ನಮಸ್ಕಾರ. ಮಾಯದ ನಿಲೆಟ್ಟು ಮನ್ನದ ಕಲಿಟ್ಟು ಧರ್ಮದ ಒರುಟು ತುಳುವನಾಡದ ಒಲಿಮದತ ಕೊಡಿಯಡಿಟ್ಟು ನಮ್ಮನ್ನು ತಾಂಕಂಡ ತಮ್ಮಲಾದ ಪೆದ್ದಂಡ ಅಪ್ಪ್ಯಾದ ಮೋವದ ಜಕ್ಕೆಳ್ಳು ಕುಳ್ಳಾದು ಅಮೂರ್ತದ ಸಿರಿಮೆರೆ ಕೊರ್ದು ಕಾಪುದಿದು ಕಾತೊಂದು ಬರ್ಪು ನಂಚಿತ್ತನ ತುಳುವ ನೆಲದ ಕಾರ್ಣಿಕದ ಸತ್ಯ ಚಿತ್ತೋಳು ಅಂಚಿತ್ತಿನ ಆ ಕಾರ್ಣಿಕದ ಚಿತ್ತೊಳೆಗೆ ನಮಸಂದೈತ ಮಲ್ಪನಂಚಿತ್ತನ ಅಂಕ ಆಯನ ನೇಮ ಕೋಲ ತಂಬಿಲ ಉತ್ಸವಾದಿಲೆಗೆ ನಮ್ಮ ವಿಶೇಷವಾಯಿನಂಚಿತ್ತನ ಒಂಜಿ ಕಲ ಕೂಡುದು ಮಲ್ಪನಂಚಿತ್ತನ ಈ ಕರ್ಮಾಂಗಲು ಆ ಕಲಕು ದೈವದ ಕಲಾ ಅಂದ ಪಣಪ ಪತ್ತಪ್ಪೆ ಬಾಲಿಲು ಒಂಜಪ್ಪೆ ಜೋಕುಲ್ಲೆಕ ನಮ್ಮಲ್ಲಿ ಇತ್ತೊಂದು ದೈವಾನುಗ್ರಹ ಪಡೆಯರೆ ಬೋಡಾದು ನಮ್ಮ ಮಾತೆಲ್ಲ ವಿಶೇಷವಾದ ಆ ನಡೆಟೆ ಮಲ್ಪನಂಚಿತ್ತಿನ ಒಂಜಿ ತಾಂತ್ರಿಕವಾಯಿನಂಚಿತ್ತನ ವ್ಯವಸ್ಥೆ ಪಂಡ ಅವಳು ನಡಪುನಂಚಿತ್ತಿನ ಪ್ರತಿ ಒಂಜಿ ಕಟ್ಟುಕಟ್ಲೆಲ್ಲ ಎಡಮೆದ 7 ಭಾಗದಾತು ಚ್ಯುತಿ ಬರಂದನಲ್ಕ ವಾ ಕಾರಣಗುಲ ನಿಷ್ಠೆ ತಪ್ಪಂದಿನಲ್ಕ ಮಲ್ಪುನಂಚಿತ್ತನ ಕಜ್ಜೊ ನಮ್ಮವು ಈ ಒಂಜಿ ದೈವದ ಕೊಡಿಯಡಿಟ್ಟು ಇಪ್ಪುನಂಚಿತ್ತನ 14 ವರ್ಗ ಆ 14 ವರ್ಗಡು ಮೂಲ ವರ್ಗ ಏರಿಕೆಂಡ ನಮ್ಮ ತುಳುವ ನೆಲತ ಕೊರಗ ಸಮುದಾಯದ ಕೊಲು ಅಂಚಿತ್ತಿನ ಕೊರಗ ಸಮುದಾಯದ ನಮ್ಮ ತುಳುವ ನೆಲತ ಮೂಲ ನಿವಾಸಿಲ್ನ ಆ ಪೊಲಬು ನಂಗೆ ಮಾತೆರೆಗಳಾವಡು ಮಾತೆರೆಗಳುಂಡು ಆಂಡ ಈ ಬಗೆಟ್ ದೈವದ ಕಲಟ್ ಅಕಲ್ನ ವಿಶೇಷತೆ ದಾದ ಅಕಲ್ನ ಪೆರ್ಮೆ ದಾದ ತುಳುವ ನೆಲಟ್ ಅಕಲ್ನ ಆದಿಮೂಲದ ಒಂಜಿ ಕ್ರಮಕ್ಕುಲೆಂಚಿನ ಅರಸೊತ್ತಿಗೆದ ಕ್ರಮಕ್ಕುಳುದಾದ ಅತ್ತಂದಂಡ ಅಕಲ್ನ ವಿಶೇಷವಾಯಿನಂಚೆತ್ತನ ಭಾಷೆದಾದ ಈ ಬಗೆಟ್ ಒಂಜಾತ ಪಾತ್ರಕತೆ ಮಲ್ಪೊಡು ನಿಗಲು ಮಾತೆರಲ ದೈವದ ಕಲ ಕಾರ್ಯಕ್ರಮ ತೂವಡು ಐತೊಟ್ಟಿಗೆ ಅಕಲ್ನ ಪಾತ್ರೆ ಬೋಡಾದ ನಿಕಲು ಮಾತೆರಲ ಲೆಪ್ಪು ಕೊರಡು ಆಜಿ ಮೂಜಿ ಆಜಿ ರಡ್ಡೆ ಮೂಜಿ ವರ್ಂಬ 4010 ಟಿವಿದ ಎದುರು ಸೊಡ್ಡುಡು ತೀರ್ಥಮರ್ಗಿಲ್ಡ್ ಸಂಖ್ಯೆ ಬರಿತಂಡು ಆಜಿ ಮೂಜಿ ಆಜಿ ರಡ್ಡೆ ಮೂಜಿ ವರ್ಂಬ 4010 ಇನ್ನಿತ ದಿನ ಕೊರಗ ಸಮುದಾಯಡ್ ಒಂಜಿ ಹಿರಿಯ ವ್ಯಕ್ತಿ ಆದಿತ್ತೊಂದು ಆತ ಮಾತ್ರ ತಂದೆ ಸರ್ಕಾರದ ಪಂಡ ಆರೋಗ್ಯ ಇಲಾಖೆಡ್ ವಿಶೇಷವಾಯಿನಂಚುತ್ತನ ಸೇವೆ ಮಲ್ತದ ನಿವೃತ್ತಿ ಆಯಿನಾರು ಮಾತ್ರ ತಂದೆ ತನ್ನ ಕುಲಜನ್ಮದ ವೃತ್ತಿ ಆಯಿನಂಚಿತ್ತನ ದೋಲುಪಾಡಿನಂಚಿತ್ತನ ಪರಂಪರೆನ ಇನಿಕ್ಕಲ ಒಂಜಿ ವಿಶೇಷವಾಯಿನಂಚಿತ್ತನ ಕೂಟ ಕಟ್ಟದ ನಡಪ ಒಂದು ಪೋಪನಿಟ ತಾನ್ಲ ಒಂಜಿ ಮುತಾಲಿಕೆನ ದಿಡ್ಡೊನ್ನಂಚಿತ್ತಿನ ಸುಂದರವಾಯಿನಂಚಿತ್ತಿನ ಸಂಸ್ಕೃತಿ ಅವೇನು ಒರಿಪೆರೆ ಬೋಡಾದ ಪೇಚಾಟ ಮಲ್ಪನಂಚಿತ್ತಿನ ಬೆಳವಾಯ್ದ ಸುಂದರಣ್ಣೆ ನಮ್ಮಟ್ಟಿಗೊಳ್ಳೆರೆ ಅರಣಿ ಲೇಸಿಗೆ ಮೊಕ್ಕೆಡೆ ಎತ್ಕೊಳೋದಿಲ್ಲ ಸುಂದರಣ್ಣೇರಿನ ಮೊಕ್ಕೆಡೆ ಎತ್ಕೊಳೋದಿಲ್ಲ ಕೊರಗ ಸಮುದಾಯದ ಬಗೆಟ್ ಪಾತ್ರಕತೆ ಮಲ್ಪೊಡು ಈ ಬಗೆಟ್ ಒಂಜಾತ ತೆರಿಯೋನಡು ಬನ್ನಗ ನಂಗೆ ಬಾಲರಾಜ್ ಬಂಗೇರಿನ ಸಂಪರ್ಕ ಮಲ್ತೊಂಡ ಬಾಲರಾಜ್ ಬಂಗೇರ್ ಪ್ರಸ್ತುತ ಸಿಟಿ ಕಾರ್ಪೊರೇಷನ್ ಉದ್ಯೋಗಡುಳ್ಳೇರು ಆತ ಮಾತ್ರ ತಂದೆ ತನ್ನ ಮೂಲ ಕುಲವೃತ್ತಿ ಎಂಚಿನುಂಡ ಅವೇನು ಭಾರಿ ಪೊರ್ಲುಡು ನಡಪ ಒಂದು ಪೋಪನಾರು ಇಡೀ ಸಂಘಟನೆ ಕೊರಗ ಸಮುದಾಯದ ಯುವ ಪೀಳಿಗೆ ತಂಡ ಹೊಸ ಒಂಜಿ ಕೊಡಿಪುಲು ಆ ರೀತಿ ಸ್ವಾಭಿಮಾನಿಲಾವಡು ನೆತ್ತ ಬಗೆಟ್ ವಿಶೇಷವಾದ ಜಾಗೃತಿ ಮೂಡಿಸವನಾರು ಗೌರವಾನ್ವಿತ ಬಾಲರಾಜ ಬಂಗೇರನ್ನ ಇಲ್ಲಿ ಸಿಗಮೊಕ್ಕೆಡಿ ಎತ್ಕೊಂಡಿಲ್ಲ ಭಾರಿ ಪೆರ್ಮೆ ಹಾಪುಂಡು ಒಂಜಿ ಸಮಾಜಡು ಸಂಕಷ್ಟುಡಿತ್ತನಂಚಿತ್ತಿನ ಆತ ಮಾತ್ರ ತಂದೆ ಒಂಜಾತಿ ಒಂಜಿ ಕಾಲಗಟ್ಟುಡು ಇತ್ತತ್ತು ಒಂಜಿ ಕಾಲಗಟ್ಟುಡು ತುಳಿತಕ್ಕೊಳಗಾಯಿನಂಚಿತ್ತಿನ ಸಮುದಾಯ ವಿದ್ಯಾಭ್ಯಾಸ ಪಣಪುನ ಒಂಜಿ ದೂರ ಇಪ್ಪುನಂಚಿತ್ತಿನ ಕಾಲ ಅಂಡ ಇನ್ನು ವಿದ್ಯಾವಂತರಾದ ಮಲಮಲ್ಲ ಉದ್ಯೋಗಡಿಪ್ಪುನೆ ಮಾತ್ರ ತಂದೆ ಇನ್ನಿತ ಯುವ ಜನತೆಗೆ ಒಂಜಿ ಆದರ್ಶ ರೂಪವಾದ ಬಾರಿ ವಿಶೇಷವಾಯಿನಂಚಿತ್ತಿನ PhD ಮಲ್ಪುನ ವರೆ ಮುಟ್ಟೋಗಲ ಡಾಕ್ಟರೇಟ್ಗೆ ದುಂಬ ಪದ್ಧತಿ ಒಂದುಳ್ಳೇರು ಗೌರವಾನ್ವಿತ ಅಣ್ಣಿ MA ಆರು ನಮ್ಮಟ್ಟಿಗಳೇರು ಅದನ್ನೆಲ್ಲ ಲೇಸದ ಮೊಕ್ಕೆಡಿ ಎತ್ಕೊಳೋದಿಲ್ಲ ಈ ಬಗೆಟ್ ಕೊರಗ ಸಮುದಾಯದ ಬಗೆಟ್ ಮಸ್ತ್ ತಿಳುವಳಿಕಿತ್ತಿನಾರು ಪ್ರಸ್ತುತ ಕೊರಗ ಸಮುದಾಯದ ಬಗೆಟ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕರ್ಣ ಸಾಲಡು ಗೌರವಾನ್ವಿತ AC ಬಂಡಾರ್ಲಿ ಪುನಂಚುತ್ತನ ಪುರ್ತುಡು ಅಧ್ಯಕ್ಷರಾದ ಪುನಂಚುತ್ತನ ಸಂದರ್ಭಡು ನಮ್ಮ ಬಾಬು ಕೊರಗ ಪಾಂಗಾಳ ಮೇರೊಂಜಿ ಕೊರಗರು ಪಣಪನಂಚುತ್ತನ ಭಾರಿ ಪೊರ್ಲಕಂಠದ ಪುಸ್ತಕ ಬರೆತೇರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪ್ರಕಟಿತ ಪುಸ್ತಕವು ನೆಟ್ಟೆ ಮುಕಲ್ನ ಇಡೀ ಜೀವನಾವರ್ತದ ಬಗೆಟ್ ಬಾರಿ ಪೊರ್ಲಕಂಠದ ಸಂದೇಶಗಳುಳ್ಳ ಈ ಸಂದರ್ಭಡು ನಿಖಲ್ ಮಾತಿರಲ ಪಾತ್ರಕತೆ ಮಲ್ಪುಲೆ ಗೌರವಾನ್ವಿತ ಗಣ್ಯರು ನಮ್ಮೊಟ್ಟಿಗಳು ಲೆಪ್ಪು ಕೊರಲೆ ಪಾತ್ರಕತೆ ಮಲ್ಪಲೆ ಸುಂದರಣ್ಣ ಇರೇನು ತೂನಗ ಭಾರಿ ಖುಷಿ ಆಪುಂಡು ಇರೇನು ತೂನಗನೇ ತೆಲಿಕೆ ದಾಯಗೆಂಡ ಜೀವಮಾನುಡು ಏತೇ ಕಷ್ಟ ಬರಡು ಆ ಕಷ್ಟನ ಒಂಜಿ ಪೊರ್ಲುದ ತೆಲಿಕೆದೊಟ್ಟಿಗೆ ಎದುರಿಸಂಡ ಆ ಕಷ್ಟ ಪಣಪಿನಂಚಿತ್ತನ ಕತ್ತಲೆ ಮದೆ ಆಪುಂಡು ಈ ತೆಲಿಕೆ ಪಣಪನಂಚಿತ್ತನ ಬೊಳ್ಪು ಅವೇನ ಆಕ್ರಮಿಸವುಂಡು ಅಂಚಿತ್ತಿನ ಈ ತೆಲಿಕೆಡೆ ಇರ್ನ ಸಮುದಾಯದ ಬಗೆಟ್ ತೆರೆಯೊಂದು ಅತ್ತುಂಡ ನಿಖಲ ಮೂಲ ಇತಿಹಾಸದ ಬಗೆಟ್ ತೆರೆಯೊಂದು ಆ ಎಂಚಿನ ಕಷ್ಟಳುಲ್ಲನ ಆ ಕಷ್ಟಗಳಿಗೆ ತನುಕೊರೊಂದು
ಇನಿ ಹೊಸ ಪೀಳಿಗೆನು ಎದೆ ತಟ್ಟದು ಧೈರ್ಯ ಕೊರ್ದು ಸಮಾಜಮುಖಿಯಾದ ಪೋಪನಲ್ಕ ವಿದ್ಯಾವಂತರಾದ ಪೋಪನಲ್ಕ ಇದು ಮಸ್ತ್ ಕೆಲಸ ಮಾಡ್ತಾರೆ. ಇನ್ನಿತ ದಿನ ಕೊರಗ ಸಮುದಾಯ ತುಳುವನಾಡು ಏತ್ತು ಪ್ರಾಕಟ್ಟದವು 1000 ವರ್ಷ ಪಿರಾಕದವು ಕೊರಗ ಸಮುದಾಯದ ಮೂಲ ಈ ತುಳುವನ್ನಟ ದಾದ ಈ ಬಗ್ಗೆ ನೀವೇ ತೆರಿಪ ಮಾತೆರೆಗಳ ನಮಸ್ಕಾರ, ವೀಕ್ಷಕ ಬಂಧುಲೆಗಳ ನಮಸ್ಕಾರ. ಸರ್ ಇರು ಪುಗರ್ನ್ಯಾತ್ ಮಲ್ಲಯ್ಯ ಜನಯ ಅನ್ನತ್ತು ಎಂಕ್ ವಿದ್ಯಾಭ್ಯಾಸ ಬಾರಿ ಕಡಿಮೆ. ಎನ್ನ ಹಿರಿಯಾಕಳು ಎನ್ನ ಪಿರಿಯಾಕಳು ಪಣ್ಣೊಂದು ಬತ್ತಿನ ಕತೆನು ಯಾನ್ ಮಾತ್ರ ಒಂಚೂರು ಪಣ್ಯರೆಗೆ ಈರ್ನ ಎದುರುಡು ಕುಲ್ದೇನು ಈರ್ನ ಎದುರು ಆ ಯೋಗ್ಯತೆ ಎಂಕ್ ಇಜ್ಜಿ ಸುಂದರನ ಮಾತೆರೆಗಳ ಅಕಲ್ನ ಯೋಗ್ಯತೆ ಭಗವಂತೆ ಕೊರತೆ ಅರ್ಥ ಅಂಡೆ ಸತ್ಯ ಬಂಡ್ಬುಂಡ ನಮಲ ಆ ಹಿಡ್ದು ನಿಖಲ್ನಾದ ಅಂಚೆನೆ ತಳಮಟ್ಟಡ್ದು ಬತ್ತೆ ನಾವು ಅಂಚಾದ ಪ್ರತಿ ಒರಿಯನ ಯೋಗ ಬಕ ಯೋಗ್ಯತೆ ಅವೇನು ಏರೆಡ್ದುಲ ನರಮಾನೆಡ್ದುಲ ಅಪ್ಪಿರ ಸಾಧ್ಯಜ್ಜಿ ಆ ಲಪ್ಪುನಾರು ಒರಿಯೆ ಆ ಕರ್ತೃ ಅಂಚಾದ ಸುಂದರಣ್ಣ ಇರೆಗ್ ಖಂಡಿತ ಯೋಗಲುಂಡು ಯೋಗ್ಯತೆಲುಂಡು ಖಂಡಿತ ಈ ಬಗ್ಗೆ ತೆರಿಪವಳಿ ಇನಿ ಯಾನು ಪಾತ್ರನಾಗ ಕೆಲವು ಸತ್ಯನ ಪನುಡಾಪುಂಡು ಎಂಗ್ಲ ಕೊರಗೇರ್ನ ಚರಿತ್ರೆಯನ್ನು ಮಸ್ತ್ ಜನ ಬರೀತೇರು. ಎಂಗ್ಲ ಬಾಬಣ್ಣನ ಸೇರ್ಸದೆ ಅಂತ ಪನ್ಪುಂಡ ಮಸ್ತ್ ಜನ ಅಮೃತ ಸೋಮೇಶ್ವರಿ ಪೌರಿ ಮಲ್ಲ ಸಾಹಿತ್ಯದಕ್ಕಳು ಮಸ್ತ್ ಬರೀತೇರು. ಅಕ್ಕಳು ಬರೆತಿನ ಕತೆ ಅವು ಯಾನ್ ಐತ ಬಗ್ಗೆ ದಾಲ ಪಾತ್ರ ರಾಪುಜಿ ದಾಯನ್ ಕೇಂಡ ಅವು ಅಕ್ಕಳಿಗೆ ಅಧ್ಯಯನ ಮಲ್ತದ ಬರೆತಿನ ಕತೆಗೆ ಯಾನ್ ಅಧ್ಯಯನ ಮಲ್ತಿನತ್ತು ಯಾನ್ ಎನ್ನ ಪೆರಿಯಾಕಳು ಪಂತಿನ ಕಥೆನ ಕೇಳಿದೆ ಯಾನು ಪಾತ್ರನು ಅವೆಟ್ಟು ಹೆಚ್ಚಿ ಕಡಿಮೆ ಸರಿ ತಪ್ಪು ಮಸ್ತಾದುಪ್ಪು ಇನ್ನು ತಪ್ಪಾಯಿನಲ್ಪ ಹಿಂಗೆ ಮಾಪ್ ಮಾಡ್ಕೊಡು ಇಡೀ ಸಮಾಜ ಸರಿ ಇತ್ತಿನ ಸರಿ ಇತ್ತಿನಲ್ಪ ಕೆಲವೊಂದು ಯಾನು ಸತ್ಯನ ಪಣ್ಣ ಎಂಕ್ಲ ಎನ್ನ ಅಜ್ಜಿ ಪಿಜ್ಜಿ ಎನ್ನ ಅಪ್ಪೆ ಪಂತಿನೇನು ಯಾನು ಸತ್ಯನ ಪನುಡಾಪುಂಡು ಅವು ಯಾನು ಪಣ್ಣಗ ಒಂಚೂರು ಬೇಜಾರ್ಲವು ದಾಯನ್ ಕೇಂಡ ಅವು ಇದು ಕೆಲವೊಂದು ಶಬ್ದಲು ಯಾನಿ ಇನಿ ಮುಟ್ಟ ಕೇಣಂದಿನ ಶಬ್ದಲ ಅದುಪ್ಪು ಅಪ್ಪಗ ಇಂಚ ಉಂಡ ಅಂತ ಪಂಪಿನ ಒಂಜಿ ಆಶ್ಚರ್ಯದ ಒಂಜಿ ಮೂಡೆರೆಗೆ ಸಾಧ್ಯತೆ ಉಂಡು. ಯಾನು ಎಂಗ್ಲ ಕೊರಗ ಸಮುದಾಯ ಮೂಲ ದಾದ ಅಂತ ಪಂಪಿನ ಒಂಜಿ ಚೂರು ಕತೆ ಪಂಪೆ ಎತ್ತೋ 1000 ವರ್ಷ ದುಂಬು ಈ ಸಮುದಾಯ ಈ ಮಣ್ಣಿಡಿತ್ತು 1000 ವರ್ಷ ದುಂಬು ಈ ಮಣ್ಣಿಡಿತ್ತಿನಂಚಿನ ಈ ಸಮುದಾಯ ಅವು 1000 ಬಂದು ಎಣಿಕೆಗೆ ತಿಕ್ಕದಿನ ಒಂಜಿ ಸಮಯ ಅಂಚಿನ ಉಪ್ಪುನ ಸಂದರ್ಭಡು ಒಂಜಿ ಸರ್ತಿ ಒಂಜಿ ಕಾಲಡು ಭಾರಿ ಬರ್ಸ ಬತ್ತುಡಿಗೆ ಭಾರಿ ಬರ್ಸ ಬತ್ತುಡು ಏತ್ತು ದಿನತ್ತ ಬರ್ಸ ಬಂದು ಗೊತ್ತಿಜಿ ಬರ್ಸ ಬತ್ತದು ಲಾಸ್ಟ್ಗೆ ಇಡೀ ಊರೇ ಮುರ್ಕುಡು ಪ್ರಳಯನೇ ಆಪುಂಡು ಇಡೀ ಜನ ಸಮೂಹನೇ ಪುರ ನಾಶಾಪಿನ ಪೊರ್ತುಡು ಒಂಜಿ ಆನಳ್ಳ ಒಂಜಿ ಪೊನ್ನಳ್ಳ ದೋಳುದ ಉಳಾಯ್ ಪಾಡ್ದು ಆಯ್ತಾ ಒಂಜಿ ಸೈಡ್ದ ಮುಚ್ಚಿದು ತೇಳ್ದು ಬುಡುಪೇರು ಒಂದು ಏರು ಬುಡುಪಿಂದು ಕೇಂಡ ಆ ಪೊರ್ತುಡು ಪ್ರಾಣಿಲೇಗೆ ಪೂರ ಭಾಷೆ ಬರೊಂದು ಪಂಪಿನ ಒಂಜಿ ಹಿರಿಯಾಕಲು ಪಂಪಿನ ಭಾಷೆ ಖಂಡಿತ ಕುದುಕ ಅರಸುಲು ಪಂಪಿನ ಒಂಜಿ ಕುದುಕೆ ಎಗ್ಲಿ ಅರಸುಲು ಪಂಪಿನಿ ಕುದುಕ ಅರಸುಲು ಈ ಬೇಳೆ ಮಲ್ತದೇರು ಕುದುಕ ಅರಸುಲು ಈ ನೆತ್ತ ದೋಲ್ದ ಒಂಜಿ ಮುಚ್ಚಿದು ದೇವರೆಡ ಸೂರ್ಯ ದೇವರೆಡ ಪ್ರಾರ್ಥನೆ ಮಲ್ತೇರಿಗೆ ನನ್ನತ್ತ ಕೊಡಿ ಈ ರಡ್ಡು ಜೋಕಲೆಡ್ದು ಈ ಸಮುದಾಯ ಆವೋಡು ಈ ಸಮುದಾಯದ ಒರಿಯೋಡು ಈ ಸಮುದಾಯ ಒರ್ತು ಕೊರಲ ಬಂದು ಸೂರ್ಯ ದೇವರೇ ಪ್ರಾರ್ಥನೆ ಮಲ್ತೇರಿಗೆ ಅಂಚ ಈ ದೋಲನ್ನು ತೇಲೆರೆ ಬಿಡಿಯರು ತೇಲ್ದು ಪೋದು ಎತ್ತೋ ದಿನ ಈ ನೀರಿಡು ತೇಲೊಂದೇ ಎತ್ತಡು ತೇಲೊಂದು ಉಪ್ಪುನಾಗ ಈ ಕುದುಕಾರಸರು ಎತ್ತರದ ಸ್ಥಳಟ್ಟು ಬೋದು ತೂವೊಂದು ಉಳ್ಳೇರು ಒಂದು ನೀರು ಜತ್ತರು ಪೋಪಿನ ತೋಜುಜಿ ಕಮ್ಮಿ ಆಪಿನ ತೋಜುಜಿ ಅಪ್ಪಗ ಮಿತ್ತಿ ಎತ್ತರದ ಗುಡ್ಡೆಡು ಪರ್ವತಡು ಪೋದು ಉಂತುದು ಕೂಡ ಸೂರ್ಯದೇವರಿಗೆ ಕೈ ಮುಗಿಯೋದುಲ್ಲರಿಗೆ ಎಗ್ಲೆಗೆ ಪದ್ಪೆ ಬಿತ್ತು ಪಾಡ್ನಾತಾಡಲ್ಲ ಜಾಗನು ಎಂಕೊಂಜಿ ಭೂಮಿನ ಕೊರ್ಲ ಆ ಜೋಕಲೆನು ಕರೆ ಒಂದಲ್ಲ ಆ ಜೋಕಲೆಡ್ದು ಆ ಸಂತತಿ ಬುಲೆವಾಡು ಸಂತತಿ ಆವಾಡು ಪಂಪಿನಕ್ಕೆ ಪಂಡರೆ ದೇವರಿಗೆ ಕೈ ಮುಗಿಯರಿಗೆ ಏರು ಕುದುಕಾರಸಲು ಕೈ ಮುಗಿದು ಒಂಜಿಗಳಿಗೆ ಅನಗ ನೀರು ಪೂರ ಜತ್ತದು ಪೋಂಡು ಈ ದೋಲು ಒಂಜಿ ಕರೆ ಒಂದುಂಡು ಕರೆ ಒಂದಿಲಕ್ಕನೆ ಪೋದು ಆಯ್ತಾ ಬಾಯಿದೆತ್ತರಿಗೆ ಈ ದೋಲು ದ ಉಲಾಯ್ಡೆ ಒಂದು ದೇವರ ವಾಣಿ ಆದ ಉಪ್ಪುಣಕ್ಲಿಗೆ ದೋಲ್ದ ಉಲಾಯಿ ಉಪ್ಪುಣಗನೆ ಈ ಆಣಗ್ಲ ಪೊಣ್ಣಗ್ಲ ನಿಖಲು ಇಡೀ ಸಂತಾನ
ಇನಿ ನೀರು ಪಾಲಾತುಂಡು ಇಡೀ ಸಮುದಾಯ ನೀರು ಪಾಲಾತುಂಡು ನನ್ನ ನಿಖಲ ಸಂತಾನ ನಿಖಲೆಗೆ ಆವಡ್ಚಾ ಎಂದು ಪಂಪಿನ ಒಂಜಿ ವಾಣಿ ಆದುಪ್ಪುಂಡು ದೇವರನ ಒಂಜಿ ವಾಣಿ ಆದುಪ್ಪುಂಡು ಒಂಜಿ ಸ್ವರ ಕೇಂದುಪ್ಪುಂಡು ಐಕು ಬೋಡಾದು ನಿಖಲು ಇನಿ ಸಂಪರ್ಕಾಲೆ ಸಂಪರ್ಕ ಸಂತಾನ ನಿಖಲ ಆವಾಡು ಎಂದು ಬಂದು ದೇವರನ ಒಂಜಿ ವಾಣಿ ಆದುಪ್ಪುಣಿಗೆ ಆ ಪ್ರಕಾರ ಈ ದೋಲು ನೀರ್ದ ಕರೆಕ್ಟ್ ಹೋದು ಉಂತುದಾನಗ ಈ ದೋಲ್ದ ಬಾಯಿನ ದೆತ್ತು ತೂನಗ ಐತ ಉಲೈ ಮೂಜಿ ಜೋಕುಲುಂಡಿಗೆ ದೋಳುದ ಉಳೈಡಿ ಅಕಲ್ನ ಸಂಯೋಗದಾತ್ರ ಸಮಾಗಮದಾತ್ರ ಆದ ಐಟ್ ಮೂಜಿ ಜೋಕುಲುಂಡಾದಾತ್ರ ಕಳೆಯದ ಕಾಲ ಅಪಂಡ ಆತ್ ಕಾಲ ಇತ್ತು ನಂದು ಲೆಕ್ಕ ಉನ್ನದಿ ಎಂಕಲ ಹಿರಿಯಾಕಲು ಪಣ ಬತ್ತಿನ ಕತೆ ಅದೇ ಎಂಕಲ ಇತ್ತೆ ಇನಿಲ ಎಂಕಲ ಹಿರಿಯಾಕ ಮೂಜಿ ಜೋಕುಲು ದಾದ ಮಾಡ್ತೀರಿ ಆ ಜೋಕುಳು ಮಲ್ಲ ಏರಿ ಜೋಕುಳು ಮೊಕ್ಕಳು ತಾಂಕದ ಮಲ್ಲ ಏರಿ ಮಲ್ಲೆ ಆಯಿ ಲೆಕ್ಕನೆ ಅಕಲ್ನ ಸಂಸಾರ ಪತ್ತೊಂದು ಅಕಲು ಬೆತ್ತ ಬೇತೆ ಆಯಿರಿ ಅಂಚ ಆಯಿನ ಜೋಕುಳೆ ಇನಿ ಇಡೀ ಒಂದು ಕೊರಗ ಸಮುದಾಯ ಆಯಿನಿ ಎಂದು ಬಂದಿನ ಎಂಕಲ್ಲ ಒಂಜಿ ಹಿರಿಯಾಕಲ್ನ ದುಂಬುದ ಕತೆ ಅಂದ್ ಭಾರಿ ಪೊರ್ಲುದ ಈ ದುಂಬುದ ಕಾಲುಡು ಸುಂದರಣ್ಣ ಈ ಮೌಖಿಕವಾಯಿನ ಕತೆ ಕುಲ ಇಪ್ಪುನು ಅರ್ಥ ಅಂಡೆ ಖಾಲಿ ಈ ಕತೆ ಅಂದತ್ತ ಮಾತಲ್ಲ ಅಪಗವ ಈ ಮೌಖಿಕವಾಯಿನಂಚಿತ್ತನ ಕತೆ ನಮ್ಮ ತರೆಡ್ದು ತರೆಕ ಬದಲಾವಣೆ ಆದಲ್ಲ ಇನಿಕ್ಕಲ ಒರಿಯುಂಡೆ ಯಾಕೆಂದ್ರೆ ನಮ್ಮ ಕುಲ ಜನ್ಮದ ಕತೆ ಅತ್ತೆ ವಾಕಾರಣಗಳ ಸತ್ಯ ಅತ್ತಂದು ಬಂಡ್ರೆ ನಂಕ ಸತ್ಯನೇ ಸತ್ಯ ಅಪಗ ನೆಟ್ಟೊಂಜಿ ಸಂಗತಿ ಮಲ್ಪೊಲಿ ದಾದಕೆಂಡ ಪಾತ್ರೆಕೆನ್ನಗ ಕುದುಕಾರಸಲು ತುಲೆ ಬಾರಿ ಅದ್ಭುತ ಪ್ರಾಣಿಲಿಗೆ ಅಕಲಗೆ ಭಾಷೆ ಅಕಲಿಗೆ ಅರ್ಥ ಆಪುಂಡು ನಮಗೆ ಗೊತ್ತುಂಡ ತೀರ್ಥ ತುಲೆ ನಮ್ಮ ಗಿಳಿ ನಮ್ಮಡ ಪಾತೆರಡು ಅತ್ ನಮ್ಮಲ್ಲಿ ಎತ್ತುಂಡ ಜಾಳ್ದಿತ್ತಿನಂಚೇತು ನಾಯಿ ನಮ್ಮ ಪನ್ಲೆಕ್ಕೆಂಡು ಪುಚ್ಚ ನಮ್ಮ ಪನ್ಲೆಕ್ಕೆಂಡು ಮಾತಿರ್ಲ ಬಂಡ್ರಂಡು ಆ ಪ್ರಾಣಿಲೆಗೆ ಇತ್ತಿನಂಚಿತ್ತನ ಭಾಷೆ ನಿಗ್ಗಿಜ್ಜತ ಮಾರ ಪನ್ಪನ ಪಾತೆರೆಗೇನು ಅಪಗ ಪ್ರಾಣಿಲೆಗೆ ಭಾಷೆ ಉಂಡು ನರಮಾನೆಲೆಕ ಪಾತೆರ್ರೆ ಆಪುಜಿ ನೆಟ್ಟು ಈ ಕುದುಕಾರಸನ ರಡ್ಡು ನಮ್ಮನೆ ತಲ್ಲಿ ಆರ್ನ ಬುದ್ಧಿವಂತಿಕೆಯನ್ನು ಮೆಚ್ಚೋಡು ಎಡ್ಡೆ ಬಿರ್ಸಾದಿಗದೇನ ಆಯ್ ಮಲ್ಲ ಕುದುಕೆ ಮಾರೆ ಅದೇ ಎಡ್ಡೆ ಬಿರ್ಸ ಆಯ್ ಬಾರಿ ಕುದುಕೆ ಆಯ್ದುಲ ಆಯ್ ನೆಟ್ಟು ಅಕಲ್ಲ ನೀಂದಿಯೇ ಇಜಿನಾಗಿ ನೀಂದರೆ ಸಾಧ್ಯತೆ ಉಂಡ ಏಪನೆ ఆయన ఇరుంకదాకదేరు ఆయ మల్ల కుదుకే అయ్యో ఇజిండ ఇడే ముట్ట ఎత్తరే సాధ్యత ఇజ్జింది వన్ పేరు ಅರ್ಥ ಅಂಡೆ ಎಗ್ಗಿಡ್ಲಲ್ಲ ಬಾರಿ ಹುಷಾರದಾಕ್ಲೆಗ ಕುದಿಕೆಂದೆ ಅಲ್ಲ ಕುದಿಕೆಂದ ಮಲ್ಲ ಕುದಿಕೆಂದ ಅದೇ ಅಂದೆ ಅಪ್ಪಗ ಈ ಕುದುಕ ಬಂಡ ಕುದುಕ ಬುದ್ಧಿ ಉಂಡತ್ತೆ ಪಂಡ ಐಕ ಆರು ಬಿರ್ಸೆ ಎಂದು ನಮ್ಮ ದೇವನ ಆರು ಬಿರ್ಸ ಆಯಿನಟ್ಟು ಸೂರ್ಯದೇವರ ಜಗತ್ತಿಗೆ ಬೊಳ್ಪು ಕೊರ್ಪನ ಸೂರ್ಯನಾರಾಯಣ ದೇವರು ತೆತ್ತುಲಿನಕ್ಕೆ ಬೇತೆ ಚರ್ಚೆನೇ ಇಜ್ಜಿನಂಕ ಮೂಲ ದೇವರು ನಂಗೆ ತುಳುನಾಡು ಸೂರ್ಯನಾರಾಯಣ ದೇವರು ಆ ಬೊಳ್ಪು ಕೊರ್ಪನ ಸೂರ್ಯನಾರಾಯಣ ದೇವರಡ ಅಕ್ಕಸೋಗ ಅಂಗೈವತ್ತದ ಪ್ರಾರ್ಥನೆ ಮಲ್ತಿರತ್ತದ ಗುಡ್ಡೆಡು ಕುಲ್ದಿ ಜೋಕ್ಲಿನ ಬದುಕಲೆ ಐಡ್ದುಂಡಾಯಿನಂಚಿತ್ತನ ಸಂತಾನ ಕೊರಗ ಸಮುದಾಯದ ಮೂಲ ಅಂದ ನಮ್ಮ ಪಂಪ ಅತೆ ಭಾರಿ ಪೊರ್ಲುದ ಒಂಜಿ ಕತೆ ಯಾನು ಒಂದೇನು ಕೇಂದ್ರದಿತ್ತೆ ಇನ್ನು ಪೂರ್ಣ ಕತೆಗೆ ನಾನು ಈರಡ ಸರಿ ಸರ್ ಬಾಲರಾಜಣ್ಣ ಇತ್ತೆ ನಮ್ಮ ತುಳುನಾಡದಾದ್ಯಂತ ನಮ್ಮ ಮಸ್ತ್ ಕಡೆ ನಮ್ಮ ತುಪ್ಪ ಎಂಚಿನ ಕೆಂಡ ಒವೇ ದೇವದೈವಸ್ಥಾನ ಆಲಡೆ ಮೂಲಪೂರ ನಡಪುಣ ಅಂಚಿತ್ತನ ಉತ್ಸವದ ಸಂದರ್ಭಗಳು ಕೊರಗ ಸಮುದಾಯದ ಕಲ್ನ ಒಂಜಿ ದೋಲು ಬೋಡೇ ಬೋಡು ಐಡ್ದು ಬೊಕ್ಕ ಒಂಜಿ ವ್ಯಕ್ತಿ ದೇವರೇ ಪಾದ ಸಂದನ ಪಂಡ ಕಾಯ ಬುಡ್ದು ಕೈಲಾಸ ಸಂದನ ಪೊರ್ತುಡ್ಲ ಆ ಪೊರ್ತು ನಮ್ಮ ದೋಲು ಪಾಡ್ನಂಚೆತ್ತನ ಕ್ರಮಣು ಈ ಕ್ರಮಣು ಈ ದೋಳು ಪಾಡ್ನಂಚೆತ್ತನ ವೃತ್ತಿ ಬೊಕ್ಕ ಕೊರಗ ಸಮುದಾಯಕ್ಕೆ ಪೊನಂಚೆತ್ತನ ಸಂಬಂಧದ ಆಧಾರ ಸುರುಕಾದು ಈ ನಮ್ಮ ಟಿವಿದ ಗುರ್ಕಾದ್ಲೆಗ್ ಅಂಚೆನೆ ಎಗ್ಲ ಬಾರಿ ಮೋಕ್ಯದ ಅರ್ತಿ ಬಿರ್ದಿದ ಬೇರೆ ಕತ್ತಲ್ ಸರ್ ಎಗ್ಲ ಸೊಲ್ಮೇಲೆ ಸಂದಾವೆ ಅಂಚೆನೆ ಈ ಒಂಜಿ ದೈವದ ನಡೆ ಕಾರ್ಯಕ್ರಮನು ಬಾರಿ ಪೊರ್ಲುಡು ವೀಕ್ಷಣೆ ಮಾಡ್ತದ್ದು ಜನ ಮೆಚ್ಚುಗೆ ಪಡೆದಿನಂಚಿನ ಕಾರ್ಯಕ್ರಮ ಈ ಕಾರ್ಯಕ್ರಮಕ್ಕೆ ಸಾವಿರಾರು ಲಕ್ಷಗಟ್ಟಲೆ ಜನಕ್ಕೆ ಪ್ರೇಕ್ಷಕರು ಉಳ್ಳೇದು ಅಕ್ಲೆಗ್ಲ ಈ ಸಂದರ್ಭ ಸೊಲ್ಮೇಲೆ ಸಂದಾವೆ ಐತೆ ದೋಲು ಮೂಲತಃ ಪನ್ನಡುಂದಾಂಡ ಅರಸೊತ್ತಿಗೆ ಬತ್ತಿನ ಆ ಪೊರ್ತುಡು ಒಂಜಿ ಕಾಲಡು ಎಂಕ್ಲನ ಅರಸುಲೇನು ಬೇತೆ ಅರಸುಲು ತಂತ್ರಗಾರಿಕೆಡ ಮೋಸಡ ಸೋಪಾದ ಬುಡಿಯರು ಸೋಪಾದ ಬುಡ್ದು ಸಮುದಾಯನು ಕಾಡುಗೆ ಗಿಡ ತೇರು ಪನ್ಪಿನಂಚಿನ ಒಂಜಿ ದಾಖಲೆಲ್ಲ ನಮಕ್
ವಿದೇಶಿ ಬರಹಗಾರರು ಬರೀತಿನಂಚಿನ ಕೆಲವು ಬುಕ್ಲೆಟ್ ವಿದೇಶಿ ಬರಹಗಾರರು ಬಂಡ ಏರು ಅವು ಏನು ಪುದಾರ್ ಪನ್ಪೆ ಅಂತೆ ಒಂದು 4-5 ಜನ ಉಳ್ಳೇರು ಅಕ್ಲು ಬರೀತಿನ ಇಟ್ಲ ತಿಕ್ಕೊಂದುಂಡು ಆಂಡೆ ಆ ಪೊರ್ತುಡ್ಲ ಕಾಡಿಗೆ ಗಿಡಪಿನ ಪೊರ್ತುಡು ಅಕ್ಲು ದೋಲುನು ಪುಗ್ಗೆಲ ಪಾಡಂದು ಪೋತೇರು ದೋಲುನು ಬಿಡ್ತುಜೇರು ದೋಲುಲ ಬಕ್ಕ ಅಂಕೋಡಿ ರಡ್ಡು ಕತ್ತಿ ಅಂಕೋಡಿ ಕತ್ತಿ ಅಂಕೋಡಿ ಬಂಡ ಸೊಂಟದ ವಸ್ತ್ರದ ಕೋಡಿ ವಸ್ತ್ರತ್ ಒಂಜಿ ಪಟ್ಟಿ ಸೊಂಟ ಪಟ್ಟಿ ಐಕ ಅಂಕೋಡಿ ಇಂದು ಬುದರತೆ ಅಂಕೋಡಿ ಅದಕ್ಕೆ ವಿವಿಧ ರೀತಿಯ ಪ್ರಾಣಿದ ಎಲುಬು ಅಂದ್ರೆ ಕೊಂಬು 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 ಎಲು ಒಂದು ಪೂರ ಐಟು ಪೂಲು ವಿವಿಧ ರೀತಿದ ಪ್ರಾಣಿದ ಒಂಜಿ ರಕ್ಷಣೆಗೆ ಬಂದು ಅಪ್ಪ ಏನೊಂದು ಇತ್ತೇರಿ ರಡ್ಡು ಕತ್ತಿದಿವರೆ ಅಪ್ಪಲು ಉಂಡ ಇತ್ತೆ ಪಂಡ ಇಂಚಪ್ಪ ಮುಟ್ಟ ಕೆಲವು ಮನೆತನ ಪನೊಲಿ ಮನೆತನ ಇತ್ತನ ಇಂಗ್ಲನ ಜವನೇರು ಸಮೇತ ಬೂರ್ದ ಬೇಲೆ ಕುಲಕಾಸದ ಬೇಲೆ ಮಲ್ಪನಾಗಲು ಇಂಚಪ್ಪ ಮುಟ್ಟಲ್ಲ ಪೇಂಟೆಗೆ ಹೋಗಲ್ಲ ರಡ್ಡು ಕತ್ತಿ ಸೊಂಟಡೆ ಅತ್ತಿ ಅಂಕೋಡಿ ಬಂಡಲ್ ಇತ್ತೆಲ್ಲ ಉಂಡು ಆಡ ಬಾರಿ ಬಿರಾಕದ ಮತ್ತೆ ಇಜ್ಜಿ ಮಾಜಿದ ಬೋದು ನನ್ನ ಅಜ್ಜರ್ನಾಗ್ಲ ಪಾಡೋದು ಇತ್ತಿನ ಅಂಕೋಡಿ ಬರ ಹೂಲ ಇತ್ತ ಇಜ್ಜಿ ಎಂಗ್ಲೆಗ ಐತೆ ಬೀಲೆ ಗೊತ್ತಿಗೆ ಅಂದಟದ ಇದನ್ನ ದೀತುಂಡೆ ಪ್ರದರ್ಶನ ದೀವಲ್ಲಿ ಅಂಚಿನ ಸುತ್ತಲು ಅಂಚಿನ ದೀಪುಂಡೆಂಗ್ಲ ಅಕಾಡೆಮಿ ದೀಯರೆ ಬೋಡ ಇತ್ತ ಇಜ್ಜಿ ದಿಕ್ಕುಜಿ ಆನೆಗ್ಲೆಗ ಆ ಶಬ್ದಲು ಕಥೆಕ್ಲು ಹಿನ್ನೆಲೆ ಮಾತ್ರ ಅಂಚ ಆ ಪೊರ್ತುಡು ದೋಲು ಕೊನೆಯರು ಕಾರಿಡ್ಬೋದು ಕುಲಕಸಬುಡು ಮಲ್ತೇರು ಬಾರಿ ಪೊರ್ಲುಡು ಬದುಕೇರು ಅವಳು ಕೂಡ ಕೂಟ ಕಟ್ಟೇರು ಕಾಡು ಕೂಟ ಕಟ್ಟದು ಅವಳು ಕೂಡ ದೋಲು ನಿರ್ಮಾಣ ಮಲ್ತೇರು ಮೂಲ ಮಾತ್ರ ಅರಸೊತ್ತಿಗೆ ಉಪ್ಪನಾಗ ಮಾತ್ರ ಇತ್ತು ಅರಸೊತ್ತಿಗೆ ಉಪ್ಪನ ಹೊರತುಡು ಕಂಚಿದ ದೋಲು ಆಯ್ತು ಅಲ್ಲಿಗೆ ಕಂಚಿದ ದೋಲು ಅಡೆ ಕಾಡಿಗೆ ಪೋಣಿ ಇಡ್ಬೇಕ ಮರತ ಕಾಡಿಡು ದೋಲು ತಯಾರು ಮಲ್ತೇರು ಅವಳ ಈ ಪೊನ್ನೆದ ಮರ ಐಟ್ಲ ಬಾರಿ ಒಂಜಿ ಸೂಕ್ಷ್ಮ ವಿಚಾರ ಬಂಡೆ ಎಡ್ಡೆ ಮರನ ಕರ್ತದ ದೋಲು ಮಲ್ಪನ ಕ್ರಮ ಇಜ್ಜಿ ಇನಿಕ್ಲ ಅವು ಉಲಾಯ್ಡ್ ಟೊಳ್ಳ ಆತಿನ ಹೆಚ್ಚಾದ ಪೊನ್ನೆದ ಮರ ಉಲಾಯ್ಡ್ ಗೋಲೆ ಅಂಚಿನ ಕರ್ತದ ಐಟ್ ದೋಲು ಚಂಡೆ ಇತ್ತ ನಮ್ಮ ಚಂಡೆ ಅಂತ ಬಂಪ ಕರಂಡೆ ದೋಲು ಕರಂಡೆ ಎಲ್ಲಿ ಕರಂಡೆ ಅನ್ಬಿಡಿ ಮಲ್ಲ ದೋಲು ದೋಲು ಕಡ್ಡಾಯಿ ಎಂಗ್ಲ ಭಾಷೆಯ ಕಡ್ಡಾಯ ಬಂದ್ಬಿಡಿ ಕಡ್ಡಾಯ ಕರಂಡೆ ಭಾಷೆದ ಶಬ್ದ ದೋಲುಗು ನಿಖಿಲ ಭಾಷೆದ ಕಡ್ಡಾಯಿ ಚಂಡೆಗೆ ಕರಂಡೆ ಆ ದೋಲು ಆ ಕಾಡದ ಉಲಾಡಿದಲ ಜನಕ್ಲ ತೋಜುಜೇರು ಊರ್ದಕ್ಲ ಸಂಪರ್ಕಕ್ಕಿದ್ದೇರು ಆನ ದೋಲ್ದ ಶಬ್ದ ಕೇಳು ಅಂತ ಐದು ಪಕ್ಕದ ಅರಸೊತ್ತಿಗೆ ದಕ್ಕಲು ಆ ದೋಲುನು ಐತ ಪೊರ್ಲು ಐತ ರಂಗ್ ಐತ ಸ್ವರ ಮಾಧುರ್ಯಾಗ ಮೆಚ್ಚಿದು ಅವೇನು ಕೂಡ ಕನಪಾಯರು ಕನಪಾದು ಈ ಆ ಕಾರಡಿದು ಕೂಡ ನಾಡಗ ಬರ್ಪಿನ ಪೊರ್ತುಡು ಅರಸೊತ್ತಿಗೆ ಏರು ಜೈನ ಅರಸಲು ಹೆಚ್ಚಾದ ಅಪ್ಪಗ ಜೈನ ಅರಸಲ್ನ ಕಾಲಡು ಕೂಡ ದೋಲು ಹಿಡೇ ಬರ್ತದೆ ಅಂಚ ಆ ಜೈನ ಅರಸಲ್ನ ಕಾಲಡು ಜೈನ ಅರಸಲ್ನ ಆಡಳಿತಕ್ಕೆ ಒಳಪಟ್ಟಿನ ಅವು ದೈವ ದೇವಸ್ಥಾನ ಓಲೆ ದುಪ್ಪಡು ಅವಳು ಅಕ್ಲೇನು ಧರ್ಮ ಚಾವಡಿದು ಲೆತ್ತದು ಇಳೆ ಕೊರ್ದು ದೋಲುನು ಲೆಪ್ಡವನ ಅರಸುಲ್ನ ಒಪ್ಪಿಗೆ ಇಜ್ಜಂದೆ ಒವೇ ಸಮುದಾಯದ ಅತನ ಒವೇ ಊರಿಗೂ ದೋಲು ಇಜ್ಜಿ ಅರಸುನ ಒಪ್ಪಿಗೆ ಇಜ್ಜಂದ ಎರೆಗಳ ಇಜ್ಜಿ ಅರಸುಲೆಗೆ ಮಾತ್ರ ಆ ರೀತಿ ಒಂದು ಒಪ್ಪಂದ ಮಲ್ತಾರೆ ಕಾಡದ್ದು ಕೂಡ ಬರ್ತದು ದೋಲುನು ಬೊಟ್ಟಿಯರು ದೋಲುನು ಬೊಟ್ಟುನಗಲ ಅವಳು ಬರ್ಪಿನ ಕ್ರಮ ಉಂಡು ಕುಟುಂಬದ ಪಂಜುರ್ಲಿ ತಿನ್ನವಳು ಪಂಜುರ್ಲಿ ಮಾತಾ ಕಡೆ ಇಟ್ಲ ಉಂಡು ಎಂಗ್ಲ ಪೂರ ಮನೆ ಪಂಜುರ್ಲಿ ಪ್ರಧಾನ ದೈವ ಈಜಿನಾಡೆ ಜುಮಾದಿ ಏನ ಅಜ್ಜೇರಾಗಿ ಅಲ್ಪ ಪ್ರಾರ್ಥನೆ ಮಲ್ತದ್ದು ಬರ್ಪಿನಂಚಿನ ಕ್ರಮ ಇಳೆ ಕೊರ್ದಿತ್ತಿನ ಮಾತ್ರ ಭಾರಿ ಸ್ಪಷ್ಟ ಉಂಟಾಯ್ತು ಕ್ರಮ ಉಂಟು ಸಾದಿರು ಬೋಪಿನ ಇವತ್ತು ದೋಲು ಕನ್ನಡಿಗೆ ಬಂಡ ಐಕೆ ಮಾನ್ಯತೆ ಅವು ಎಂಕ್ಲು ಇಂಚಪ್ಪ ಏನು ಅಜ್ಜನಕ್ಲು ದೋಲು ಪೋನಾಗಲ್ಲ ಎಲ್ಲ ಬರ್ತದ ಪಂಡೇಜ್ ಐಕೆ ಸರಿಯಾಯಿನ ವ್ಯಕ್ತಿ ಏರು ಬರ್ತದೆ ಇಳೆ ಕೊರ್ದು ಪಂಡೆ ಇಳೆ ಕೊರ್ಪಿನ ಒಳ್ಳೆಪ್ಪಡಾದು ಅವಳು ಇಲೆ ಕೊರ್ದು ಪಂಡೆ ಮಾತ್ರ ಅವ್ರಬೋದು ದೋಲ್ದ ಸೇವೆ ಆ ದೋಲ್ದ ಸೇವೆ ಅರಸೊತ್ತಿಗೆ ಇತ್ತಿನ ದೋಲ್ದ ಸೇವೆ ಇದಕ್ಕೆ ಅವು ಮಾತಾ ಕಡೆ ಇಟ್ಲ ಪ್ರಾಮುಖ್ಯ ಪಡೆತಲು ಆನೆ ಆಯ್ಕೆ ಬಿಲೆಲ್ಲ ಕಲೆಯೊಂದು ಬೋಪಿನ ಕಲೆಯೊಂದು ಬೈತಲು ಅವು ಒಂಚೂರು ಬೇಜಾರದ ಸಂಗತಿ ಉಂಟು ಅಲ್ಲ ಆರಂಭ ಆತೀನಿ ಆ ರೀತಿ ಅವು ಅರಸೊತ್ತಿಗೆ ಒಡೆಯೊಂದು ಕೆಂಡೇ ನಮ್ಮ ಮುಲ್ಕಿ ಅರಸು ಸೈಮ್ಯದ ಅರಸು ಸಾವಂತನಗ್ಲು ಆರಗ್ ಪಟ್ಟ ಕುಡರಿಯಾಗ ಆರು ಕರಿದು ಬೋಪಿನ ಕೊರ್ತುಡು ಪಟ್ಟ ಕುಡರಿಯಾಗ ಪಟ್ಟ ಆಪಿನ ಕೊರ್ತುಡು ಅವು ಉಂಗಿಲಡು ಬಿರೇಲ್ಗೆ ಸೂತ್ರ ಬಾರ್ದು ಮುದ್ರೆದ ಒಂದು ಪಟ್ಟದ ಉಂಗಿಲ ಪಗಪುನ ಪೊರ್ತುಡು ಅಪಗ ವಿಶೇಷವಾದ ಟಕ್ಕು ಬಟ್ಟಣ್ಣು ಅವು ಎಂಚಂದ ಕೆಂಡ ಇನ್ನು ಎಂಕ್ಲೆಗ್ಲ ಮಟ್ಟ ಸಾಧ್ಯಜಿ
ಇತ್ತೆ ಅವು ಸಾವದ ಪೊರ್ತು ಹಾ ಅಲ್ಲ ಸಾವದ ದೋಲು ಬೊಟ್ಟೊಂದು ಇತ್ತಿಲ ಕಡೆ ಆ ಕ್ರಿಯೆ ಮಾಡ್ಕೊನಾಗ ಹಾ ಪಟ್ಟದ ಉಂಗುರನು ನನ ಆಪಿನ ಪಟ್ಟದಾರನ ಕೈಕ್ ಪಗಪ್ಪನಾಗ ಒಂದು ವಿಶೇಷತೆ ನಾವು ಮಾಡಿದ್ದು ಅದನ್ನು ಓಹೋ ಆ ಬೊಟ್ಟು ನಂಚಿತ್ತನ ಟಕ್ಕೆ ಬೇತೆ ಆ ಪೊರ್ತುಡು ಊರ್ದ ಇಡೀ ಜನಕ್ಲೇ ಬರೋ ಗೊತ್ತಾಗ್ಬಿಡು ಇತ್ತೆ ಅವಳು ಮುಂಗಿಲ ಪಗತೊಂದು ಬಂದ ಈ ಡೋಲ್ದ ಟಕ್ಕು ಎಷ್ಟೋ ಕಿಲೋಮೀಟರ್ ದೂರ ಆಗ ಆ ಒಂದು ಸಂದೇಶ ಕೊಡೋದಿತ್ತು ಆತು ರೀತಿಯ ಒಂದು ಮಹತ್ವ ಆ ದೋಲಿಗಿತ್ತು ಈ ಕ್ರಮಟ್ಟು ನಮ್ಮ ಈ ದೋಲುನ ಅರಸೊತ್ತಿಗೆ ದಕ್ಕುಲು ಕಾಡುಗೆ ಬೋಯಿನಗಳನ್ನ ಕೂಡ ನಾಡುಗೆ ತರ್ಪಾದ ವೀಳ್ಯ ಕೊರ್ದು ಅಕುಲು ಪಂಡಿನ ಜನಕ್ಲೆಗೆ ಮಾತ್ರ ನಮ್ಮ ದೋಳು ಬೊಟ್ಟು ನಂಚಿತ್ತಿನ ಕ್ರಮ ಹೊರತಾದ ಆ ಕಾರಣಗಳ ಒಂಜಿ ಬೊಟ್ಟು ನಂಚಿತ್ತನ ಕ್ರಮ ಹಚ್ಚಿ ಅಣ್ಣ ಇತಿಹಾಸದ ಬಗೆಟ್ ಪಂಡ ಚರಿತ್ರದ ಪುಟಕ್ಲಿನ ಮಗತೊಂದು ಪೊಂಡಲ ತುಳುನಾಡದ ಮೂಲ ನಿವಾಸಿಲು ಕೊರಗ ಸಮುದಾಯದಲ್ಲಿ ಐಟು ಬೇತೆ ಪಾತ್ಯರನ್ನ ಇಚ್ಚಿ ಅಪ್ಪಗ ಈ ಮೂಲ ನಿವಾಸಿಲ್ನ ಆಯ್ನಂಚಿತ್ತ ನಿಖಲೆಗೆ ದುಂಬುದ ಕಾಲುಡ ಅರಸರು ಇರ್ತಿರು ಅರಸೊತ್ತಿಗೆ ಇತ್ತಂಡು ರಾಜ್ಯ ಆಡಳಿತ ಮಲ್ತೊಂದಿತ್ತಿರು ನಿಖಲ್ನ ಮಿತ್ತು ಅನ್ಯಾಯಡು ಅವೇನಾಗ್ಲೇನೆ ಬೆರಿಪತ್ತು ನಂಚಿತ್ತನ ಸಿಕ್ಕಿಯ ನೀ ಕತೆಗೆ ದಾದ ಬಂದ ಮಾತ್ರೆಗಳ ವೀಕ್ಷಕರಿಗಳ ನಮಸ್ತೆ ಅಂತ ದಯನ್ನಕ್ಲ ನಮಸ್ತೆ ಅಂತ ಇತಿಹಾಸದ ಪಿರಾಡು ಕೊರಗೇರು ಎಂಗಲ ಸಮುದಾಯಗಳ ಒಂಜಿ ರಾಜ ಎತ್ತಿ ಬೊಕ ರಾಜೆ ದಂಡು ಕಟ್ಟದು ಯುದ್ಧ ಮಲ್ತಿನ ಕತೆಗಳ ಇತಿಹಾಸದ ಪುಟಾಟ ದಾಖಲಾತನು ಅವು ತರ್ಷನ್ನ ಬುಕ್ಕುಪ್ಪು ಬೇತೆ ಬೇತೆ ಬ್ರಿಟಿಷ್ ರೈಟರ್ಸ್ನಕ್ಲ ಪುಸ್ತಕಗಳ ದಾಖಲಾತು ಆಂಡ ಈ ಕತೆಗೆ ಜಾಸ್ತಿ అయిన ವಿವರಣೆ ಇಲ್ಲಜಿ ಅಲ್ಪ ಅಲ್ಪ ಒಂಜೊಂಜಿ ಸೆಂಟೆನ್ಸ್ಲು ರಾಜೆ ಉಭಾಷಿಕೆ ಪನ್ಪಿನ ಕೊರಗೇರ್ನ ಎಂಗಲ ಸಮುದಾಯದ ರಾಜಾದಿತ್ಯ ಪನ್ಪಿನೇನು ಉಭಾಷಿಕ ಪನ್ಪುನ ವ್ಯಕ್ತಿ ನಿಖಲ ಮೂಲ ರಾಜಾದಿತ್ಯ ಆಯನು ಯುದ್ಧಡು ಅತನ ಆಯನು ಶಕ್ತಿಡು ಸೋಪವರ ಲಡೈಡು ತಾಂಟ್ರ ತೀರುಜಾಗಿ ತೀರೋಜಿ ಬೊಕ ಆಯನ ದಂಡುಲ ಆನಮ್ನಿದ ಒಂಜಿ ಶಕ್ತಿವಂತರು ಇನೀತ ಕೊರಗೇರನ್ ತೂಂಡೆ ಅಪ್ಪಜಿ ಒಂಜಿ ಇರುವ 30 ವರ್ಷ ಪಿರಾದ ಕೊರಗೇರನ್ ತೂಂಡೆ ಗೊತ್ತಾಪನು ದೇಹ ಕಟ್ಟು ಆ ಒಂಜಿ ಶಕ್ತಿ ಅಕಲ್ನ ಬಿಲ್ಲುಪ್ಪು ಅಕಲ್ನ ಬರ್ಜಿಪ್ಪು ಆ ರೀತಿದ ವಿದ್ಯೆಲು ಬಹಳ ಗಟ್ಟಿ ಆದಿತ್ತಿನ ಕಾಲ ಆಯ್ತು ಬೆರುಪ್ಪು ಆ ಕಾಲದ ದಂಡನು ಶಕ್ತಿ ಸೋಪವನಗ್ಲೇ ಇರ್ಲತ್ತಿಜಿ ಮಯೂರವರ್ಮೆ ಕದಂಬ ಪಾಡ್ದು ಬರ್ನಾಗ ಮಯೂರವರ್ಮೆಲ ಸೋಪ ಇರೋದಪ್ಪಿ ಬಟ್ ಉಭಾಷಿಕನ್ ಸೋಪ ಇರ ಆಪಜಿ ಕಡೆಕ್ ಉಭಾಷಿಕನು ಯುಕ್ತಿಡು ಸೋಪ ಇರೋದಪ್ಪಿ ಮಯೂರವರ್ಮೆ ಉಪಾಯಡು ಉಭಾಷಿಕನ್ ಲೆತ್ತದು ಉಭಾಷಿಕನೊಟ್ಟಿಗೆ ಒಂಜಿ ಸಂಬಂಧ ಅನ್ಮಲ್ತವನ್ನ ವೈವಾಹಿಕ ಸಂಬಂಧ ಅನ್ಮಲ್ತವನ್ನ ಒಂಜಿ ತಂತ್ರ ನಡಪಿ ಅವೇಕ್ ಒಪ್ಪೊಂದು ಉಭಾಷಿಕೆ ಒಪ್ಪೊಂದು ಸಂಬಂಧ ಒಪ್ಪೊಂದು ರಾಜ್ಯದ ನಡುವೆ ಒಂಜಿ ಸಂಬಂಧ ಒಪ್ಪೊಂದು ಸೊ ಈ ಕಾರಣಾಗ ದಿಬ್ಬನ ಪೋನಾಗ ಉಭಾಷಿಕನ ದಿಬ್ಬನ ಪೋನಾಗ ಅಲ್ಪ ಅರ್ಧ ಸಾದೇಡು ಮಯೂರವರ್ಮನ ಸೇನೆ ಅಸ್ತ್ರ ಇಪ್ಪದಿನ ಬರ್ತಡು ದಿಬ್ಬನ ಒಪ್ಪಿನ ದಿಬ್ಬನ ಒಪ್ಪಿನ ಪೊರ್ತೋಡು ನಡು ಸಾದೇಡು ಮಯೂರವರ್ಮನ ಸೇನೆ ಅಡ್ಡಾಡ್ತದು ಮೋಸಾಡು ಕೆರ್ಪೇರು ಅನ್ಪಿನ ಒಂಜಿ ದಾಖಲೆ ಉಭಾಷಿಕನ ಅಂತ್ಯಾಪುಂಡವಲು ಮೋಸೋಡು ಕೇರ್ದ ಕಾಲಿ ಆರೇನು ಮಾತ್ರ ಇಡೀ ದಂಡನು ಮೋಸಡು ವಿವಸ್ತ್ರಗೊಳಿಸುದು ಇಡೀ ಅಕಲ ಬಟ್ಟೆ ಬರೇನು ಇದೆತ್ತದು ಅಕಲ್ನ ಇತ್ತಿನ ಆಯುಧಲೆಂದೆ ಒಂದು ಪೂರ ವಸ್ತುಲೆಂದೆ ತೊಂದು ಕಾಲಿ ಅಕ್ಲೇನು ಕಾಡು ಗಿಡ ತೇರು ಅನ್ಪಿನ ಕತೆ ತಷ್ಟನ್ನ ಕೂಡ್ಲ ತಿಕ್ಕೊಂಡು ತಷ್ಟನ್ ಕೂಡ ತಿಕ್ಕೊಂಡು ಅತ್ತಿಡು ಪಕ್ಕ ರಾಜಮನೆತನ ಪೂರ ಕಳೆ ಒಂದು ಪಿರ ಕಾಡಿಗೆ ಪೋಪಿನ ಒಂಜಿ ಪರಿಸ್ಥಿತಿ ಕೊರಗೆರೆಗೆ ಬತ್ತನ ಮಾಡ್ತೀನಿ ಒಂಜಿ ದಾಖಲೆ ತಿಕ್ಕೊಂಡು ನಮಸ್ಕಾರ ಏರು ಬಾತರಿಂದಲ್ಲ ಹೇಳ್ತಿರೋದು ನಮಸ್ತೆ ನಾನು ಹತ್ರ ಒಂದು ಹೊಸೋಡಿ ಇರುದು ಬಲ್ಲೆ ಮೂವರು ಜಿಲ್ಲೆಗಳ ಸೋಲ್ಮೇಲೆ ನಮಸ್ತೆ ಎನ್ನ ಪ್ರಶ್ನೆ ಕೊರಗ ಭಾಷೆದ ಬಗ್ಗೆ ತಿಳ್ತೇನೆ ಕೊರಗ ಭಾಷೆ ತುಳು ಭಾಷೆ ಪುಟ್ಟಿನ ಹತ್ತು ಕೊರಗ ಭಾಷೆ ತುಳು ಭಾಷೆಗೂ ಕೊರಗ ಭಾಷೆ ಮೂಲನ ಬಂದು ಎಡ್ಡೆ ತೆತ್ತಿರ್ದು ಕೋರಿಡದು ನಾನೊಂದು ವಿಕಿಪೀಡಿಯಾ ಓದಿದ್ನೆ ತಿತ್ತಿನ ಪಂಡ ನಮ್ಮ ದ್ರಾವಿಡ ಭಾಷೆ ಬಾರಿ ಪಿರಾಕಿದ ಭಾಷೆ ಬಂದ ತುಳು ಬಕ್ಕ ಕೊರಗ ಭಾಷೆ ಬಂದಿತ್ತು ನೈಟ್ ಅಂಜ ಒಂದೊಂದು ಪ್ರಶ್ನೆ ಆಗ ರಡ್ನೇ ಪ್ರಶ್ನೆ ನನ್ನ ಅಜ್ಜಿನಕಲು ಪನೊಂದಿತ್ತಿನ ಮೂಲೋಡು ಕೊರಗೇರೆ ನಾಗಾಗಿ ತನ್ಮೈತೊಂದಿತ್ತೇರ್ಗೆ ಅವು ಐತ ಬಗ್ಗೆ ತೆರಿಪಾಲೆ ಖಂಡಿತ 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 ಅದೇ ಬಕ್ಕ ಒಂದು ಅಭಿಪ್ರಾಯ ನಮ್ಮ ತುಳುನಾಡದ ಯಾನ್ನವರಿ ಮ್ಯೂಸಿಷಿಯನ್ ಅಂಚದು ತುಳುನಾಡದ ನಮ್ಮ ಒಂದು ಮೂಲ ಸುವರ ಬೋಂಡ ಕೊರಗೇರು ಬಾರಿ ಎಡ್ಡೆ ನಮ್ಮ ಸಂಗೀತಗಾರರು ಪಂಡ ದಾಲ ಕಲ್ಪಂದೆ ನಕಲ ಕೊಳಲು ಉರ್ಪುನ
ಅತ್ತಡ ತೆಂಬರ ಕೊಟ್ಟುನ ಪಾರಿಪುರ್ಲವು ಹ್ಮ್ ಹ್ಮ್ ಅಂಚ ಮಾತೆರೆಗ್ ಲಕ್ಕಲಿಗೆ ಒಂದು ಸೊಲ್ಮೇಲೆ ಸೊಲ್ಮೇಲೆ ಅಣ್ಣ ಇರೆಗೆ ಆರ್ನ ಪ್ರಶ್ನೆದಾದಕೆಂಡ ನಮಕ್ ಕೊರಗ ಭಾಷೆ ಉಂಟು ನಿಕ್ಕೆಲ್ಲ ತುಳುರ್ದು ಕೊರಗ ಭಾಷೆನ ಕೊರಗ ಭಾಷೆ ಇರೋದು ತುಳುವ ಅಂತ ಕೇಳ ಈರ್ ಪನ್ಲಕ್ಕನೆ ತೆತ್ತಿರ್ದು ಕೋರಿಯಡ್ ತೆತ್ತಿಯ ಪನ್ಪಿನ ಜಿಜ್ಞಾಸೆ ಮೂಡುಡು ಅಂಡ ನೆಕ್ಕಿಯಾನ ಪಣಪುಂತಂಡೆ ಇಂಚ ಗೊತ್ತಂಡೆ ವಾಡಿಕೆದ ನಂಕ ಭಾಷೆ ಉಂಟು ತುಳು ಭಾಷೆ ಸಾರ್ವತ್ರಿಕವಾದ ಇಪ್ಪನಂಚಿತ್ತನ ಭಾಷೆ ತುಳು ನಮಕ್ ಆತ್ಮರಕ್ಷಣೆಗೆ ಒಂದೊಂದು ಭಾಷೆ ಉಂಟು ಗೌಪ್ಯ ಭಾಷೆ ಎಂಕ್ಲೆಗ್ಲು ಉಂಡು ಆ ಭಾಷೆ ಎಂಕ್ಲೆ ಬಂಬದರಿಗ್ಲೆ ಎಂಕ್ಲೆ ಭಾಷೆ ಉಂಟು ಅವು ಎಂಚಗೆಂಡ ಎಂಕಲ್ನ ದೈವದ ಕಲಟೆ ಎಂಕಲ್ ಬಳಕೆ ಮಲ್ಪ ಅವು ಎಂಕಲ್ನ ಪಾತೆರದ ಒಂಜೊಂಜಿ ಶಬ್ದೊಳೆಡು ಅವು ಬಾಕಿದಗ್ಲೆ ನಿಗ್ಲೆ ಏರೆಗ್ಲೆ ಗೊತ್ತಾಗುದು ಅವು ಎಂಕ್ಲೆ ಮಾತ್ರ ಎಂಕ್ಲಿಗೆ ಎಂಚಿನ ಬೋರ್ಡ್ ಎಂಕಲ ವ್ಯವಸ್ಥೆ ಎಂಕಲ ಭಾಷೆ ಮಾತ್ರ ಅವು ಮಲ್ಪ ನಂಜ ಅಜ್ಜನೆ ನಿಖಿಲ ಭಾಷೆ ನಿಖಿಲ ಭಾಷೆ ಅಂಜನೆಗೆಂಡ ಗೌಪ್ಯ ಭಾಷೆ ಬೇತ ಕಡೆ ಪಂಡ್ರೆ ಬಲ್ಲಿಂದಲ ನಿಖಿಲೆಟ್ಟು ಉಂಡು ಒಂದು ಬನ್ಪಿನಾಗ ಎಂಕ್ಲೆಟ್ಟು ಎಂಕ್ಲಿಗಿತ್ತು ಎಂಕ್ಲ ಪಪ್ಪ ಒಂಜಿ ಸರ್ತಿ ಎಂಕ್ಲಿಗೆ ಸಾರಿನ ಇರ್ತೀರಿ ಮುಂಡ ನಿಕ್ಲೆ ಭಾಷೆ ಜಾವಿನ ತಿಕ್ಕಿನ ಕಡೆ ಒಟ್ಟು ಪಾತೀರು ನಾಕುಲ್ಲ ವಾದ್ಯದ ಕ್ಲೆಗಳು ಗೊತ್ತುಂಡು ಬ್ಯಾಂಡದ ಕ್ಲೆಗಳು ಗೊತ್ತು ನಿತ್ಯ ಭಾಷೆ ಅಂತ ಇಂಚ ಬಣ್ಪನಂಚಿತ್ತನ ಪರಿಸ್ಥಿತಿ ಆತನ ಇತ್ತೆ ಆ ಭಾಷೆ ಪಿರಾಕದ ಭಾಷೆ ಯಾಕಂದ್ರೆ ಎಂಕಲ್ ಮೂಲ ನಿವಾಸಿಗಳಿಂದ ಆಯ್ನಾಗ ಎಂಕಲ್ನೇ ಭಾಷೆವು ತುಳು ಬೊಕ್ಕ ಬತ್ತಿನ ತುಳು ಬೊಕ್ಕ ಬತ್ತಿನ ಒಪ್ಪಲಿ ಖಂಡಿತ ಒಪ್ಪಲಿ ತುಳು ಬೊಕ್ಕ ಬತ್ತಿನ ಇನಿ ಅಂಚಿನ ಅದನ್ನ ಕೇಂಡ ಮಲ್ಲ ಮೀನು ಎಲ್ಲೆ ಮೀನಿನ ದಿಂಗಿ ಲೆಕ್ಕ ಉದಾಹರಣೆಗೆ ಮಲ್ಲ ಮೀನಿನ ಎಲ್ಲೆ ಮೀನು ಅಂದಪ್ಪ ಇತ್ತೆ ತುಳುವನೆಲ್ಲ ತುಳು ಇತ್ತುಂಡು ಐದೊಕ್ಕ ಸಂಸ್ಕೃತ ಬತ್ತುಂಡು ಐದೊಕ್ಕ ಕನ್ನಡ ಬತ್ತುಂಡು ಇತ್ತ ಇಂಗ್ಲಿಷ್ ಮಾತಿಲ್ಲ ನಿಂಗೀಜ ಅಂದ್ ಅವಾಗ ಮೂಲ ಒಂದಿಗೆ ಬಂಡ್ರೆ ಅಪ್ಪಣ ಸಾರ್ವತ್ರಿಕ ಇಂಗ್ಲಿಷ್ ಅಪ್ಪ ಐತ ಬಗ್ಗೆ ಪ್ರಾಂಜಲವಾದ ಒತ್ತು ನೋಡಿ ಐತ ಬಗ್ಗೆ ದಾಳ ಪಾತ್ರೆ ಕತೆ ಒಂಜಿನ ಕೇಂದ್ರ ಸಂಶೋಧಕರು ಸಂಶೋಧನೆ ಭಾಷಾ ತಜ್ಞರು ಭಾಷಾ ಸಂಶೋಧಕರು ಒಂದು ಮೂಲ ಭಾಷೆ ದಾಖಲೀಕರಣ ಖಂಡಿತ ಅಂಚಾಯನ ಇಟ್ಟಿದ್ರೆ ಯಾನ್ಲ ಒಪ್ಪೆ ಯಾಕಂದ್ರೆ ಯಾನೆನ್ನ ಎಂಜಿನ ಪೇರು ಅಭಿಪ್ರಾಯ ಬಣೋಲಿ ಹೊರತಾತ ಆಯ್ತ ಹಕ್ಕುದಾರಿ ನಿಖುಲು ಇತ್ತ ನಿಖುಲ್ನ ಮೂಲ ಅರಸನ ಬಗ್ಗೆ ಯಾನ್ ಹತ್ತೊಂದು ಬಂಡ್ರೆಜ್ ದಯಗೆಂಡ ಐತ ಹಕ್ಕುದಾರಿ ನಿಖುಲು ಹಕ್ಕುದಾರಿ ಐತ ಬಗ್ಗೆ ಕತೆ ಗೊತ್ತೇ ಬನ್ನಗ್ಲು ಅವೇನಿತ್ತು ತುಳುನಾಡದ ಮೂಲ ನಿವಾಸಿಲಿಂದ ಯಾನ್ ನಿಗ್ಲಿನ ಒತ್ತನಿ ಬಕ್ಕ ಭಾಷೆ ಮೂಲ ಹತ್ತೊಂದು ಯಾನ್ ಇಂಚೆ ಬಣ್ಪ ನಾವು ಪಂಡ್ರೆ ಸಾಧ್ಯನೆಜ್ಜಿ ಆಂಡ ಒಂಜಿದಾದ ತನಗೆ ಎಂಡ ಇಂಚೆ ಬೊಕ್ಕೊರೆ ಪಂಡ್ರೆ ಬಲ್ಲಿಂದ ನಿಖಲ್ನ ಒಳ್ಳೆ ಒರಿದುಂಡು ಒಂದು ಮಾತೆರ್ಲ ಮಾತೇರಿನ ಭಾಷೆ ಲೈಟ್ ಹೆಚ್ಚಿನ ಭಾಷೆಡು ಈ ಶಬ್ದಾలు ಪೂರ ತುಳುತ್ತ ಶಬ್ದಾలు ಹೆಚ್ಚಿಗೆ ಉಂಡು ಅರ್ಥ ಮಲ್ತೋನೊಳ್ಳಿ ಆತ ಕಷ್ಟದ ದಾಲಜಿ ಅಂದ್ರೆ ಈರ್ ಪಂಡೆಲಕ್ಕನೆ ಈಗಲೇ ರಕ್ಷಣಾತ್ಮಕವಾದ ಆ ಭಾಷೆ ಈಗಲಿಗೆ ಬಳಕೆಗೆ ಆತನು ಬಳಕೆ ಉಪಯೋಗವಾಯ್ತು ಉದಾಹರಣೆಗೆ ಈಗಲ ಹಿರಿಯಕ್ಲೆ ಕಾಡಿಗೆ ಹೋನಾಗ ನಮ್ಮ ಮೂಲ ಈತ ಸರ್ದು ಗೊತ್ತಲ್ಲ ಮಲ್ತಿಲಕ ಪಾತ್ರೆ ಕಾಡು ಆಪುಜಿ ಅಲ್ಪ ಐತ ಬಾವೆಲ್ಲ ನನ್ಕೆಲ್ಲ ಒಂಜಿ ಕಾಡಿಗೆ ಹೋಗ್ಬೇರು ಬಾವಾಗಿ ನನ್ಕನ ಬಲ ನನ್ಕಾಗ ಭಾವನ ಅವಜಿ ಪಾತ್ರೆ ಉಳ್ಳು ಭಾವನ ಪಕ್ಕಿಗೆ ರೆಂಕೆದ ಬಲ ಅಂಡ್ ಅಕ್ಲು ಕಾಡಿಗೆ ಹೋಗ್ಬೇರು ನಂಡೆ ಒಂದು ದೂರದ ಕಾಡಿಗೆ ಹೋಗ್ಬೇರು ಮುಟ್ಟದ ಬೂರು ಏಪಲ ದೆಪ್ಪೊಲಿ ಮುಟ್ಟಾಡ ದಿಕ್ಕಿನ ಏರ್ಲ ಇಜ್ಜೆಲ್ಲ ಒರಿ ಜನ ಹೋದ್ ದೆಪ್ಪೊಲಿ ಬಿನ್ನೇರು ಬತ್ತಿರ ಇಟ್ಲ ಭಾವ ನನ್ಕನಗ್ಲು ಬತ್ತಿರಂಡೆ ಒಂದು ದೂರ ಐತೆ ಉದಾಹರಣೆಗೆ ಇಂಗ್ಲನ ಹೆರ್ಮುಂಡೆ ಬಂಪಿನ ಗ್ರಾಮ ಹೆರ್ಮುಂಡೆ ಹಿಡಿದು ಕುದುರೆ ಮುಖದ ಕಾಡಿಗೆ ಬೂರು ಬಂದಿರೆ ನಜ್ಜರ್ನಾಗ ಅವು ಪಂಡದೆ ಹೋಗ್ಬೇರು ಇಂಗ್ಲಿ ಅಂತ ದೂರ ಪೋಪ ಅಂದು ಬನ್ನ ಕತ್ತಲೆ ಹಾಪಂಡು ಪುಲ್ಯ ಕಾಡ ಪೋಯಿಟ್ಟು ಕತ್ತಲೆ ಹಾಪಂಡು ಇತ್ತು ತೋರದ ರೆಂಜಿರ್ದ ಬೂರುನು ತೆಗಿತದು ಅವಿನಂಚೂರು ಚೋಲಿ ಬುರ ದೆತ್ತದು ಕಟ್ಟ ಒಂದು ದುನ್ನ ಭಾರ ಕಡಿಮೆ ಆವಡ್ ಬಂದು ಅಲ್ಪ ಅಳತು ಮುಂದೆ ಬರಂತೇಳಿ ಅಲ್ಪ ಆ ಕಾಡಿಗೆ ಹೋನಾಗ ಎಂಚಿನ ಮಾತ ಮುರ್ಗಲ್ ಬರ್ಕೊಂಡು ಪಂಡೆ ಸಾಧ್ಯಜಿ ಒಂಜಿ ಪೊರ್ತೂರು ಅಜ್ಜನಾಗಲು ಮಸ್ತ್ ಕತೆ ಬರೋದಿತ್ತೇರೆ ಕೆಲವುದೇನು ಒಂಚೂರು ನೆನಪು ಬಂದು ಪನೋಲಿ ಒಂಜಿ ಕರೆಕ್ಟ್ ಪಿಲಿ ಕಿನ್ನಿ ದೀತಿನ ಪಿಲಿ ಜೇತೊಂದುಂಡು ತೇಂಕೊಂದುಂಡು ಎಂಕಲ ಭಾಷೆ ತೇಂಕಲ ರಂಡು ಅಪ್ಪ ಅವಿನ ಪನ್ಪಿನೆಜ್ಜ ಪಂಡೆ ಅಪ್ಪಜಿ ಒಂಜಿ ಮೊಗಲು ಬೂರು ಕಡ್ಪನಾಗ ಅಲ್ಪ ತೋಜೊಂದುಂಡು ಪಿಲಿ ಒಟ್ಟಾಸಿ ಬೊಬ್ಬೆ ವಾಟ್ನೆ ಒಟ್ಟಾಸಿ ಶಬ್ದ ಮಲ್ತಂಡ ಅವು ಬಡಾವುಡುಂಡ ಬಾಜಲ್ಡುಂಡ ಅತ್ತಂಡೆ ಗರ್ವಡುಂಡ ಅವು ಗೊತ್ತಾಪಜಿ ಐಕ್ ಮಾಡೋದು ಆಯ್ ಆತೆ ಆತ ಬಂದಾಗನೇ ಬಾವಾಗ ಗೊತ್ತಾಗ್ಬಿಡು ಸ್ವರ ಚೂರು ಬದಲಾತಂದು ಆತೆ ಬರ್ಪಿನೇ ಫಿರ ಕಾಡು ಬಿಡುದು ಎತೋ ದೂರ ಬತ್ತಿ ಬಕ್ಕ ಇಂಥ ಕಡೆ ಆ ಸೊರಟೆ ಇಂಥ ಕಡೆ ಬಾರಿ ಗೌರವ ಸೂಚಕ ಪದ ಇಂಥ ಕಡೆ ಬಂಡೆ ಜೋಕ್ಲೇನು ಕೇನು ಪೊದ್ದೇರಂದಾಂಡೆ ಗೌರವ ಇಂಥ ಕಡೆ ಇಂತಡೆ ಚೆಲ್ಲನದು ಬಿನ್ನೇರು ಹಾಕ್ಯಾರಲ್ಪ ತೇಂಕಲ ಹೋಗ್ಯಾರಿ ಬಂಡೆ ಅಲ್ಪ ಸೇಂಕೊಂದಿತ್ತು ಜೊತ್ತೊಂದಿತ್ತೇರಿ ಬಿನ್ನೇರು ಬಂಡೆ ಪಿಲ್ಲಿ ಅಪರೂಪ ತಿಕ್ಕುನ ಅಪರೂಪ ತಿಕ್ಕುನಕ್ಕೆ ಬಿನ್ನೇರು ಕಾಡ್ದೊಳ ಐತ ಪುದರ್ಲ ಬಂಡೆವಲ್ಲಿ ಪಕ್ಕವಲ್ಲ ಆಯ್ತಾ ಸ್ವರ ಅವು ದಡಿಮಿನಿ ಪಾಡ್ಲೆ ಕೊರೆತ್ತಂಡೆ ಕಾಡದ ಕೊಡ್ತಾರ್ಲು ಬೆಡಿಯಾಕ್
ನಕ್ಲು ಪಿದಾಡ್ಗ ನಡ್ತಂದು ಆ ಒಳ್ಳೆ ಆಂಡ್ ಅಲ್ತ ಅನ್ನ ಬೆಡಿಯಾನ ನನ್ನ ಅಕ್ಕಲ ಸವಾರಿ ಪುಲ್ ನಮ್ಮ ಯಾವ ಬೈಯಿಂದು ಆ ಭಾರಿ ಸೂಕ್ಷ್ಮ ಒಂಜಿ ರಡ್ಡು ಆತೇನ ಅರ್ಥ ಮತ್ತೊಂದು ಬರೋಡು ಅತೆ ಊರು ಬರ್ತದ ಐತ ವಿವರಣೆ ಮಸ್ತ್ ಅದೇನು ಸೂತ್ರ ರೂಪಡು ಬರ್ಪನ ಚಿತ್ತನ ಶಬ್ದ ರಕ್ಷಣೆಗೆ ಬೋಡಾದು ಬೊಬ್ಬೆ ಬಾಡ್ರಜ್ಜಿ ಅತ್ತಡ ಶಬ್ದ ಮಲ್ಪ ರಜ್ಜಿ ಅಲ್ಪ ಐಕ್ ಬೋಡದು ಆ ರೀತಿದ ಅವು ರಕ್ಷಣಾತ್ಮಕ ಇದು ಭಾರಿ ಸತ್ಯ ಅಂದೆ ಆ ರೀತಿನೇ ಊರುಡ್ಲಂಚೇನೆ ಮಲ ಮಲ ಜನಕ್ಕಲು ಮತ್ತ ಇಂಚೆಲ್ಲ ಪನ್ಪೇರು ಪನ್ನಾಗ ನಮ್ಮ ಈಗ ಪ್ರತಿಕ್ರಿಯೆ ತುಳುಟ ಹತ್ರ ಬೇತೆ ಭಾಷೆ ಕೈತಲಿತ್ತಿನ ಪ್ರತಿಕ್ರಿಯೆಗಳನ್ನ ಕೊರಚಿಯಿಂದ ಬಣ್ಣಗ ಮನಡಾಪುನ ಆ ರೀತಿ ಮತ ಉಪಯೋಗಗಳು ಆತದೆ ಅಂದ್ರೆ ಐಟ್ಲ ಒಂಜಿ ಪ್ರಾಮಾಣಿಕತೆ ಉಂಟು ಇತ್ತೆ ಭಾಷೆಡೆ ಮದಿಪು ಭಾಷೆಡೆ ನುಡಿ ನೋಡಿ ಆಪಿನ ಬರ್ತರು ಊರುಡೊಂಜಿ ಏರನ್ನ ಇತರ ಸಮುದಾಯದಲ್ಲಿ ಬರ್ತೇರು ಕಷ್ಟ ಕಾರ್ಪಣ್ಯ ಬಂದು ಬರ್ತೇರು ಇಂಕ್ಲ ಒಂಜಿ ಕುಟುಂಬದ ದೈವ ಇಂಕ್ಲ ಒಂಜಿ ಪ್ರಾರ್ಥನೆ ಉಂಟು ಒಂಜಿ ಕಷ್ಟ ಬೂರ್ದ ಉಂಡು ಆ ಬರ್ತರು ಬದಲ ಮಲ್ತದು ತುಳುಟೆ ಮದಿಪು ತುಳುಟೆ ನುಡಿ ಅಕ್ಲಿಗೆ ಮೋಸ ಏನಾರ ಬಲ್ಲಿ ಮಾತ್ರೆಗಳ ಅರ್ಥ ಉಂಟು ದೈವ ಇಂಚಿನ ಬಣ್ಣ ಮಾತ್ರೆಗಳ ಅರ್ಥ ಉಂಟು ಅಂಚಿನ ತೋಣು ಮನೆತನಗ ಬತ್ತಿನ ಕೆಲವು ಕಷ್ಟದ ಪರಿಹಾರ ಅನಗ ಇಂಗ್ಲ ಭಾಷೆಡೆ ಪರಂದು ಪೋಂಡೆ ಅಕ್ಲಿಗೆ ಮೋಸ ಮಂತೆಲ್ಲ ಕಾಪು ಮೋಸ ಮಲ್ಪರ ಬಲ್ಲಿ ಮಲ್ಪಿನೇನು ಇಂಕ ಕೊಡಿ ಕೊರ್ದು ಎಣ್ಣೆ ಕೊರ್ಪಿನ ಕೊಡ್ತಿರ್ಲ ಒಂಜಿ ನುಡಿ ಆಪನ ಇಂಗ್ಲಿಗೆ ಅಂಚ ಇತ್ತೆ ನಮಕ್ ನಿಖಲು ಪೋಪುನಂಚಿತ್ತಿನ ಈ ವೃತ್ತಿ ಕಾಡಗೆ ಪೋದು ನಿಖಲ ಮೂಲ ಹುಭಾಷಿಕನ ಕತೆ ಪಂಡರೆ ಹುಭಾಷಿಕನ ನಾಶ ಮಲ್ತನಲ್ಲ ಅವು ಆಯನ ನಾಶ ಅದು ಕೂಡ ಕಾಡಬರು ಕೂಡ ಪಿರ ಬತ್ತದು ಊರ್ದ ಅರಸುನ ಅನುಮತಿದಲ್ಕ ಬದುಕನಂಚಿತ್ತನ ಕಾಲ ಬತ್ತಂಡ ಎಂಚಿತ್ತನ ಯೋಧರಿಂದ ಅಂಡ ಊರ್ದ ಆಯನ ಅನುಮತಿದಲ್ಕ ಬದುಕನ ಐತೆ ನಮಕ್ ಛತ್ರಪತಿ ಶಿವಾಜಿ ಮಹಾರಾಜನ ಕತೆ ತೂನಾಗ ಐಟ್ ಮಾವಳಿಗೇರಿನ ದಂಡು ಕಾಡಾಡಿಲಿನಾರು ಮಾವಳಿಗೇರಿನ ಸೆಟ್ಟು ಮಲ್ತದೆ 6 ತರಬೇತು ಕೊಡ್ದು ಅಕ್ಲೇನ್ ರಡ್ಡು ವಿಭಾಗ ಮಲ್ತದು ಮರಾಠಿ ಇರ್ಬೇಕ ಮೊಗಲೇರ್ವಣದ ವಿಭಾಗ ಮಲ್ತ ಅಕ್ಲಿಗೆ ಗೆರಿಲ್ಲಾ ಮಾದರಿದ ತಂತ್ರನ ಕಲ್ಪ ಅದು 6 ಯುದ್ಧ ವಿದ್ಯೆಡು ಗೆಲ್ಪುದು ಸನಾತನವಾಯಿನಂಚಿತ್ತಿನ ಸಂಸ್ಕೃತಿನ ಕಟ್ಟಿಯರು ಈ ಗೆರಿಲ್ಲಾ ಮಾದರಿದ ಯುದ್ಧ ತಂತ್ರದ ಮೂಲ ಇತ್ತೆ ನಿಖಲ್ನಾದಿಪ್ಪ ಇತ್ತೆ ಲಡೈದ ಕಲ ದುಂಬು ನಿಖಲು ದಂಡಿಡು ಪೋಂದಿತ್ತಾರಂದ ಬಣ್ಪದ ಈ ಗೆರಿಲ್ಲಾ ಮಾದರಿದ ಯುದ್ಧ ತಂತ್ರ ಉಂಡತ್ತೆ ಕಾಡಾಡಿಲು ಒಂಜಿ ಮರಡ್ದ ಮರಕಲ್ಲ ಆಗಿದ್ದು ಪಾಡ್ನಂಚಿತ್ತನ ಪೆಟ್ಟು ಅತೆ ಅಂಚಿತ್ತಿನ ಪೆಟ್ಟು ಬೊಕ್ಕೊರೆಕ ಕೈಗೆ ತಿಕ್ಕಂದಿನಲಕ ಆಯನ ಪೆಟ್ಟಿಗೆ ತಿಕ್ಕನಲೆಕ್ಕ ಮಲ್ಪನಂಚಿತ್ತಿನ ಈ ಐತನಂಜಿ ಯುದ್ಧ ತಂತ್ರ ಅಂದಿರ ಅವೆನ್ ತುನಗದ ಆಯ್ಕೆಂಡ ಅಕಲಿಗೆ ಒಂಜಿವರೆಗೆ ಶಿವಾಜಿ ಕಲ್ಪಾಯಿನನು ಆ ನಿರಾಯುಧಾದ ಪೆಟ್ಟು ಮಲ್ಪನ ಎಂಚಾನ್ ಗೆರಿಲ್ಲ ಮಾದರಿ ತಂತ್ರ ಶಿವಾಜಿ ಅವೇನು ಬಳಕೆ ಮಲ್ತದೆ ಅಕ್ಲೇನ ಉಪಯೋಗ ಮಾಡ್ತದೆ ಹಿಂದವಿ ಸಾಮ್ರಾಜ್ಯ ಕಟ್ಟೇರಿ ಬಣ್ಪನ ಅಂಚಿತ್ತಿನ ವಾಸ್ತವ ಸತ್ಯದ ಚರಿತ್ರೆ ನಮ್ಮ ತುಪ್ಪ ಇಂಚ ನಮ್ಮ ಈ ಯುದ್ಧ ತಂತ್ರ ನಮ್ಮ ದಾಯಕಂಡ ನಿಖಲ್ನ ಬುದ್ಧಿಗೆ ಸಾನ ಒಂಜೋಳೆ ನಿಖಲೆ ಗೊತ್ತಿಜ್ಜಿಂಡ ದುಂಬದ ದಿನಕ್ಲೆ ನೆತ್ತ ಬಗೆಟ್ಲ ಇರು ತೆರಿಯ ನಡು ಒಂದು ನಮಸ್ಕಾರ ಏರು ಬಾತರಿಂದಲೇ ಹೇಳ್ತಾರೆ ನಮಸ್ಕಾರ ದಯಾನಂದ ಕಟ್ಟಾಲ್ ಸರ್ ನಮಸ್ಕಾರ ಅಂಚನೆ ಅದೇ ವೇದಿಕೆ ಹಿಡಿದ್ರೆ ಮೂಜಿ ಜಿನ್ನೇರಿಲ್ಲ ಅಂಚನೆ ಸುಂದರ ಬೆಲ್ವಾಯಿ ಬಕ್ಕ ಬಾಲರಾಜರಿಗೆ ಅರೆಗೆ ಬಾರಿ ಪರಿಚಯ ಅದಾವೆ ಬತ್ತ ಬೇರೆ ಅನ್ನಿ ಬಂದು ಮಾತಾಡಿ ನಮಸ್ಕಾರ ಏನ ಬುದಾರೆ ಎನ್ನ ಸೇರಿಗಾರೆ ಮತ್ತೆ ಕಿಶೋರ್ ಎಂಜ ಬುದಾರೆ ಲಕ್ಷ್ಮಣ್ ಬಂದು ಸೇರಿಗಾರೆ ಪಲ್ಲೆ ಎಣ್ಣೆ ಗೊತ್ತುಂಡೆ ಒಂದು ಅಜಲ್ ಪದ್ಧತಿದ ಬಗ್ಗೆ ಅಜ್ಜಲ್ ಪದ್ಧತಿ ಬಂಡ ಬಾಲರಾಜ್ನಾಗ್ಲು ಒಂದು ಮಾಡ್ತಿದ್ದೆ ಬಂದ ದುಂಬು ಬಂಡ ಮಾತುಗಳಿಗೆ ದೋರು ಬೋಟು ನುತ್ತೇರಿ ದೋರು ಬೊಟ್ಟೊಂತಿನ ಮಾತುಗಳಿತ್ತು ಅವೇ ಉಂಟಾ ಇನ್ ಬಂಡ ಬಾಲರಾಜ್ನಾಗ್ಲು ಬೊಟ್ಟೆದ ಬಲ್ಲಿ ಬಂಡ ಇದೇ ಅಂಗನಡಕ್ಲಿ ಕುಲ್ಲ ಅಂತೇಳಿ ಅಂತ ಅವ್ ಸ್ಟಾರ್ಟಿಂಗ್ ಬಟ್ಟು ನೀ ಕೋರ್ದ ಸಾನದು ಇಲ್ಲ ಒಂದು ಪುನಗ ನೇಮ ಒಂದು ಪುನಗ ಇಂಕಲು ಅಂಗ ಕೋರ್ತಪು ನೆತ್ ಗಗ್ಗರ್ ಇಕ್ಕಿದೆ ಸುತ್ತು ಬಂದಾಗ ಅಕ್ಲೆ ನಂಗೆ ಮೂಜಿರ ಒಂದು ಬರ್ಪಾಯ ಅಪ್ಪಾಗ ಹಿಂಗೆ 84 ವೀಸದ ಇಂಗ್ಲನು ಅಜಲ್ ಪದ್ಧತಿ ಉಂಟಾಗುದು ಐರ್ವತ್ತ ಮುಕ್ಕಳು ಉಂಟಾಯರು ಅವನಿ ಪ್ರಶ್ನೆ ಬಕ್ಕ ಅಕ್ಕಲಂಜಿ ನಿಟ್ಟಾಕೊಂಜಿ ನಾಯಕಲ್ಲಿ ಬಿರ್ಸಾ ಮುಂಡ ಐತ ಬಗ್ಗೆ ಇಂಕ್ಲು ಒಂಜಿ ಪರಿಚಯ ಮಲ್ಪೋಡುತ್ತೆ ಬಿರ್ಸಾ ಮುಂಡ ಬಂತು ಅಕ್ಕಲ ನಾಯಕರು ಅಕ್ಕಲಂಜಿ ಬಿರ್ಸಾ ಮುಂಡ ಇಂಚು ಬಿರ್ಸಾ ಮುಂಡ ಐತ ಬಗ್ಗೆ ಸರಿ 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 ಇತ್ತೆ ಈ ಅಜಲ್ ಪದ್ಧತಿ ಪಣಪಣ ನಿಷೇಧದಾಯ ಮಲ್ತರಿ ಅತೆ ಒಂಜಿ ಒಂಜಿ ರಡ್ಡು ವಾಕ್ಯ ಪನ್ಪುನಾಂಡೆ ಐಟ್ ಅಸ್ಪೃಶ್ಯತೆ ಇತ್ತು ದೌರ್ಜನ್ಯ ಇತ್ತು ಸ್ಥಾನಮಾನ ಗೌರವ ಅವ ಇಂಗ್ಲ ಅರಸೊತ್ತಿಗೆದ ಸ್ಥಾನಮಾನ ಪಾತ್ರನಾಗ ಮೂಲ ಅಂಚಿನ ದಾಲಜ್ಜಿ ಬೇನೆ ಅಂಡು ಐಕ ಒಂಜಿ ಆತು
ಪ್ರಕ್ರಿಯೆಯಲ್ಲಿ ಪೂರ ಮಲ್ತ ಭಾರಿ ಊರುಡು ಮತ್ತು ಐಕ್ ಬುಡ್ತಿನ ಈ ಎಂಚಿನ ಜಾಗೃತಿ ಕಾರ್ಯಕ್ರಮ ಪೂರ ಮಲ್ತ ಎಂಚಿನ ಮಲ್ತನಲ್ಲ ಅವು ಒಂಜಿ ಮರ್ಗೆಲ್ಲ ಅವಂದು ಇರ್ತೀನಿ ಅವಾಗ ಸಹಜವಾದ ಕಾನೂನದ ಮೊರೆ ಪೋಲಾಂಡು ಐಕ್ ಒಂಜಿ ಕಾನೂನು ಮಲ್ತ ಆಂಡೆ ಓಲಾಂಡೆಲ್ಲ ಅಸ್ಪೃಶ್ಯತೆ ಇಜ್ಜಂದ ಎಂಕಲು ಬಾಕಿದ ಸಮುದಾಯದಕ್ಕೆಲ್ಲ ಲೆಕ್ಕನೆ ಎಂಕಲು ಅಂಗನಡ ಮಲ್ಪ ಬಂದ್ರೆ ಅಪ್ಪಗೆಲ್ಲ ಐಕ ಅನುಮತಿ ಇರ್ತೀನಿ ಐಕ್ ಕಾನೂನು ಕಾಯ್ದೆಯಲ್ಲಿ ಇಜ್ಜಿ ಐಕಲ್ಲ ಆಕ್ಷೇಪಲ್ಲ ಇಜ್ಜಿ ಸ್ಥಾನಮಾನ ಗೌರವ ಐಕ್ ಕಾಸು ಇದ್ದಂದರ್ತಿ ಕಾಸದ ಲೆಕ್ಕಾಚಾರ ಇಜ್ಜಿ ಒಂಜಿ ಗ್ರಾಮಡು ಅಥವಾ ಒಂಜಿ ಊರುಡು ಹೊರಗೆರೆ ತಿಕ್ಕುನ ಒಂಜಿ ಗೌರವ ಎಂಚಿನೊಂಡು ಆ ಗೌರವ ತಿಕ್ಕುನ ಈಗ ಮಲ್ಪನಕ್ಕೆ ಆಕ್ಷೇಪ ಇಜ್ಜಿಂದ ಅಪಗಲ ಎತ್ತಿನ ಜನಕ್ಲವಿನ ಅರ್ಥ ಮಲ್ತಂಜರು ಅಂಚ ಅದು ಅನಿವಾರ್ಯವಾದ ಕಾನೂನು ಈರು ಬಣ್ಬನೆ ಒವೇ ಕಾರಣಗೂ ಅಕಲೆಗೆ ಸ್ಥಾನ ಮಾನ ಗೌರವ ಕೊರ್ದು ಅಕ್ಕಲ್ಡ ಆ ಕಸುಬುನು ಮಲ್ಪನಂದ ವಾ ಕಾರಣಗಳ ನಿಷೇಧ ಇಜ್ಜಿ ಅವೇ ಒಂಜಿ ರೀತಿದ ಅಸ್ಪೃಶ್ಯತೆ ಮಲ್ತದ ಅಕ್ಲಿನ ದೂರದಿ ಒಂದು ಅಕ್ಲಿಗೆ ತೊಂದರೆ ಕೊರ್ಪುನಂದ ಅವು ಕಡಾಖಂಡಿತವಾದ ಎಂಕಲ ಸಂಘಟನೆ ವಿರೋಧಿಸ ಸಂಘಟನೆ ಮಾತ್ರ ಹಿರಿಯಾಕಲು ವಿರೋಧಿಸಿದ್ರೆ ಇತ್ತ ಕಾನೂನುಲ ಅದಕ್ಕೆ ತಕ್ಕ ಕಾನೂನು ಆತಂಡು ಎಂಕಲ ಬಾಲರಾಜರ ನೆತ್ತ ಬಗೆಟ್ ಅಸ್ಪಷ್ಟತೆ ಇತ್ತಂಡು ಅಸ್ಪಷ್ಟತೆ ದಯಗೆಂಡ ಒಂದು ಎಂಕ ಗೊತ್ತಾವಡಿತ್ತಂಡು ದಯಗೆಂಡ ತುಲೆ ನಮ ಒಂಜಿ ಒವೇ ಒಂಜಿ ನಮ್ಮ ಕುಲ ಜನ್ಮದ ವೃತ್ತಿಯನ್ನು ಬುಡ್ಪನ ಅಪಗೈಕು ಕುಡೋರಿ ತಯಾರ ವಿವಾದನತೆ ನೃತ್ಯ ಪ್ರಕಾರದ ಲೆಕ್ಕ ಎಂಚ ಒಂಜಿ ನೃತ್ಯ ಒರಿ ಬುಂಡ ಬೊಕ್ಕುರಿ ಮಲ್ಪೇನ ಯಕ್ಷಗಾನ ಇತ್ತೆ ಮಾತಿರ್ಲ ಮಲ್ಪೇರ ನಾಟಕ ಮಾತಿರ್ಲ ಮಲ್ಪೇರ ಅತೆ ದುಮ್ಮಂಜಿ ನೃತ್ಯ ಗುಂದಿಂಚಿನ ವರ್ಗ ಇತ್ತಂಡ ಇಂಚ ಮಲ್ತೇರ ಆಯ್ ಬುಡಿಯನ್ನಂಡ ಕಟ್ಟ ಕಡೆಗೆ ಕುಡೋರಿ ತಯಾರಾಪೆ ಇತ್ತೆ ಚರ್ಮದಡೆ ಬೈಬರ್ ಬೈದಂಡು ಬೆತೆ ಬೇತೆ ಬರ್ಪೇರು ಅಂಡ ಮೂಲ ಸಂಪ್ರದಾಯ ವ್ಯತ್ಯಾಸ ನೆಕ್ಕಲ ರಾತ್ರಿ ಬಗಲ್ನ ಆ ಪ್ರಶ್ನೆ ಯಾನು ಬಂಡ್ಪುನೆ ಗೌರವಯುತವಾದ ತಿಕ್ಕನಾಗ ನಿಕುಲವಿನ ಅಜಲು ಪದ್ಧತಿ ಅನ್ವಯ ಮಲ್ಪೆರೆ ಬಲ್ಲಿ ಅಂತ ಎನ್ನ ವಿನಂತಿ ಚಾಕರಿ ಮಲ್ಪನೆ ಹಿಡಿದಲ್ಲ ಸೇವೆದ ರೂಪ ಮಲ್ಪನೆ ಗೌರವ ಇದೇನು ಉದಾಹರಣೆಗೆ ಎನ್ನ ಊರುಡು ಏನು ಮಸ್ತ್ ಕರೆಕ್ಟ್ ಪಾತರ್ನಾಗ ಏನು ಪಂತೆ ಎಂಗ್ಲು ಬುಟ್ಟು ಬರುತ್ತಿನ ಊರು ಹೆರ್ಮುಂಡೆ ಗ್ರಾಮ ಅವಳು ವಿಷ್ಣುಮೂರ್ತಿ ದೇವಸ್ಥಾನ ಅವಳು ಎನ್ನ ಅಜ್ಜರಿಗೆ ಆರು ಸಚ್ಚೇರೆ ಬೇಟೆದಾರ ನನ್ನ ಕುಟುಂಬ ಮೂಲು ಆಂಡ ಈ ಬೂರದ ಬೇಲೆಗೆ ಕಾಡಿಗೆ ಹಂಚಿ ಹೋಗ್ತೀನಿ ಕಾಡಡೆ ಎಲ್ಲಿ ಪುನಗಡೆ ಮದುವೆ ಆದ ಆರು ಅಲ್ಪನೆ ಸಟ್ಲ್ ಆತೀನಿ ಎನ್ನ ಅಪ್ಪೆನಕ್ಲು ಎನ್ನಮ್ಮ ತಮ್ಮಲ್ಲೆಲ್ಲ ಪೂರ ಪುಟ್ಟಿದ್ದೀನಿ ಪೂರ ಅವಳೆ ಎಂಗ್ಲೆ ಪೂರ ಕಾಡಡೆ ಇತ್ತಿನಗ್ಲಿ ಈಗಲೇ ಕಾಡದ ಒಡನಾಟ ಜಾಸ್ತಿ ಪಕ್ಕ ಭಾರಿ ಪ್ರೀತಿ ಇಲ್ಲ ಎಂಗ್ಲೆ ಇನಿಕ್ಲ ಅಲ್ಪ ಪೌಂಡ ಒಂಜಿನ ಕುಳ್ಳು ಭಾರಿ ಒಂಜಿ ಮನಸ್ಸಿಗೆ ನೆಮ್ಮದಿ ಹಾಕೊಂಡು ಅವೇ ಜಾಗಡಿ ಅಲ್ಪ ಎಂಚಿನ ಕೆಂಡೆ ಅವೇ ಭಾರಿ ಗೌರವ ಹೊಡಿತಿನ ಈ ಒಂಜಿ ದೋಲದ ಸೇವೆನು ಓಲಾ ಒಂಜಿ ಮರತ ಮುದೆಲ್ಡೆ ಪನ್ನಗನೆ ಬೇಜಾರಾಪುಂಡು ಎಂಗ್ಲ ಮಲ್ಲ ಮುಟ್ಟಲ್ಲ ಎಂಗ್ಲ ಅವೇನೆ ಮರತ ಮುದೆಲ್ಡೆ ಅಂಗನ ಇಂಚಿನಂದು ತುಜ ತೇರು ಉಂತಾದಿನ ಕಂಡಾಗಿ ಜಪ್ಪರೇಜಿ ಆ ಸಂದರ್ಭಡು ಅವೇನೆ ಎಂಗ್ಲ ಅನುಭವಿಸಿಯ ಅಪಗ ಒಂಜಿ ಬೇನೆ ಬೇಜಾರು ಅಪಗ ಗೊತ್ತಾಯಿಸಿ ಆನೆ ಕಾನೂನು ಕಾಯ್ದೆಯಲ್ಲಿ ಬರ್ಪೇಣಿದ್ದು ಒಂತ ದುಂಬು ಅಕ್ಲ ಅಲ್ಪ ಆಡಳಿತ ಮಂಡಲದಕ್ಲ ಕುದ್ದು ಯಾನೆ ಬೋದು ಪಾತಿರ್ದೆ ನಿಕ್ಲ ದಾನ ಬರ್ಚಿ ಎನ್ನ ಅಜ್ಜರು 97 ವರ್ಷ ಬದುಕಿದಾರು 97 ವರ್ಷ ಬದುಕಿನ ಬಣ್ಣ ಅರಂಜಿ 10 ವರ್ಷ ಇಡ್ಬೇಕಾರೆಗೆ ದೋಲು ಮತ್ತೆ ಕೊಂಡ್ರಾಯ್ತಿ ಕಮ್ಮಿಡ್ಲ ಅಜ್ಜಿ 15 ವರ್ಷ ಸುರು ಮಲ್ತಾರ 25 ವರ್ಷ ಅಂತ ಸೇವೆ ಮಲ್ತೇರಿ ₹1 ಕಾಸು ಅರತ್ತು 7 ದಿನ ಕೊಡಿ ಜಾನ ಮಟ್ಟ ಅವಳು ಸೇವೆ ದೋಲು ಚೆಂಡ ಇಕ್ಲ ಬಟ್ರ ಕದಲ್ ನದಿ ಓಡು ದೋಲ್ಲ ಕದಲ್ ಅವು ಅಪಗ ಇಂಕ್ಲೆ ನಿಜವಾದ ಇಂಕ್ಲತ್ತು ಅವಳ ಹೇರಾದೇರಿ ಅವೆಲ್ಲ ಮಲ್ತೊಂದಿತ್ತೇರಿ ಒಂಜಿ ವಾರ ಬಿನ್ನೇರು ಬತ್ತನಿಕ್ಲಿಗೆ ನುಪ್ಪು ಕೊರ್ರೆ ಇಂಕ್ಲಿಗೆ ಕಷ್ಟ ಆಗೋದು ದಯಪಂಡ ಅವಳು ಅಕ್ಲ ಪಡಿದ ಅಪಗ ಇಂಗ್ಲು ಬೇತೆ ಇಂಗ್ಲ ಸಾಲ ಮೂಲ ಮಲ್ತದು ಬಿನ್ನೇರೆಂಡು ತೂಪಿನಂಚಿನ ಪರಿಸ್ಥಿತಿ ಪಂಡ ಒಂಜಿ ಮೂಜಿ ದೋಲು ಒಂಜಿ ಕರಂಡೆ ಒಂಟೆ ಗುಂಜನ ಅವಳು ತಾಳ ಗುಂಜನ ಅವಳು ಬೇಡಿ ಕೊಂಜಿ ಜನ ಅವಳು ಈ ಜನಕ್ಕೆ ಎಲೆನ್ಮ ಜನ ಮಲ್ಪಡ ಸೇವೆಗೆ ದಾಲ ಒಂಜಿ ಪಡಿಲ ಕೊರ್ಪುಜೇರು ಒಂಜಿ ಪಡಿಯಾನ ಮಲ್ಲತ್ತು ಊರುದ ಸೇವೆ ಮಲ್ಪಗ ಬಂದು ನಜ್ಜೇನಕ್ಲು ಬಾರಿ ಮನಪೂರ್ವಕ ಬಂದಿದ್ದಾರೆ ಅಂಡ ಒಂಜಿ ಪ್ರಸಾದ ಎಲ್ಲ ಅಂಗನೆಲ್ಲ ಎತ್ತದು ಆರು ತೀರ್ನ ಮಟ್ಟಲ್ಲ ಯಾನೊಂಜಿ ಅಲ್ಪ ಅಕ್ಲೊಂಜಿ ಶರ್ತ ಪಾಡಿ ಎನ್ನ ಅಜ್ಜೇರೇನು ಇನಿಕ್ಲ ಒಳ್ಳೇರು ಅದು ಇತ್ತೆ ಇಜ್ಜೇರು ನಾನು ಅಪ್ಪಗ ಪಾತರ್ನಾಗ 90 ವರ್ಷ ಕರೆಂಡು ಅರೇನು ಒಂಜಿ ಸಾರಿ ಇನಿಕ್ಲ ಅಂಗನಗಳು ಎತ್ತದಾರೆ ಒಂಜಿ ಪ್ರಸಾದ ಕೊರ್ಪಾರದನ್ನ ಅವಿಡ್ದು ಬಕ್ಕದ ಚಾಕ್ರಿಯ ಮಲ್ಪೆ ಚಾಕ್ರಿ ಬಂಡ ದೇವರನ್ನ ಸೇವೆ ಹೆಂಚಿನೊಂಡು ನಿಕ್ಲು ಕಾಸು ಕೊಟ್ಟು ನೋಡ್ಚಿ ಯಾರು ಐಕ್ ಬೋರ್ತಿನ ಜನಕ್ಕೆ ಎಂಕ್ಲ ದೋಲು ಇತ್ತೆ ಇನಿಕ್ ಒಂಜಿ 15 ದೋಲು ಎಂಕ್ಲ ಇತ್ತೆಂಡು 15 ದೋಲು ಆಯ್ತಾ ಸ್ಥಾನ ಮಾನ ಗೌರವ ಹೆಂಚಿನ ಒಂದು ಎಂಕ್ಲ ಐಕ್ ತಕ್ಕ ಎಂಕ್ಲ ಇನಿಕ್ಲ ನಡಪುವ ಅವೇನು ಎಂಕ್ಲು ಅಲ್ಪ ಬುಟ್ಟುವ ಬಾಲರಾಜರಿತ್ಯ ಪ್ರಸ್ತುತ ಪೂರ ಬದಲಾತುಂಡು ದೇವರದ ಇಟ್ಟು ನಮ್ಮ ಮಸ್ತ್ ಮಾತ ವರ್ಗದ ಕುಲ್ಲ ನಮ್ಮನ್ನ ಗೌರವ ಆ ದೇವಸ್ಥಾನ ನಂಗೆ ಪೋಯರಿಜ್ಜಿ ಬಣ್ಪನ ವಿಚ್ಚಿ ದುಮ್ಮದ ಕಾಲಡು ಇತ್ತಂಡು ಇತ್ತೆ ಮಾತೆರೆಗಳಿತ್ತಂಡು ದೇವರದ ಇಟ್ಟು ಇತ್ತೆ ಪ್ರಸ್ತುತ ನಮಗೆ ಮಾತೆರ್ಲವು ಬದಲಾತುಂಡು ಆಂಡ ಈ ವೃತ್ತಿ ಮಲ್ಪನ ಸಂದರ್ಭಡು ದೈವದ ಕುಡಿಯಡಿದ ವೃತ್ತಿ ಮಲ್ಪನ ಸಂದರ್ಭಡು ಈ ಸಾಮಾಜಿಕ ಭೇದಲುಳ್ಳ ಇತ್ತೆಲುಳ್ಳ ಅವಿತ್ತು ಎಂಕ್ಲೆಗಳುಂಡು ಅಂಚಂದ ಮೀರ್ದು ನಂಗೆ ಪೋಯರೆ ಆಪುಜಿ ಕೆಲವು ಕಡೆ ಬಾಕಿ ಬುಡ್ತು ಯಾನ್ ಬಣ್ಪನೆ ದೇವಸ್ಥಾನದ ಉಳಯೇ ಪಂಡ ಪೋಯರೆಜ್ಜಿ ಬಣ್ಪನವೇನೆ ನಮ್ಮ ದೆತ್ತೊಂಡ್ರೆ ಆಪುಜಿ ಅಂಚ ನೇಮಕಟ್ನಾಗ ಐತೆಂಗ್ಲು ನೇಮಕಟ್ಟದ ಇಂಚಿನಡೆ ಪೋಯರೆಜ್ಜಿ ಯಾನ್ ಇನಿಕ್ಲ ಪೋಪುಜಿ ಅತನ ಬೊಕ್ಕರಿ ಪೋಯರೆಜ್ಜಿ ಆ ಪೋಯರೆ ಬಲ್ಲಿ
ದಾಂಡ ಒಂಜಿ ಚೌಕಟ್ಟು ದುಂಬುಡು ದಿಂಚ ನಡತೊಂಬತ್ತನ ಮನದಂಡ ದಿನಕ್ಕೂ ನಾವು ಎಂಚಿನ ಪಂಪನ ಐಕ್ ಆ ರೀತಿದಲ್ಲ ಅಡ್ಡಿ ಆವಂದನಲ್ಕ ಆಂಡ ದಾಯಕಂಡ ಒಂಜಿ ಅನಾಚೂನವಾದ ಒಂಜಿ ವ್ಯವಸ್ಥೆ ಜನಕಲ ನಂಬಿಕೆ ನಡತೊಂಬೈದಂಡು ಅವೇ ನಮ್ಮ ದುಂಬುದಕ್ಕಲು ಪರಿಪಾಲನೆ ಮಲ್ತೊಂಬೈದ ಗೌರವ ಉಂಡತ್ತೆ ಬಾಕಿ ಇರ್ಬಂಡ್ ಬರದೆ ಬಾಕಿ ಬರ್ತುಲ ದೇವಸ್ಥಾನ ಬೈರಜ್ಜಿ ಅವು ಇಜ್ಜಿ ಅವೇ ನಮ್ಮ ಸೈಸೊಂಡ್ರೆ ಆಪುಜಿ ಒಂಜಿ ಪ್ರಸಾದ ಕೊರ್ಪಿನ ಪುರ್ತಕಾಲ ಒಂಜಿ ಅಂಗನಡು ಉಂತಾದ ಒಂಜಿ ಪ್ರಸಾದ ಕೊರಲಿ ಅವಳ ಕೊರ್ರ ಇದ್ದಿಂದ ಸೇವೆಗೆ ಅರ್ಥ ಇಂಚಿನ ಅಂದು ಅಂಚ ಆ ರೀತಿ ನಿಖಿಲ ಬಂಡ ದೋಲದ ಸೇವೆ ಮಲ್ಪಟ್ಟು ಈ ಕ್ರಮಟ್ಟು ಕೊರಡು ಸರಿ ಆಯ್ನ ವಿಚಾರ ಅವು ಅಡೆಗೆ ಉಂಟುದುಂಡು ನಮಸ್ಕಾರ ಏರು ಮಾತಿರಂದಲ್ಲ ಹೇಳ್ತಿರೋದು ನಮಸ್ತೆ ಯಾನು ರೋನಿ ಕುದಿರ್ಬೋದು ಹಾ ನಮಸ್ಕಾರ ಅದು ಗೊತ್ತಾಂಡು ದನಿಕಲೆ ಮಾತಾಡಿಲ್ಲ ಸುಂದರನಾಗಿ ಬಾಲರಾಜ್ ಅಂಜನ್ನಾಗ ದಯಾನಂದ ಮಾತಾಡಿಲ್ಲ ನಮಸ್ಕಾರ ನಮಸ್ಕಾರ ನಿಖಮ ಈ ಕಾರ್ಯಕ್ರಮ ಏಪ ಶುರುವಾತಂದ್ರೆ ಆನೆದ್ದು ಬಕ್ಕ ಏರ್ಪುರ ದೈವದ ಚಾಕರಿ ಮಾಡ್ಕೊಂಡುಳ್ಳೇರು ಅక్కడ ಒಂದು ಗಂಗಸರೊಟ್ಟು ದೂರ ಆತೆ ಎಂಕ ಭಾರಿ ಖುಷಿತ್ತು ಸೇವ್ ಎನ್ನ ನಾಳೆ ಅಂತ ಗೊತ್ತೇ ಅಂದ ನಿಖಿಲ ಏಪ ಈ ಕಾರ್ಯಕ್ರಮ ಶುರುವಾತಂದ್ರೆ 5 ಬಕ್ಕ ಈ ಏರು ಕೋಲಗಟ್ಟೆ ನೇಮಗಟ್ಟೆ ಅದೊಂದು ಭಾರಿ పొట్లుడు నేర్తది ಬೇರೆ ಮಾಡ್ಕೊಂಡುಲ್ಲೆ ಅಂದ ಅಸಲ ದೈವದ ಚಾಕರಿಗೆ ಅಸಲಿಗೆ ಕೊಡುಪುನಂಚೂರು ಕಾಸು ಕಮ್ಮಿ ಲೆಕ್ಕ ಹೋದೊಂದು ನೆಕ್ತಿ ಇತ್ತೆ ಬರೋ ಬದಲಾತಂಡು ರೋಣಿಯನ್ನ ಅದು ಬದಲಾದಪ್ಪು ದಾಳ ಕ್ಷೇತ್ರಡ್ಲ ಐಕ್ ಕೆಲವು ಕಡೆ ಉಂಡು ಪರಂಪರೆ ಎಂಕಲ್ನ ಊರುಡ್ಲ ಉಂಡು ಪರಂಪರೆ ದೇವರದ ಇಟ್ಟು ಪೂರ ಸರಿ ಆತಂಡು ಇತ್ತೆ ಕೊರ್ಪೇರು ಅಂಚಾದ ಇತ್ತೆ ಕೆಲವು ಕಡೆ ಹೆಚ್ಚನೇ ದೇತನೊಂದಿಲ್ಲ ಕೆಲವು ಕಡೆ ದಾಯಗಂಡ ಹೆಂಗ್ ಈರ್ನ ಬಗೆಟ್ ಜನಕ್ಲಿಗೆ ತೆರಿಪವಡ ಅವಡು ಈರು ಬಾರಿ ಮಲ್ಲ ದೈವ ಭಕ್ತಿ ಕುದ್ರಿ ಪದವಡು ಒಂಜಿ ರಿಯಾನ ದಸ್ತ ಧನಿಕಲುಂದ ಅಂಡ್ಲ ಒಂಜಿ ದೈವ ದೇವರನ್ನ ಸೇವೆಡು ಯಕ್ಷಗಾನ ಅವಡು ನಾಟಕ ಅವಡು ನೆತ್ತ ಬಗೆಟ್ ಬಾರಿ ಆಸಕ್ತಿ ಇತ್ತಿನಾರು ಎಲ್ಲ ಒಂಜಿ ಒಂತ ಸಮಯ ಆರ್ನೊಟ್ಟಿಗೆ ಕೆಲಸ ಮಲ್ತಿತ್ತೆ ಬಸ್ಸೆಟ್ ಸರಿ ಸೊಲ್ಮೇಲೆ ರಣೇನ ಪ್ರಶ್ನೆ ಬಿರ್ಸಾ ಮುಂಡ ಅಂದ್ ಬಿರ್ಸಾ ಮುಂಡ ಅವು ಜಾರ್ಖಂಡ್ ಉತ್ತರ ಭಾರತ ಆ ಜಾರ್ಖಂಡ್ ಒಂದು ಸಮರ್ಥ ನಾಯಕೆ ಅವಳು ಮುಂಡಾ ಪಂಪಿನ ಜನಾಂಗ ಎನಿಕಲ ಉಳ್ಳೇರು ಅವು ನಮಗೆ ವಿಡಿಯೋ ಏತ್ರ ದಿಕ್ಕುನ ಮುಂಡಾ ಜಯಂತಿ ಬಂದು ಒಂಜಿ ಅಕ್ಲು ಫೆಸ್ಟಿವಲ್ ಮಲ್ಪೇರು ಪ್ರತಿ ವರ್ಷ ಎಲ್ಲ ಮಲ್ಪೇರು ಲಕ್ಷ ಲಕ್ಷ ಜನಕ್ಲು ಸೇರ್ವೇರು ಅಲ್ಪ ಆದಿವಾಸಿ ನಾಯಕೆ ಇನಿ ಒಡೆಮುಟ್ಟ ಕೆಂಡ ಬಿರ್ಸಾ ಮುಂಡನ ಪುದರ್ನ ಜಾರ್ಖಂಡದ ಇಂಟರ್ನ್ಯಾಷನಲ್ ಏರ್ಪೋರ್ಟ್ಗೂ ಪುದರ್ದೆ ಬಿರ್ಸಾ ಮುಂಡ ಇಂಟರ್ನ್ಯಾಷನಲ್ ಏರ್ಪೋರ್ಟ್ ಆದಿವಾಸಿ ಅದೇ ಬಾರಿ ಕಾರ್ಯಕ್ರಮ ಎಂಕ್ಲು ಐತ ಅಕ್ಲ ಕಾರ್ಯಕ್ರಮ ಬಿರ್ಸಾ ಮುಂಡನ ಕತೆ ದಾದ ಬಾರಿ ಎಲ್ಲೆಡೆ ಹೋರಾಟ ಮಾಡ್ತದೆ ಈ ದೌರ್ಜನ್ಯ ಮಿತ್ತು ಅಪಕ ಬ್ರಿಟಿಷರ್ನ ವಿರುದ್ಧ ನಮ್ಮ ಬ್ರಿಟಿಷರ್ನ ವಿರುದ್ಧ ಕಾಡು ಸೈನ್ಯ ಕಟ್ಟದು ಅಟ್ಟಲಿಗೆ ಕಟ್ಟದು ಅವೇ ಇದು ತಂತ್ರಗಾರಿಕೆ ಈ ಮಕ್ಕಳು ಪೂರ ಬೆಡಿ ಬತ್ತೊಂದು ರಾತ್ರಿ ಬಂದಾಗ ಮಕ್ಕಳು ಮರತ ಮೆತ್ತಿಡು ಅಟ್ಟಲಿಗೆ ಕಟ್ಟದು ಅಲ್ಪಡ್ದು ಬಿಲ್ಲು ಬಾಣ ಬಿಡ್ಬಿಡಿ ಬಿಲ್ಲು ಬಾಣ ಬಂಡ ಅವು ಶಬ್ದವೇದಿ ನಮ್ಮ ಪುರಾಣ ಶಬ್ದ ಕೆಂಡೆ ಅವು ನಿದ್ರೆ ಡಿತ್ತಿಲ್ಲ ಶಬ್ದ ಕೆಂಡೆ ಬಿಲ್ಲು ಬಾಣಡು ತಡೆಯರ ತೀರಂದ ಬರ್ತದೆ ಎತೋ ಸರಿ ಆಜಿ 7 ಸರಿ ಅದನ್ನ ಭಾರತ ಬ್ರಿಟಿಷರ್ ಬಂದಾಗ ಅಲ್ಪರ್ದು ಗಿಡತ್ತೇರಿ ಬರ್ರೇನೆ ಬಿಡ್ತಿಜೇರು ಅಂಚಿನ ಸೈನ್ಯ ಕಟ್ಟದು ಒಂಜಿ ಆಳ್ವಿಕೆ ಮಲ್ತಿನ ಒಂಜಿ ನಾಯಕೆ ಬಾರಿ ಎಲ್ಲೇ ಪ್ರಯಾಣ ನಮ್ಮ ಈ ಪುರಾಣ ಪುರುಷರು ಬಾರಿ ಶಕ್ತಿವಂತರ ಪೂರಂಚಿನ ಎಲ್ಲೇ ಪ್ರಯಾಣ ಕೊರಗ ನಮ್ಮ ಬಾರಿ ಮೊಕ್ಕೆದ ದೈವ ಕೋರ್ದಬ್ಬಾದು ಪುರ ಎಲ್ಲೆಲ್ಲೇ ಪ್ರಯಾಣ ಅಂಚನೆ ಬಿರ್ಸಾ ಮುಂಡೆ ಎಲ್ಲೇ ಪ್ರಯಾಣ ఆయన ಗಲ್ಲಿಗೆ ಬಾಡಿಯರು ಬ್ರಿಟಿಷರ್ ಗಲ್ಲಿಗೆ ಬಾಡಿದೇರು ಆ ಸೈನ್ಯ ಕಟ್ಟದು ರಥ ರಾತ್ರಿ ಆ ಸೈನ್ಯ ಕಟ್ಟೋದಿತ್ತೆ ಅಪಂಡ ಸ್ವಾತಂತ್ರ್ಯ ಹೋರಾಟಗಾರೆ ಸ್ವಾತಂತ್ರ್ಯ ಹೋರಾಟಗಾರನೇ ಸ್ವಾತಂತ್ರ್ಯ ಬಾರಿ ಮಲ್ಲ ಹೋರಾಟ ಮಾಡ್ತೀನಿ ಬಿರ್ಸಾ ಮುಂಡೆ ಅವು ಎಂಗ್ಲಾಗಿ ಆರು ತುಳುನಾಡಿತ್ತಂಡ ಅರ್ನ ಪುದರ್ ಕರೆಕ್ಟ್ ಬಿರ್ಸೆ ಮುಂಡೆ ಅದೇ ಬಿರ್ಸೆ ಸಮುದಾಯದ ಕ್ಲಾಲ್ಕೊಳ್ಳೋರು ಬಾರಿ ಸಂಘಟನೆ ಮತ್ತು ಬಾರಿ ಬಲಿಷ್ಠವಾದ ಜನ ಸಂಘಟನೆ ಇತ್ತೆ ನಮಕ್ ನೇರ ಯಾನ ವಿಷಯಕ್ಕೆ ಬರಂದಿಲ್ಲ ಸುಂದರಣ್ಣ ದೈವಾರಾಧನೆದ ಕಲ ಬೊಕ್ಕ ಕೊರಗ ಸಮುದಾಯ ಎಂಗೆ ಗೊತ್ತಿನ ಪ್ರಕಾರ ಎಂಕ್ಳಿಗೆ ದೈವದ ಚಾಕಿರಿ ಬಂತೇನೆ ಹೆಚ್ಚಿಸಂತ ಸೇವೆ ಮಾತ್ರ ಸೇವೆ ಮಲ್ಪರೆ ಮಾತ್ರ ಸೇವೆ ಬೊಕ್ಕ ಚಾಕಿರಿ ವ್ಯತ್ಯಾಸ ಉಂಟಾ ಚಾಕಿರಿ ಬಣ್ಣ ಬೇತೇನೆ ಕಡ್ಡಾಯವಾದ ಮಲ್ಪೊಡೆ
ಕಡ್ಡಾಯವಾದ ಮಲ್ಪೊಡೆ ಚಾಕಿರಿ ಹಾಂ ಐಕ್ ಸಂಬಳಗೆ ನೆರೆಜ್ಜಿ ಹಾಂ ಹಾಂ ಸೇವೆಗೆ ಪೋಪಿನಿ ಧರ್ಮಾರ್ಥವಾದ ಸೇವೆ ಮಲ್ಪುನು ಬರ್ಪುನು ಅವಕ್ಕೆ ಲೆಪ್ಪುಜ್ಜಿ ಸೇವೆಗೆ ಲೆಪ್ಪುಜ್ಜಿ ನೆಕ್ ಲೆಪ್ಪುಂಡು ಲೆಪ್ಪುಂಡು ಚಾಕಿರಿಗೆ ಲೆಪ್ಪುಂಡು ಸೇವೆಗೆ ಲೆಪ್ಪಿಜ್ಜಿ ದಾಯಿಂದ ಕೇಂಡ ಎಂಗ್ಲು ಗುಡ್ಡಕಾಡು ಜನಾಂಗ ಎಂಗ್ಲು ಈ ಸೇನೀಕೃತ ವ್ಯವಸ್ಥೆದ ಉಲಾಯ್ಡು ಬರಂದಿನಂಚಿನ ಸಮುದಾಯ ಹಾ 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 ಎಂಗ್ಲು ಟ್ರೈಬ್ಸ್ ಗುಡ್ಡಕಾಡು ಜನಾಂಗ ಕಾಡಿನಕ್ಲಿ ಮೂಲತಃ ಕಾಡಿನಕ್ಲಿ ಹೋ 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 ಕಾಡುದ ಪ್ರಾಣಿ ಪಕ್ಷಿಲ್ನ ಚಾನಲ್ನ ಗೊತ್ತಿತ್ತಿ ನಡೆದವರ ಅತ್ತಂಡ ಮದ್ದು ಮೂಲಿಗೆದ ವ್ಯವಸ್ಥೆ ತೆರೆದಿ ನೆಟ್ಟದವರ ನಿಕುಲು ಕಾಡಿನಕಲು ಕಾಡಿಡ ವಾಸ್ತವ್ಯ ಮಲ್ತದ ಹಿರಿಯಾಕಲು ಮಾತ್ರ ಊರುಡು ಇನ್ನಿಲ್ಲ ಪ್ರಾಯದಾಕ್ಲಿ ಇನ್ನಿಲ್ಲ ಕಾಡಿನಕ್ಲಿಂದೇ ಬರ್ತಾರೆ ಕಾಡಿನಕಲದ್ದೆ ಬಂದು ಆ ರೀತಿ ಪಂಪಿನ ಸಂದರ್ಭ ಉಂಟು ಐಟ್ ಪಕ್ಕ ನಮ್ಮ ಸರ್ಕಾರದ ಒಂದು ವ್ಯವಸ್ಥೆ ಬತ್ತಿ ಪಕ್ಕ ಮೈಸೂರು ಸರ್ಕಾರ ಮೈಸೂರು ರಾಜ್ಯ ಸರ್ಕಾರದ ಸಂದರ್ಭ ಎಂಗ್ಲೇನು ಕೊರಗ ಪಂಪಿನ ಒಂಜಿ ಬ್ರಿಟಿಷ್ ಸರ್ಕಾರ ಆಸುಪಾಸಡು ಅಪಗ ಮೂಲತವಾದ ನಿಖಿಲ್ನ ಪುದರ್ ಕಾಡಿನಕುಲೆ ಕಾಡಿನಕ್ಲಿ ಕೊರಗ ಬಣಬುನಂಚಿತ್ತನ ಪುದರತ್ ಹಾ ಕೊರಗ ಬಣಬುನ ಶಬ್ದ ಇಂಚ ಬತ್ತುಂಡು ಅಂಕಿ ಅಂಶ ನಮ್ಮ ಜನಗಣತಿದ 1928 ಸೈಮಾನ್ ಕಮಿಷನ್ ಅಂದು ಒಂಜಿ ಕಮಿಷನ್ ಮಲ್ಪೆರ್ ಈ ಸೈಮಾನ್ ಪನ್ಪಿನ ಈ ರೀತಿ ಒಂಜಿ ದಾಖಲೆನ್ ಮಲ್ತ ಪೋಪಿ ಈ ನಮ್ಮ ಈ ಜಿಲ್ಲೆದ ಇಡೀ ಅಪ ಮದ್ರಾಸ್ ಸರ್ಕಾರ ಏತೆ ಜಾತಿಲುಂಡು ಹೆಚ್ಚಿನ ದೈವಲು ಪೂರ ಸಾಧಾರಣ ದಾಖಲೆ ಮಲ್ದೆ ಐಟ್ ಜಾತಿಲೇನು ಪಟ್ಟಿ ಮಲ್ತ ಪೋನಾಗ ಪೂರಾ ಜಾತಿದ ಬಗ್ಗೆ ಎಲ್ಲ ಹಾಗೆ ವ್ಯತ್ಯಾಸ ಗೊತ್ತಾಪ ಬಟ್ ರಡ್ಡು ವರ್ಗದ ವ್ಯತ್ಯಾಸ ಗೊತ್ತಾಪ ಒಂಜಿ ಶೆಡ್ಯೂಲ್ ಕಾಸ್ಟ್ ನೆಂಜಿನ ಮನ್ಪ ಒಂಜಿ ಶೆಡ್ಯೂಲ್ ಟ್ರೈಬ್ ಗುಡ್ಡಗಾಡು ಜನಾಂಗದ ಬಗ್ಗೆ ಪರಿಶಿಷ್ಟ ಈಗ ಪನೇರ್ನ ಆಪಜಿ ದಯಪಂಡ ಮಕ್ಕಳ ವ್ಯತ್ಯಾಸ ಉಂಟು ಈ ಜಾತಿ ಲೆಕ್ಕಲ ನೆಕ್ಲ ವ್ಯತ್ಯಾಸ ಉಂಟು ಅಂತ ಆಪಡು ಈಗ ಪನ್ಪ ಇಂಗ್ಲಿಷ್ ಪಟ್ಟಿ ಮಾಡಲ್ಲ ಶೆಡ್ಯೂಲ್ ಬಂಡ ಪಟ್ಟಿ ಮಾಡಲಾದ ಜಾತಿ ಪಟ್ಟಿ ಮಾಡಲಾದ ಟ್ರೈಬ್ ಅಡೆಗುಂತ ಪಟ್ಟಿ ಮಲ್ಪೆ ಸೊ ಅಲ್ತಿಡ್ದು ಫಸ್ಟ್ ಕೊರಗೇರನ ಒಂಜಿ ಐಟ್ ಕಾಡಿಯಾ ಅಂದೇ ಬರೇಪಿ ರೈಟ್ ಕಾಡಿಯಾ ಅಂದ ಬೇತೆ ಬೇತೆ ಜಾತಿಲೇ ಮಲ್ಪೆ ಐಟ್ ಬೊಕ್ಕ ಭಾರತ ಸರ್ಕಾರ ಆಯ್ಬೇಕ ಆಡೆ ಕಾಡಿಯಾ ಐತಿ ನಾವು ಮೈಸೂರು ಸರ್ಕಾರ ಅನ್ನಾಗ ಮೈಸೂರು ಗೌರ್ಮೆಂಟ್ ಅನ್ನಾಗ ಮೂಲು ಕೊರಗಾನು ಎಸ್ಸಿಗೆ ಸೇರ್ಪಾವೆ ಎಸ್ಸಿ ಪಟ್ಟಿಗೆ ಸೇರ್ಪಾವೆ ಫಸ್ಟ್ 1985 ಪಟ್ಟಿಗೆ ಸೇರಾಯಿರು ಅಲ್ತಿಡ್ದು ಕಾಲಘಟ್ಟದ ಬದಲಾಪುಂಡು ಸರ್ಕಾರ ಆಡಳಿತಾತ್ಮಕವಾದ ಕೊರಗಂದೇ ದಾಖಲಾವ ಬರ್ಪುಂಡು ಆನಟ ಕಾಡಿಯಂದೇ ಉಂಡು ಬ್ರಿಟಿಷ್ ಗೌರ್ಮೆಂಟ್ ನಮಸ್ಕಾರ ನಮಸ್ತೆ ನರ್ಸಪ್ಪ ಒಂದು ರಿಟೈರ್ಡ್ BSN ಎಂಪ್ಲಾಯ್ ಪನ್ಲೇನೆ ಸೋತ್ಕಾಡು ಬರ್ತೇನೆ ನಾನು ಪನ್ಲೆ ಎನ್ನ ಒಂಜಿ ಪ್ರಶ್ನೆ 3 ಜನಕ್ಕೂ ನಮಸ್ಕಾರ ಯಾಂದ ಯಾಕೆಂಡ ಅಜಲ್ ಪದ್ಧತಿ ಬಂದ ಒಂಜಿ ಇಂಚಿನ ಕೇಳಿನ ಅಜಲ್ ಪದ್ಧತಿ ಅಜಲ್ ಒಂಜಾರು ಒಂಜಿ ಉತ್ತರ ಹುರಿಯೋಡು ಕುಲು ಇವರು ಅತಿಥಿನ ಕುಲ್ಲ ಒಂಜಿ ಎನ್ನ ಪ್ರಶ್ನೆ ಆತೆ ಬೇತಾರ ನರಸಪ್ಪನ್ನ ನಿತ್ಯ ಆರು ಅವೇನು ಕೊಡ್ತಾಂಡ್ ಅಂದೆ ಅಜಲ್ ಪದ್ಧತಿಯ ಬಗ್ಗೆ ಅವು ಚರ್ವಿತ ಚರ್ವಣ ನಿತ್ಯ ಆರು ಬಂಡೇರು ದುಂಬುಡು ಇಂಚ ಎಂಕಲ್ನ ಹಿರಿಯ ಪಿರಿಯಾಕ್ಲ ಕಾಲೊಡ್ದು ಇಂಚಿತ್ತಿನ ಕಡಿಟ್ಟು ಇಂಚಿತ್ತಿನ ಸೇವೆ ಮಾಡ್ತೊಂದಿತ್ತ ಸರ್ ಅವು ಕರೆಕ್ಟ್ ಅಜಲ್ ಪದ್ಧತಿ ಮಲ್ಪುನ ಇಂಚೆ ವಾದಿತಿರಿ ಮಲ್ಪು ಅಂತೇರು ಅವೇನೆ ಆರು ಬಂಡೇರು ಅವೆಲ್ಲ ಬಂಡೇರು ಎಂಚ ಗೆಡ್ಡ ಎಂಕ್ಲಿನ ಪಿದಯುಂತ ಒಂದಿತ್ತೇರು ಪಿದೆ ಅಂತಂದೇರು ಬೊಕ್ಕ ಅಜಲ್ ಪದ್ಧತಿ ಉಗ್ಗುರು ಪಾಡು ಅಂತೇರು ತಲೆ ಕುಜಲ್ ಪಾಡು ಅಂತೇರು ಅವೇನು ಮಳೆ ಅವು ಅಂದ ಅಂತ ಕೇಳೇನು ಅವು ಅಂದ ಅಂದಿರ್ನ ಪ್ರಶ್ನೆ ಅವೇ ಅವು ಅಂದ ತಲೆ ಕುಜಲ್ ಪಾಡು ಅಂತೇರು ಸರಿ ಈಗ ಸುಂದರಣ್ಣ ಉತ್ತರ ಕೊರ್ಪೇರು ಸ್ವಲ್ಪ ಮೇಲೆ ಪನ್ಲೆ ಸುಂದರ ಅವು ಎಂಚಿನಂತ ಕೇಳ ಅವು ಅಜಲ್ ಪದ್ಧತಿಡು ಬರ್ಪುಣತ್ತವು ಆಯ್ತ ಉಳಾಡೆ ಉಂಡು ಇಜ್ಜಿಂದ ಅಜಲ್ ಬೇತೇನೆ ದಾಣ ಬೇತೇನೆ ಒಂದು ದಾಣ ಓ ನುಪ್ಪುಗು ಉಗುರು ಕುಜಲ್ ಕರ್ಬದ ಚೂರು ಪಾಡ್ದು ಕೊರ್ಪಿನ ಒಂದು ದಾಣಡು ಬೆತೆ ಬೆತೆ ರೀತಿದ ದಾಣ ಉಂಡು ಐಟ್ಲ ಒಂಜಿ ಬಂಜಿನ ಪೊಂಜೋಗು ಬಾಯಿಕೆ ಪಾಡ್ದು ಆಣಿದ ದಿನ ಬಂಜಿನ ಪೊಂಜೋ ಉಣ್ಣಿನ ಮಡೆನು ಐಕು ಕೂಡ ಒಂಜಿ ಈತು ನುಪ್ಪು ಪಾಡ್ದು ಐಕು ಕುಜಲ್ ಪಾಡ್ದು ಅವೇನು ಕಂತದು ತೊರತ್ತದು ಮೈಲ ಪೊಂಜು ಕೊರಗ ಮೈಲೆ ಪೊಂಜೋ ನಕ್ಲಿ ದೆತ್ತರೋಡು ಐತ ಉದ್ದೇಶ ಎಂಜಿನ ಕೇಂಡ ಆ ಬಂಜಿಡಿತ್ತಿನ ಬಾಳೆಗಿಲ ಈ ಬಂಜಿನ ಪೊಂಜೋಗುಳ ದಾಲ ಒಂಜಿ ತರತ ತೊಂದರೆ ಬರ್ರೆ ಬಲ್ಲಿ ಅಂತ ಪಂಪಿನ ಅಕಲ್ನ ಒಂಜಿ ಅಕಲ್ನ ಕಲ್ಪನೆ ತಾಯಿನ ಕೇಂಡ ಕೊರಗೆರೆಗೆ ಒಂಜಿ ಕಷ್ಟ ಅಥವಾ ದುಷ್ಟ ಶಕ್ತಿನಲ್ಲ ಅವೇನು ವಶೀಕರಣ ಮಲ್ಪುನ ಶಕ್ತಿ ಉಂಡು ಅಂತ ಪಂಪಿನ ನಂಬುಳಿಗೆ
ಖಂಡಿತ ಅವನೇ ನಾನು ಎಪ್ಪಲ ಒಪ್ಪೆ ಸುಂದರಣ್ಣ ಕೊರಗ ಸಮುದಾಯದಕ್ಲೆಗ್ ನಿಗ್ರಹಲ ಅನುಗ್ರಹಲ ರಡ್ಡು ಶಕ್ತಿ ಉಂಡು ಅಂಚಿನ ನೂದು ಉದಾಹರಣೆ ಅನ್ಕೊರ್ಪೆ ನಮ್ಮ ಕನ್ನೆದ್ರನತ್ತಿನ ನೂದು ಉದಾಹರಣೆ ಕೊರ್ಪೆ ಐಕ್ಕು ಬೋಡಾದು ಎನ್ನ ಒಂಜಿ ಪ್ರತಿ ಪಾತ್ರೆಯಲ್ಲಿ ನಾನು ಮೆಚ್ಚುನು ದಯಗೆಂಡ ಒಂಜಿ ಬಾಲೆ ಒಂಜಿ ಸೀಕಡು ಸೈಪುಣುಂದಾಂಡ ದೊಡ್ಡ ರೋಗಡು ಸೈಪುಣುಂದಾಂಡ ಕೊರಗತಿ ಅಪ್ಪೆ ತನ್ನ ಮಟ್ಟಿಲ್ಡು ಜಪುಡಾದು ಆ ಬಾಲೆಗೆ ತನ್ನ ಮಿರಪೇರು ಕೊರ್ದು ಬದುಕಬಲಂದಾಂಡ ಆವು ಏರು ಯಾರು ಯಾನಕೇನು ಏರು ಎಂಚಿನ ಅವನ ಪಂಡ್ರೆ ಉಂಡತ್ತೆ ಐಕ್ ವ್ಯಾಖ್ಯಾನ ನೆಜ್ಜಿ ನಡತ್ತಿನ ಘಟನೆ ಇನಿ ಎಂಕಲ್ನ ಸಮುದಾಯಡು ಇತ್ತೆ ತುಳುನಾಡು ಕೊರಗಣ್ಣೆ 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 ಅಂದ್ ಏರು ಪೂರ ಪುದರುಳ್ಳೇರ ಅಕುಲು ಪೂರ ಕೊರಗತಿ ಅಪ್ಪೆ ಬದುಕದಿನಂಚಿತ್ತನ ಜೋಕುಲು ಹೆಚ್ಚಿನ ಅಕುಲು ಪಂಡ ಕೆಲ ಪುದರ್ದಿತ್ತಿನ ಕುಲುಪೇರು ಅವು ಬಂದ್ಬನಂಚು ಅಕ್ಲೆಗ್ ಕಬ್ಬಿನಂಚಿತ್ತನ ಕೊರಗು ಯಾನ್ ಪಣ್ಪುನೆ ಎಂಚಗೆಂಡ ಯಾನೊಂಜಿ ಕಡೆ ಕತೆ ಕೇಳ್ತ ನಾವು ಎಂಕು ಇತ್ತೆಲ್ಲ ಏನು ಪಂಡ್ರೆ ಬಾರಿ ಖುಷಿ ಆಪುನೆ ಅವು ಏರು ಎಂಚಿನಂದ ಪಂಡ್ರೆನೆ ಇದ್ದಿನಮ್ಮ ಯಾಕೆಂಡ ಏರ್ನ ಮನಸ್ಸಿಗಳಾಗತ್ತೆ ನಾಚು ಓಡೆ ಮುಟ್ಟಗೆಂಡ ಒಂಜಿ ಕೊರಗತಿ ಅಪ್ಪೆ ದೊಡ್ಡ ರೋಗಬಾರ್ದು ಸೈಪುನಂಚಿತ್ತನ ಬಾಳೆ ಮಡಿವಂತಿಗೆ ಇವ್ರು ಇಲ್ಲದಕ್ಕಲ್ಲ ಕಟ್ಟಪ್ಪನೇ ಒಂದು ಮುಟ್ರೆ ಬಲ್ಲಿ ಅಕಲಿನ ಮುಟ್ರೆ ಬಲ್ಲಿಂದ ಪಣಪನ ಸಂದರ್ಭಡ್ಲ ಗುರಿ ತೋಡ್ದು ಐಟ್ ಬಲ್ದು ಗಂಟುಬಾರ್ದು ಐಟಿ ಬಾಲೆನ್ ಜಪುಡಾದು ಅವೇನು ಕೂಡ ಮುಚ್ಚಿದು ಅಲ್ತ್ರದಿ ಬಾಲೆಂದೆತ್ತು ತನ್ನ ಮಿರಪೇರು ಕೊಡ್ದು ಐಟ್ ಜಪುಡಾದು ತುಲೆ ಆ ಬಾಲೆಗೆ ಪುನರ್ಜನ್ಮ ಕೊಡ್ದು ಆ ಬಾಲೆ ಬದುಕದು ತನ್ನ ಜೀವನದ ಕಡೆ ಕ್ಷಣವರೆ ಮುಟ್ಟೋಗಲ ತುಳುನಾಡದ ದೈವ ದೇವರನ್ನ ಚಾಕಿರಿ ಮಲ್ಪುಂಡು ಅರ್ಥ ಅಂಡೆ ತುಳುನಾಡು ದೈವ ದೇವರನ್ನ ಚಾಕಿರಿ ಮಲ್ಪುಂಡು ಅಂಚಿತ್ತಿನ ಒಂಜತ್ತು ನೂದು ಉದಾಹರಣೆ ತುಳುನಾಡುಂಡು ಐಕಬೋಡಾದು ಆಂಡ ಬೇಜಾರದಾದ ಗೊತ್ತು ನಿಂಗೆ ಅವತ್ತು ಅವು ಒಂದು ಈರೇ ಪಣ್ಪರು ಆ ಕುಜಲ್ ಪಾಡ್ನ ಬದ್ದ ತಿತ್ತೆ ಯಾನ್ ಪಣ್ಪನೆ ಎನ್ನ ಇಲ್ಲೆಲ್ಲ ಬತ್ತದು ಎನ್ನ ಯಜಮಾಂತಿಕಲ ನೆತ್ತಿಗೆ ಎಣ್ಣೆ ದೀತಿನ ಕೊರಗತಿ ಅಪ್ಪನೆ ನೆತ್ತಿಗೆ ಎಣ್ಣೆ ದೀಯರುಂಡು ಬಂಜಿನ ಬಾಯ್ಕೆದಾನೆ ನೆತ್ತಿಗೆ ಎಣ್ಣೆ ದೀತಿನಿ ಎಂಕುಲು ಆ ಕಾರಣಗಳು ಅಂಚಿನ ಕೊಡ್ತು ಎಂಕುಲು ಒತ್ತಾಯ ಮಣ್ತದು ಏತ್ ಬೋರ್ಡ್ ಪನ್ಲೆ ಮಡೈದೆತ್ತೊಂದು ಇಜ್ಜಿಂದು ಕೊರ್ಪುನನೇ ಕ್ರಮ ಇದ್ದಿ ಬಂಡದು ಪರಿಪೂರ್ಣ ಕೊರಂಡಲ ಆಂಡ ಅಕುಲ್ ಅವೇನು ಪತಂ ಪೋತೇರು ಪನುಲೆತಿ ಬೇಜಾರಿ ಪತಂ ಪೋತೇರು ಎಂಕು ನೇನು ನಾಡೋಡು ಉಂದಾಂಡ ಅಣ್ಣರೆ ಒಂದು ಎಂಕ್ ದಾದನ್ ಬೊಕ್ಕ ತುಯರವನ ಗೊತ್ತಾಂಡ ನುಪ್ಪುದ ಬಿಲೆ ಎಂಚಿನಂದು ಗೊತ್ತಿಪ್ಪು ನಾವು ನಿಕ್ಲೆಗೆ ಆ ನುಪ್ಪುನು ದಕ್ಕಿನಂಚಿತ್ರ ನುಪ್ಪುನು ಕೊನದು ಅವೇನು ಲುಂಬುದು ನುಪ್ಪುನು ಪ್ರತ್ಯೇಕ ಮಲ್ತದು ಉಣುಂಗಾದು ಅವೇನು ಉಣುಂಗಾದು ಸರಿಯಾದ ಐಕ್ ಸಂಸ್ಕಾರ ಕೊಡ್ತು ಕುಡಗಲಸಿ ಬೇರೆ ಸತ್ಯ ಕುಡ ಅಪಗ ನಮ್ಮ ಪಂಡ ನುಪ್ಪು ಒಂಜಿ ನುಪ್ಪು ಬಿರ್ಕಂಡ ನೊಂಜಿ ನುಪ್ಪು ಬಿರ್ಕಂಡ ಎನ್ನ ಅಜ್ಜಿಯರು ಬಂಡ್ರೆಂಡು ಎಲ್ಲ ನುಪ್ಪುಗು ಬಡದ ನಟ್ಟೋಡು ಮಗ ಎಂಗ್ಲ ಬಾಬಜ್ಜಿಯರು ಪಂಡ್ಪಂಡುಗೆ ಅವು ಲೋಟೆಡ್ ಒಂಜಿ ಲೋಟೆಡ್ ನೀರ್ಲ ಒಂಜಿ ಕಡ್ಡಿಲ ಕೊರಂದುಲ ಕಂತಡ ಇಟ್ಟು ಮುರ್ಕಾವಡು ತಿನ್ನೋಡು ಇಂಚ ಅಪ್ಪಗ ತುಲೆ ಆ ನುಪ್ಪುದ ಬಿಲೆ ಗೊತ್ತಿತ್ತಿನ ಕುಲೆ ಇರ್ಕೆಂಡ ಈ ಸಮುದಾಯದ ಕುಲು ಐಟ ಬಗ್ಗೆ ಎಂಕ ಅವು ಆ ಕುಜಲ್ ಪಾಡ್ನ ದಾಯಿಗೆ ಅನ್ನೆ ಇತ್ತ ಅಕ್ಕಳಿಗೆ ಅನ್ಕೊಂಡೆ ಪೊರ ಪಡ್ಲಕ್ಕನೆ ಅಕ್ಕಳ ಕಲ್ಪನೆ ಏನಕ್ಕೆಂಡ ಸನಿ ಗ್ರಾಚಾರ ಪೋಡುದು ಹೋ ಗ್ರಾಚಾರ ಪೋಡು ಅಕ್ಲಿನ ನಂಬಿಕೆ ಅಕ್ಲ ನಂಬಿಕೆ ಆ ಕಾರಣಗಳು ಅಕ್ಲಿಗೆ ಹಿಂಸೆ ಕೊರಡುಂದತ್ತು ಅಕ್ಲಿಗೆ ಅನ್ಯಾಯ ಮಲ್ಪಡುಂದತ್ತು ಆಂಡ ನಿಕುಲು ಬಿಡ್ಸೇರು ಅಕುಲು ಕೊರ್ನವೆನ್ಲ ಕನತದು ಇಂಚ ಸಂಸ್ಕಾರ ಮಲ್ತದು ದೆಕ್ಕದು ಅವಳು ತಿನ್ಪಿನತ್ತೆ ನಿಕುಲು ಅವೇನು ದೆಕ್ಕದ ಸಂಸ್ಕಾರ ಮಲ್ತದು ಅತೆ ಪ್ರತ್ಯೇಕ ಅವೇನು ನುಪ್ಪು ಮಲ್ತದು ಕೂಡ ಮರುಬೈಪದು ಅವೇನು ಗಲಸುನು ಇಂಚತ್ತೆ ಕ್ರಮ ದಯಗಂಡ ಈರ್ ಪಡ್ಲಕ್ಕನೆ ಆ ನುಪ್ಪುದ ಬೆಳೆ ಎಂಕ್ಲೆ ಗೊತ್ತುಂಡು ಎಂಕ್ಲು ಒಂಜಿ ದಿನಟ್ಟು ಒಂಜಿ ಪೊರ್ತು ಒಣಸಮಲ್ಲ ಯಾನ್ ಎಲ್ಲಿ ಪುಣ ಪೊರ್ತುಡು ಒಂಜಿ ದಿನಟ್ಟು ಒಂಜಿ ಸುಂದರಣ್ಣ ಐತ ಬಗ್ಗೆ ದುಂಬುಕೊಣಕ ಒಂಜಿ ಕರೆಗಾತ ನಮಸ್ಕಾರ ಏರಿ ಬಾತರಂದೆಲ್ಲ ಹೇಳ್ತಾರೆ ನಮಸ್ತೆ ಒಂದು ವಜ್ರದೇವಿ ಸ್ವಾಮಿಲು ಗುರುಗಳೇ ಅಡ್ಡವಿದ್ದೆ ದೇವೇರು ನಿಕ್ಲೇನು ಸಮೃದ್ಧಿ ದೀವಾಡು ಒಂಜಿ ಬಾರಿ ಮಲ್ಲ ಕೆಲಸ ದಾದ ಪಂಡ ಹೊರಗ ಸಮುದಾಯದ ಮೂತಿ ಅತಿಥಿ ನಕ್ಲು ಬಾರಿ ಪೊರ್ಲುಡು ಅಕಲ್ನ ವಿವರ ಮಂತೊಂದು ಉಳ್ಳೇರು ನಮಕ್ ಒಂದೇನು ಉಲ್ಲೇಖ ಮಂತರ ಕಾರಣದಾದ ಬಣ್ಣ ನಮ್ಮನ ಮುಲ್ಪ ಕೈತಲ್ಲದೆ ಒಂಜಿ ಸಮುದಾಯದ ಜನಾಂಗದ ಉಳ್ಳೇರು ಇನಿಕ್ಲ ಅಕಲ್ನ ಕಾಯಕ ಬುಟ್ಟಿನೇ ನೇಯ್ಪುನು ಆ ಬುಟ್ಟಿನ ಕೊಣತ್ತದು ಮಡಿ ಎನ್ನಗ ದೇವರಿಗೆ ದಾದ ಅಂದಲ ವಸ್ತು ಕೊರಡು ಬಂದ ಅವೇನ ಅಕಲು ಹೆಣೆಯಿನ ಬುಟ್ಟಿಡು ಕೊರ್ಪುನಿ ಅವು ಅತೀ ಮಡಿ ಅತೀ ಮಡಿ ದೇವರಿಗೆ ಬಹಳ ಕೈತಲ್ ಒಕ್ಕ ಮೊಕಲೇನು ದುಮ್ಮುಡು ಪನೊಂದಿತ್ತೇರು ಮೊಗಲು ಹರಿಜನಾಂಗದ ಅಕಲು ಪಂಡ ಮೊಗಲಿಗೆ ವಿಷ್ಣು ಪ್ರಧಾನ ದೇವಿಯರು ಹರಿಜನಾಂಗದ ಅಕಲು ಮೊಗಲು ನನ್ನೊಂದು ಉಲ್ಲೇಖದಾದ ಪಂಡ ಮೊಗಲಿಗೆ ಒಂದು ವಿಶೇಷವಾದ ಶಕ್ತಿ ಉಂಡು ಪಂಡದು ದುಂಬುಡು ಉಲ್ಲೇಖ ಉಂಡು ಅವು ಬೇತೆ ಬೇತೆ ವಿಷಯದ ಸಾಬೀತಾತನು ದಾದ ಒಂದು ಕೇಂದ ಒಂಜಿ ದುರ್ಮರಣ ಪ್ರಾಪ್ತಿ ಆಪುನ ಅಂದ ಆ ಬಾಲೆಗೂ
ತೇನುಜಿ ಹಲೋ ಕಟ್ಟಾಂಡು ಸ್ವಾಮಿಲ್ನ ನಮಸ್ತೆ ಕೇನುಡಾ ಕೇನುಂಡು ಸ್ವಾಮಿಲ ಕೇನು ಪನ್ಲೆ ದುರ್ಮರಣ ಪ್ರಾಪ್ತಿ ಆಪುಂಡುಂದಂಡ ಒಂಜಿ ದುರ್ಮರಣ ಪ್ರಾಪ್ತಿ ಆಪುಂಡುಂದಂಡ ಆ ಬಾಲೆನ ಆರ್ನ ಹಿರಿಯಾರ್ನ ಬನ್ನ ಮೊಕಲ ಕುಟುಂಬ ಕುಲತ್ತ ಹಿರಿಯಾರ್ನ ಯಜಮಾಂದಿನ ಜಕ್ಕೆಲಗ ಪಾಡ್ದು ಅಕ್ಕಳು ಒಂಜಿ ಆಯ್ತು ವಿಧಿ ಮನ್ಪುಯರು ಆ ವಿಧಿ ಮಂತದು ಆ ಬಾಲೆಗೆ ಒಂಜಿ ಪೊರ ಪುದರ್ ದೀಪೇರು ಕೊರಗ ಪಂಡದು ಆ ಪುದರ್ ಆ ಪುದರ್ಡ್ ಆ ಬಾಲೆ ಪ್ರಸಿದ್ಧಿ ಆತಿನ ಸುಮಾರು ಕುಟುಂಬಲೇದು ಉಂಡು ಈ ಪುದಾರಡ್ ಆ ವ್ಯಕ್ತಿಲ ಬಹಳ ಪ್ರಸಿದ್ಧಿ ಆತಿನಕಲು ಇನಿಕ್ಲ ಕೊರಗ ಶೆಟ್ಟಿಯಾಲ ಪಂಡು ಒಂಜಿ ವ್ಯಕ್ತಿ ಭಾರಿ ಪ್ರಸಿದ್ಧಿ ಆತನಾರುಳ್ಳೇರು ಒಂದು ಮಾತ ಪರಂಪರೆ ನಮಕ್ ತೋಜುಂಡು ಬೊಕ್ಕ ಕೆಲವು ವಿಷಯಲು ದುಮ್ಮುಡು ಮಾತನಾಡ್ತಿದ್ದೀನೇನು ಬುಡ್ದು ಇತ್ತೇನ ಒಂಜಿ ಹೊಸ ಸಮಾಜನ ಹೊಸ ಹುರುಪುಡು ಕಟ್ಟುನ ಅವಶ್ಯಕತೆ ಉಂಡು ಅದಕ್ಕೆ ಮಾತ ಮೊಗಲು ದುಂಬರಡು ಬಂತು ನಾವು ನಮ್ಮ ಅಪೇಕ್ಷೆ ಮೊಕಲು ದುಂಬು ಬರಡು ನಮ್ಮ ದೈವದ ಕಲ ಕಾರ್ಯಕ್ರಮ ಸೋಪಾನ ಆವಡು ಸ್ವಾಮಿಲೆ ಸ್ವಾಮಿಲೆ ಇರೆಗೆ ನೆನೆಪುಂಡ ಇಜ್ಜ ಗೊತ್ತುಜಿ ಸ್ವಾಮಿಲೆ ಇರೆಗೊಂಜಿ ನೆನೆಪುಂಡ ಇಜ್ಜ ಗೊತ್ತುಜಿ 2008-9 ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸುಂಕದ ಗಟ್ಟಿಡು ತುಳುನಾಡು వచ్చే ಕಾರ್ಯಕ್ರಮ ಆ ಕಾರ್ಯಕ್ರಮಡು ನಮ್ಮ ಕೈಕಂಬದ ಮುತ್ತಣ್ಣಗೆ ಬೊಕ್ಕ ನಮ್ಮ ಕೊಳಂಬೆದ ಆ ನೆತ್ತ ಇಂಚಿನ ಈ ಕೆಲಸ ಮಲ್ಪಿರು ಸ್ವಚ್ಛತೆ ಕೆಲಸ ಮಲ್ಪನಾಗ್ಲೇನ ಪ್ರಪ್ರಥಮವಾದ ಶಾಲು ಪಾರ್ದು ಆಗ್ಲಿನ ಗೌರವ ಮಲ್ತನಾರ ಈರು ಯಾನ ಆ ಕಾರ್ಯಕ್ರಮ ಈರ್ನ ಕೈಟ್ ಮಲ್ಪದಿತ್ತೆ ಈರಿತ್ತಾರ ಆ ವೇದಿಕೆ ಆ ಕಾರ್ಯಕ್ರಮ ಅವಾಗ ಮಲ್ಪದಿತ್ತಾಕ್ಲೆ ಗೌರವ ಕೊಡ್ತೀವಿ ರಾಜ್ಯ ಮಟ್ಟದ ಪುರಸ್ಕಾರ ಅಂದ್ ರಾಜ್ಯ ಸರ್ಕಾರದ ಪುರಸ್ಕಾರ ಸಂದರ್ಭ ಕೊರ್ಪದಿತ್ತಂಡು ವಿಷಯ ನೆನಪಾಯಿನ ಅವರ ಮೊಗಲಿನ ಬಗ್ಗೆ ಅವ ನೋಡಿತ್ತಿದ್ರೆ ಅವನಿಗೆ ಗೌರವಯುತವಾಯಿನ ಒಂಜಿ ಕೆಲಸ ಅವಿನ್ ನಮ್ಮ ಏಪಲ ಮಾನೋಡಿ ಇನಿಕ್ಲ ಆ ಸಮುದಾಯದಕ್ಕಲು ನಮ್ಮನ ಮಠಕ್ಕೆ ನಡ್ತೋನು ಇನಿಕ್ಲ ಪ್ರೀತಿ ಅಕಲು ಆ ದೋಷದ ನಿವಾರಣೆಗೆ ಅಕಲ್ ಬರ್ತೀರಿ ಇನಿಕ್ಲದ ಆ ಕಾರ್ಯನ ಅಕಲ್ ಮನ್ಪುಯರು ಅವೊಂಜಿ ಹರಿಸೇವೆ ಪಂಡದ ಪನ್ಪನ ಮಾಕ್ಲಿ ಪನ ಅಕಲಿಗೆ ಆಯ್ನ ಗೌರವ ಅಕಲಿ ಕೊರ್ಪುನ ಒಂಜಿ ಹಿರಿಮೆ ಅವು ಇನಿಕ್ಲ ನಡತೊಂದುಂಡು ಸೊಲ್ಮೇಲೆ ಸ್ವಾಮಿಲೆ ಬಾರಿ ಅಂದ್ ಕೊರಗ ಸಮುದಾಯದ ಮಹತ್ವ ಬಾರಿ ಪುರುಡು ದಾನದ ಅಲ್ಪ ಒಂಚೂರು ನಮ್ಮ ದಾನದ ಇತ್ತೆ ಈ ದಾನಡ್ ಆರು ಪಂಡ್ಲಕ್ಕನೆ ಬಾಳೆಗೆ ಆದಪ್ಪು ಅಥವಾ ಪ್ರಾಯದಾಕ್ಲಿಗಾದಪ್ಪು ಯುವಕರಿಗಾದಪ್ಪು ಏರೆಗಳಾದಪ್ಪು ತುಳು ಜನಕಲು ಬಂತೇನೆ ಎಂಕಲು ನಿಕ್ಲೇನು ಮಾತ ಒರಿದಿರಾಗಲಿ ತುಳು ಜನಕಲು ಬಂತೇನೆ ಎಂಕಲು ನಿಕ್ಲು ತುಳು ಬೇರೆ ಎಂಕಲು ತುಳು ತಾಕ್ಲ ಹತ್ತು ಬಂತೇನೆ ಸಾಬೀತು ಪಡಿಸೋಣ ಅಲ್ಪ ಬೊಕ್ಕೊಂಜಿ ನಿಕ್ಲು ಬೊಲ್ದು ಜನಕಲು ಎಂದು ಬಂತಿನ ನಿಕ್ಲು ಆಗ್ಲು ಬೊಲ್ದು ದಾಕ್ಲಿ ಬೊಲ್ದು ಜನಕಲು ಎಂಕ್ಲು ಕಪ್ಪು ದಾಕ್ಲಿ ಅಂತ ಬಂದ ಆಯ್ತು ಎಂಕ್ಲು ರೆಡ್ ಭಾಗ ಅಂತ ಬಂತೇನೆ ಅಲ್ಪ ಸಾಬೀತು ಪಡಿಸೋ ಅಂಚ ಎಂಗ್ಲು ಆ ಭಾಷೆನು ತುಳು ಬೇತೇನೆ ಎಂಕ್ಲು ಬೇತೇನೆ ಅಂತ ಬಂದ್ಪಿನ ಸಾಬೀತು ಪಡಿಸೋಣ ಅಂಚ ತುಳು ಜನಕ್ಕಲು ಈ ದಾನಗಳು ಎಪ್ಪುಣಂಚಿನ ಪದ್ಧತಿ ಉಂಡು ದಾನಗ ಮಾತ್ರ ಎತ್ತಿ ತಪ್ಪು ಪಾಡ್ನು ಮರ್ದು ಕೊರ್ಪಿನಿ ಎಂಕ್ಲ ಹಿರಿಯಾಗ್ಲು ಬರೋ ಮರ್ದು ಕೊರೊಂದಿತ್ತೇರಿ ಬಚ್ಚೆಲಿಗೆ ತಪ್ಪು ಪಾಡೊಂದಿತ್ತೇರಿ ಐದು ಪಕ್ಕ ಒಂದೇ ದಾನಾಡು ಬೆತೆ ಬಾಳೆ ಕೊರ್ಪಿನ ಬೇತೆ ಉಂಡು ದಾಣ ನುಪ್ಪುದ ದಾನ ಪತ್ತುನ ಬೇತೆ ಉಂಡು ಬೇತೆ ಉಂಡು ಈ ಬಾಳೆ ಕೊರ್ಪಿನ ಒಂಜಿ ಪನ್ಪುಂಡು ಆರು ಸ್ವಾಮೀಜಿ ಪಂಡಿಲ ಕನೆ ಇನಿ ಕೊರಗ ಮೈರೆ ಕೊರಪೋಲು ನನ್ನ ಕೆಲವು ಬುಧರು ಕೊರತಿ ಅವು ಕೊರಪರ ಕೊರತಿ ಕೊರಗ ಕೊರಪೋಲು ಮೈರೆ ಮೈರೆ ಹೆಚ್ಚಾದ ಈ ಮೂಜಿ ಪುದಾರು ಅವು ಏಪಲ ಎಂಕ್ಲು ಪನ್ಪ ಅವು ಎಂಕ್ಲನ ಹಿರಿಯಾಗ್ಲಿತ್ತೀನಿ ಅಂಚಿನ ನನವಂಜಿ ಇತ್ತು ಪುದಾರ್ ಉಂಡು ಇಜ್ಜಿನ ಎಂಕ್ಲ ಹಿರಿಯಾಕ್ಲ ಪುದಾರೆ ಬೊಲ್ಮೆ ಅವು ಮತ್ತ ದೀಪೇರಿ ಅಜ್ಜರ್ನಕ್ಲ ಪುದಾರ್ಲ ದೀಪೇರಿ ಅಜ್ಜಿನಕ್ಲ ಪುದಾರ್ಲ ದೀಪೇರಿ ತುಂಬೆ ಅಂಚ ಮತ ಆಣ ಒಂದು ಬಾರಿ ಚಾಲ್ತಿಡ್ತಿನ ರಾಯಗಂಡ ಒಂದು ಮೂಜು ಪುದಾರ್ಲ ಒಂಜಿ ರೀತಿ ದೈವಗ್ ಸಂಬಂಧ ದೈವಗ ಸಂಬಂಧಪಟ್ಟಿನಂಚಿತ್ತನ ಶಕ್ತಿದ ಶಬ್ದ ಬೊಕ್ಕ ನಿಕ್ಲ ಇಂಚಿನ ಗಿಡಮೂಲಿಕೆದ ಇಂಚಿನ ತಪ್ಪುಬಾಡ್ನ ಐತ ಒಂಜಿ ಸಾಕಾರದ ಶಬ್ದ ಅವೇನೇ ಗಲಸ ಅವೇನೇ ಹೆಚ್ಚಾದ ಪಂಪಿನಿ ಬಾಳೆ ಪತ್ತು ಕೊರ್ನಾಗ ಅವೇನು ಅವೇ ಎದ ಪೇರು ಕೊರ್ದು ಈ ಬಾಲೆ ನಾನು ಒರಿದು ಬರ್ಪುಂಡು ಒಂದು ಪಂಡದು ಬಾರಿ ಪೊರ್ಲುಡು ದೇವರಿಗೆ ಸಮಾನವಾದ ಪ್ರಾರ್ಥನೆ ಮಾಡು ಪ್ರತ್ಯಕ್ಷ ದೇವರ ಮಲ್ತಿಲಕ್ಕ ರಾಯ್ಕಂಡ ಎನ್ನ ಹಿರಿಯರು ಅಥವಾ ಎನ್ನ ಸಮುದಾಯ ಏರೆಗಳ ಮೋಸ ಮಲ್ತಿನ ಕ್ಲತ್
ಏರೆಡಲ ಸುಳ್ಳು ಬಂತಿನಕ್ಲತ್ತು ಏರೆಗಳ ಅನ್ಯಾಯ ಮಲ್ತಿನಕ್ಲತ್ತು ಇಡೀ ಪ್ರಕೃತಿಗೆ ಓಳ್ಳ ಹಾಲಾಪಿನಂಚಿನ ರೀತಿಯ ನಡವಳಿಕೆ ನಡತಿನಕ್ಲತ್ತು ಪ್ರಾಣಿ ಪಕ್ಷಿಲ್ ಸಮೇತ ಬದುಕೊಡು ಈ ಮಣ್ಣಿಡು ಮರ ಮಟ್ಟು ಒರಿಯೋಡು ಈ ಮಣ್ಣಿಡು ನೀರು ಉಪ್ಪೋಡು ದಾಯ್ಕೆಂಡ ಎಂಗಳ ಮೂಲಾಡು ಎಂಗಳು ಓಳ್ಳ ಗೂವೆಲ್ದ ನೀರು ತೆತ್ತಿನಕ್ಲತ್ತು ಪರಪ್ಪುದ ನೀರು ಪರ್ತಿನ ಸಮುದಾಯ ತತ್ತದಲ ಮರ ಕಡ್ಪ ಎಂಗಳು ಮರಕ್ಕೆ ಪೋಪಿನ ಬಳ್ಳಿ ಮಾತ್ರ ದೆಪ್ಪುಣು ಬೂರು ದೆಪ್ಪುಣು ಅಣ್ಣ ಮರಕ್ಕೆ ಪೋತಿನ ಬಳ್ಳಿ ಮಾತ್ರ ದೆಪ್ಪುಣು ಆ ಮರನು ಅವು ಬಗ್ಗ ಉಂಡು ಹಾಲು ಮಲ್ಪುಣು ಅಂತ ಪನ್ಪಿನ ರೀತಿಯ ಕಚ್ಚಾ ಸಾಮಗ್ರಿಯನ್ನು ದೆತ್ತಿನ ಎಂಗಳು ಕುಡುಕು ಮಲ್ಪುಣು ಕುರುವೆ ಮಲ್ಪುಣು ಬೊಕ್ಕಲ ಈ ದೋಳುಗು ಒಟ್ಟಾಯಿನ ಅವು ಒಂಜಿ ಆಯ್ತ ಒಂಜಿ ಗೆಲ್ಲು ಪೋದು ಆಯ್ತ ಉಳಾಯಿ ನೀರು ಪೋದು ಅವಳು ಉಳಾಯ್ಡು ಕುಂಬಾದಿತ್ತಂಡ ಆ ಮರನ ಕಡ್ತು ದೋಲು ಮಲ್ಪುಣು ಎಂಗಳು ಓಲ್ಲ ಮರ ಕಡ್ತು ಮಲ್ಲ ಮಲ್ಲ ಮರನು ಪಾಡ್ದು ಇಲ್ಲಿ ಬದುಕು ಮಲ್ತಿನಕ್ಲತ್ತು ಇತ್ತೆ ದೋಲು ಮಲ್ಪುಂಡ ದೋಲ್ದ ಚರ್ಮನ್ನಲ್ಲ ಗೋವು ಸೈತುದಿತ್ತಂಡ ಮಾತ್ರ ಗೋವನ್ನು ಕೆರ್ದು ದೆಪ್ಪು ನಂಚಿತ್ತನ ಪರಂಪರೆ ಅದಕ್ಕೆ ಗೋಧನೆ ಚರ್ಮ ಅವಳಿಗೆ ಗೋಧನೆ ಪಾಡ್ನ ಇಜ್ಜಿನ ಬೇತ ಪ್ರಾಣಿಗಳು ಆಪುಂಡು ಕಾಡ್ದ ಪ್ರಾಣಿಲಿ ಮಲ್ಲ ಗೋಡು ಕಡಮದ ಚರ್ಮ ಕಾಡಿರುತ್ತೆ ಚರ್ಮ ಮೂಲಾತ ಒಂಜಿ ಗೌರವಾನ್ವಿತ ಸ್ವಾಮೀಜಿಲಿನ ಪಾತ್ರಕ್ಕೆ ಪೂರಕವಾದ ಒಂಜಿ ಘಟನೆ ನಾನು ನಮ್ಮ ಉದಯವಾಣಿ ಮಾಧ್ಯಮಗಳು ಓದಿದಿನ ಒಂಜಿ ಪ್ರಕರಣ 1947 ಒಂಜಿ ನಡತಿದಿನ ಘಟನೆಗೆ ಒಂಜಿ ಮಲ್ಲ ಮನೆತನದ ವ್ಯಕ್ತಿ ಅವನು ಬರೀತೀನಿ ಅವನು ನಾನು ಓದಿದೆ ನಾನು ಅವನು ಚೂರು ದಾಖಲೆ ಮಲ್ತು ದೀತೋಡು ಅವ ಆರು ಮನ್ಪಿಲಕ ಒಂಜಿ ವೇಳೆ ಈ ಪೊರ್ತುಡು ಆರೆ ಈ ಮಾಧ್ಯಮನು ತೂವೊಂದಿತ್ತೇರು ನಾಳೆ ಆರೆಗೆ ಒಂಜಿ ಉತ್ತರ ದಿಕ್ಕು ಆರೇ ಮನ್ಪಿನ ಲೆಕ್ಕಡು ಬಾರಿ ಮಲ್ಲ ಮನೆತನ ಅವಳು ಪುಟ್ಟಿನ ಬಾಲೆ ಕರೆದು ಬೋಪಿನಿ ಒಂಜಾಂಡು ರಡ್ಡಾಂಡು ಮೂಜಾಂಡು ನಾಲಾಂಡು ಎನ್ಮ ಬಾಲೆ ಮನ್ನಡು ಬಾಡಿಯರಿಗೆ ಎನ್ಮ ಬಾಲೆನು ಪುಟ್ಟಿನ ಬಾಲೆನು ಒಂತ ದಿನ ಒಪ್ಪುಂಡು ಕರೆದು ಬೋಪುಂಡು ಎನ್ಮ ಬಾಲೆನು ಮನ್ನಡು ಬಾಡಿಯರು ಒರ್ಮನೆ ಆ ಪೊಂಜವು ಒರ್ಮನೆ ಬಾಲೆನು ಬಂಜಿನ ರಾನಗ ಬಂಜಿನ ರಾಯರು ಬಾಲೆ ಪೆದ್ದು ರಾನಗ ಏರೆಗಳ ಮಕ್ಕಳಿಗೆ ಒಂಜಿ ಖುಷಿ ಇಜ್ಜಿ ಇಲ್ಲಡು ಏರೆಗಳ ಒಂಜಿ ಸಮಾಧಾನಕ್ಕೆ ದಯಪಂಡ ಎನ್ಮ ಬಾಲೆ ಧೈರ್ಯ ಹೆಜ್ಜಿ ಒಂದು ಒರಿವಿನ ಹೆಜ್ಜಿಂದು ದಾಹದ ಮಲ್ಪುಂಡು ಏರೆಗಳ ಏರ್ನ ಮೋನೆ ಇಡ್ಲ ಕಳೆ ಹೆಜ್ಜಿ ಒಂದು ಅರೆ ಮನ್ಪಿನ ರೀತಿ ಕಡೆಕ್ಟ್ ಬಾರಿ ಚಿಂತೆ ಹಿಡಿತೇರಿಗೆ ಈ ಬಾರೆ ನನ್ನ ಒರಿಯುಂಡ ಇಜ್ಜ ನಾವೇ ಒಂಜಿ ಚಿಂತೆ ಹಿಡಿತೇರು ಆ ಪೊರ್ತುರಾನಗ ಒಂಜಿ ಬೇಟು ಗಾಳಿ ಬೀಜದ ಬತ್ತನಿಗೆ ಇತ್ತೀಚಲ ಕಡೆ ಒಂಜಿ ವಿಚಿತ್ರವಾಯಿನ ಗಾಳಿ ಒಂಜಿ ಪ್ರಕೃತಿದ ಒಂಜಿ ಒಂದೇ ಬೇತೆ ಆ ವಾತಾವರಣನೇ ಬೇತ ಅಂಡಿಗೆ ಆತ ಅವೇನು ಅಕ್ಲಂಚಿ ಆ ಗಾಳಿ ಬೀಜನಾಗ ಅಂಚಿ ತೂವರ ಸುರು ಮಲ್ತೇರು ಬೆಜಕ್ರೊಬ್ಬರ ರಟ್ಟ ಒಂದುಂಡು ಆ ಪುರ್ತರು ಒಂಜಿ ದಂಟೆ ಕೊಟ್ಟೊಂದು ಬೊಲ್ದು ಮಂಡ್ಯದ ಬೊಲ್ದು ಕುಜಲದ ಒಂಜಿ ಪ್ರಾಯದ ಅಜ್ಜಿ ಬರೋನುಲ್ಲು ಬಣ್ಣ ಮಕ್ಕಳಿಗೆ ಒಂದು ಕೊರಗ ಸಮುದಾಯದ ಕೊಂಜವು ಬರೋನುಲ್ಲೇರು ಎಂಗ್ಲಿಲ್ಲ ಜಾಲಡು ತಡ್ಡಿದಲ್ಪ ಬತ್ತ ಉಂತುದು ನಿಗ್ಲ ಬಾಲೆನವರ ಕೊರ್ಲೆ ದಂಟೆನ ತಿರ್ತದಿಂಡಿಗೆ ಬಾಲೆಹಣ್ಣು ಮಕ್ಕಳಿಗೆ ಬಾಲೆಹಣ್ಣು ದಿಂಚ ಗೊತ್ತು ಅವುದೆಲ್ಲ ಗೊತ್ತಿಸಿ ಹತ್ತೆರು ಬಾಲೆಹಣ್ಣು ಕಂತದ್ದು ಕೊರಿಯರು ಬಾಲೆಲ್ಲ ಬಾಲೆದ ತಡೆ ಹಿಡಿದು ಬತ್ತರ ಕಾರು ಮುಟ್ಟ ಪೂಜಿದು ಎದೆ ಬೇರು ಕೊರಿಯರು ಎದೆ ಬೇರು ಕೊರ್ದು ಪೆದ್ಮೇದಿನ ಲೆಪ್ಲೇನು ಪೆದ್ಮೇದಿ ಬತ್ತೇರು ಪೆದ್ಮೇದಿನ ಜನ ಬಾಲೆನು ಪೆದ್ಮೇದಿನ ಕೈಟ್ ಕೊರ್ದು ತರೆ ಹಿಡಿದು ಕಾರು ಮುಟ್ಟ ಪೂಜೆರಿಗೆ ನಿಗಲ್ದಲ್ಲ ಭಯ ಮಲ್ಪುಣ ಬರ್ಚಿ ಈ ಬಾಲೆ ಒರ್ತದ್ದು ಬರ್ಪುಳು ನಿಗಲ ಮನೆತನ ಬೆಳಗುಂಡು ಆತೆ ಪನ್ನಿ ದಂಟೆನು ಕೂಡ ಪತ್ತಿನಿ ಪಿರ ತಿರುಗಿದು ಪೋಯಿನಿ ಮಕ್ಕಳು ಪೂರ ದಿಗ್ಮೂಲರಾದ ಉಂತುದೇರು ದಾದ ಪನೋಡು ಎಂಚಿನ ದಾದಂದೇ ಗೊತ್ತಜಿ ಎಂಚಿನ ಆವಂದುಂಡೇ ಗೊತ್ತಜಿ ಪೋಯರು ಹೋದು ಸುಮಾರು ಬರ್ತಾ ಬಕ್ಕ ಮಕ್ಕಳು ಅಂತಾರೆ ಎಚ್ಚರದ ಸ್ಥಿತಿ ಬತ್ತಿಲ್ಲ ಕಾಂಡು ದಾದ ಎಂಚಿನಗೆ ಅನ್ನಗ ಬತ್ತಿನಲಂದು ಪಣ್ಣದು ಪೋಯಿನ್ಲಂದು ಬಾಲೆನ ಪಿರ ಕೊಡ್ದು ಪೋಯಿನ್ಲಂದು ಐದು ಬಕ್ಕ ಒರಿತು ಆ ಒರಿದು ಬೈದಿನ ಬಾಲೆ ಪೊಣ್ಣು ಬಾಲೆಗೆ ಒರಿದು ಬೈದಿನ ಬಾಲೆ ಹತ್ರ ಇನಿಕ್ಕಾಕ್ಲ ಮನೆತನ ಬೆಳಗದುಂಡು ಬಾರಿ ಮಲ್ಲ ಮನೆತನ ಆದುಂಡಿಗೆ ಐಕ್ ಆ ಪ್ರಾಯದ ಪೊಂಜವು ಬೈದಿನ ಸಾದಿನ ತೂದು ಇನಿಕ್ಲ ಆ ವರ್ಷ ಆ ದಿನ ತಾನಿ ಆ ಬೈದಿನ ದಿನ ನೆನಪುದಿ ಒಂದಾಗ್ಲು 108 ನುತ್ತ ಎನ್ಮ ದೀಪನು ಜಾರಡಬಾರ್ದು ಪ್ರಾರ್ಥನೆ ಮಾಡ್ಬೇಕು ಹೊರಗ ಪಂಜೋಗು ಅವು ಸದ್ದಾವಡು ಎಂಗ್ಲಿಗೆ ನನರ ಭಾಗ್ಯ ತಿಕ್ಕೋಡು ಅರೆನ್ ತೂವಡುಂದು ನನ್ನ ತಿವರು ತಿಕ್ಕು ಸೇರ್ತಾರೆ ಇದಟ್ಟಿತ್ತ ಪನೋಡಾಯನ ಉತ್ತರ ಖಂಡಿತ ಅವು ಬೈಕಾಡ್ದೆ ಅಪ್ಪೆ ಒಂದು ಕೊರಗ ಜನ ಅಪ್ಪೆ ಕೊರಗ ಜನ ಅಪ್ಪೆ ಬೈಕಾಡ್ತಿ ಬಂಡ ಕೊರಗ ಜನ ಅಪ್ಪೆ ಐಕೆ ವಿವರಣೆ ಮೇರೆ ಕೊರ್ಪೇರು ಬಗ್ಗೆ ಬೈಕಾಡ್ದೆ ಬೈಕಾಡ್ದೆ ಅಪ್ಪೆ ಆಯ್ನಿಂಚ ನಾವು ಮೇರೆ ವಿವರಣೆ ಕೊರ್ಪೇರು ಕೊರಪೋಲ್ ಪನ್ಪಿನೇ ಅಪ್ಪೇನ ಪುದಾರು ಅಡೆ ಆನಿ ಬೈದಿನ ಬೈಕಾಡ್ದಪ್ಪೆ ದಯವಣ್ಣ ಇಕ್ಲ ಇನಿಕ್ಲ ಬೈಕಾಡ್ದಪ್ಪೆ ಪ್ರಧಾನ ದೈವ ಮನೆ ಮಂಚ ಹುಡುಕೊಂಡು ಬೈಕಾಡ್ದಪ್ಪೆ ಅವೇನೆ ಕೊರ ತಿಂದಲ ಬನ್ಪೇರು ಕೆಲದಾಗ್ಲಿ ಜಾರ ಕೊರ ತಿಂದಲ ಬನ್ಪೇರು ನಡುಮೂಜಿ ಪುದಾರು ಅಪ್ಪೆ ಮೇರೆ ಒಂದುಲ್ಲೇರು ಬೈಕಾಡ್ದಪ್ಪೆ ಅರೆಗೆ ಉತ್ತರ ಅರೆಗೆ ಅವು ಆ ರೀತಿ ಏರ್ ಬೈದಿನ ದೇವರ ಹೆಂಚಿನ ಗೊತ್ತಾತಜಿಗೆ ಹೊರಗ ಪಂಜ ಒಂದು ಗೊತ್ತು
ಆಡ ಕೊರಗ ಪಂಜಿ ಒಳ್ಳೆಟ್ಲ ಬೈಕ್ ಆಡ್ತಿನ ರೂಪಡ್ ಬರ್ತದ ಆ ಮನೆತನ ರಕ್ಷಣೆ ಇಡೀ ಆ ಬಾಲಿಡ ಹತ್ರ ಮನೆತನ ಬೆಳಗೊಂದು 6 ಮನ್ಬಿನಿ 6 ಉತ್ತರ ಬೈದಿನಾರು ಬೈಕ್ ಆಡ್ದಪ್ಪೆ. ನಮಸ್ಕಾರ. ಹಲೋ ನಮಸ್ಕಾರ. ನಮಸ್ತೆ ಸರ್. ದಯಾನಂದ ಸರ್ ಫಸ್ಟ್ ನಮಸ್ತೆ. ಅಂಚನೆ ಮೂಜಿ ಜನ ಕುಲ್ದೆ ಬಿನ್ನೆರೆಗಳು ನಮಸ್ಕಾರ. ನೀವು ಕಿರಣ್ ಪಂಡ್ ವೈದ್ಯನಾಥ ಭಜನ್ ಮಂದ ಚೊಂಬು ಉಡ್ಡೆದ್ದು ಪಾತಿರೋದು ಬಾರಿ ಆತ್ಮೀಯರು ದಯಪಂಡ ರಡ್ಡಿ ಜನತ ಇಂಕ್ ತೀರಾ ಆತ್ಮೀಯತೆ ದಯಪಂಡ ದಯಾನಂದ ಕತ್ತಲ್ ಸರ್ಲ ಇಂಕ್ ವೈದ್ಯನಾಥದ ಒಂಜಿ ಧರ್ಮ ಚಾವಟಿಡ್ ಒಂಜಿ 2 ವರ್ಷ ಕಾರ್ಯಕ್ರಮಗೂ ಧಾರ್ಮಿಕ ಭಾಷಣ ಕೊಡ್ತೀನಂಚಿನ ದಯಾನಂದ ಕತ್ತಲ್ ಸರ್ ಇಂಕಾರು ತುಂಬಾ ಮಸ್ತ್ ಇಷ್ಟ ಐತೊಟ್ಟಿಗೆ ಪ್ರಧಾನ ಒಂಜಿ ಕರಿನ ವರ್ಷ 2 ವರ್ಷ ದುಂಬು ಬಾಲನ್ನ ಲೆಕ್ಕದ್ದು ಅರೆಲ್ಲ ಧಾರ್ಮಿಕ ಪ್ರವಚನ ಕೊಡ್ತಾರೆ ಅಂಚದು ಇಂಕ್ ಮಸ್ತ್ ಖುಷಿ ಇನ್ನಿತ ಒಂಜಿ ನೆಟ್ 11 ಗಂಟೆದ ಪೊರ್ತುಗು ದಯಾನಂದನ ಕೊರಗ ಸಮುದಾಯದ ಒಂಜಿ ಸಮುದಾಯದಕ್ಲೇನು ನಮ್ಮ ಚಾನಲ್ ದಕ್ಲು ದಾಯಿ ಲೆಪ್ಪರ ಒಂದು ಜೀಪ್ ಅಂತ ಚಿಂತನೆ ಇನಿ 11 ಗಂಟೆನಾಗೆ ಯಾನ್ ಎನ್ನ ಫ್ರೆಂಡ್ ಒಟ್ಟಿಗೆ ಪಾತಿರೊಂದು ಪೊರ್ತು ಇನ್ನು ನಿಜವಾದ ಖುಷಿ ಲೈನ್ ಬರೆಯಲ್ಲ ಆಕಸ್ಮಿಕವಾದ ಯಾನು ಮೊಬೈಲ್ ಆನ್ ಮಲ್ಪನಾಗ ನಮ್ಮ ಟಿವಿ ತೋಜಿ ಬರ್ತ ದೈವದಕ್ಕಲ್ಲ ಸತ್ತದ 1 ಗಂಟೆ ಇಂಚೆಲ್ಲ ಲೈನ್ ಟ್ರೈ ಬರುಂತೆ ಅಂತ ಮಸ್ತ್ ಖುಷಿ ಅವನೊಂದು ಮೂಲ ಫಸ್ಟ್ ನಾ ಪ್ರಶ್ನೆ ಏನಪ್ಪನಾಗ ಕೊರಗ ಸಮುದಾಯದ ಆರಾಧ್ಯ ದೈವ ಮುಂಚಿನ ಎರಡನೇ ಪ್ರಶ್ನೆ ಕೊರಗ ಅಜ್ಜನ ಬಗ್ಗೆ ಕೊರಗ ಸಮುದಾಯಡು ಇತ್ತಿನ ಒಂಜಿ ಈಗೊಂಜಿ ಎಲ್ಲಿ ಒಂಜಿ ಅನುಮಾನ ಪಣ್ಣಾಗ ಈ ಕೊರಗಜ್ಜನು ಪೂರಾ ಜಾತಿ ಧರ್ಮ ಬುಡ್ದು ನಂಬೇರು ಅಡ್ಡ ಬೂರೇರು ಪ್ರತಿಯೊರಿಲ್ಲ ಐಟಿ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಬಂದು ಪೂರ ಜಾತಿ ಹಾಕಲ್ಲ ಆದ್ರೆ ಈ ಕೊರಗಜ್ಜನು ನಂಬುನ ಈ ತುಳುನಾಡದ ಜನಗಳು ಕೊರಗ ಸಮುದಾಯದನ್ನು ಈಕ್ತ ಕೀಲು ಮಟ್ಟೊಡುತ್ತೀಯರ ಕಾರಣದಾದ ಬಂದು ಒಂಜಿ ಇಂಕೊಂಜಿ ನೆತ್ತ ಒಂಜಿ ಪ್ರಶ್ನೆ ಒಂಜಿ ಉತ್ತರ ಇಕ್ಕೊಡು. ಖಂಡಿತ ಎಡ್ಡೆ ಪ್ರಶ್ನೆ ಇರ್ನ ನೆತ್ತ ಬಗ್ಗೆ ಪಾತಿರ್ಗ ಯಾನ್ ಬೊಕ್ಕ ಮದತ್ ಬೋಪುಂಡ ಇಂಕ್ ಭಾವನೆ ಇತ್ತಿನ ನಮ್ಮ ಪ್ರಕಟ ಮನ್ಪಡ ಈರೆಕಡೆ ಪಂಡರ್ ನಮಕ್ ಇಡೆ ಉಲೈ ಬತ್ತ ಪ್ರಸಾದ ಅಂಚ ಇಂಚ ಅಂತ ಯಾನ್ ಕೊರಗದಿ ಅಪ್ಪನ ಈ ಸಮುದಾಯನ ವೈಕ್ಕು ಹೋಲಿಕೆ ಅನ್ಕೊಂಡು ಗೊತ್ತುಂಡೆ ಗೋವುಗು ಗಾವೋ ವಿಶ್ವಸ್ಯ ಮಾತರ ಗೋವು ಜಗತ್ತದಪ್ಪೆ ಇನಿತುಲೆನಿ ಕೊರಗತಿ ಅಪ್ಪೆನ ಮಿರಪೇರದ ಪೆರ್ಪು ಒಂಜಿ ಸೈಪಿನ ಬಾಲೆನ ಬದಕವುಂಡು ಪುನರ್ಜನ್ಮ ಕೊರ್ಪುಂಡು ಅಪಗ ನಿಗ್ರಹ ನುಗ್ರಹ ಶಕ್ತಿ ಉಂಡು ಅವೇ ಒಂಜಿ ಮಲೆನಾಡು ಗಿಡ ಯಾನು ತೆರಿದಿನ ನೆಟ್ಟು ಅವು ಎನ್ನ ಮಲೆನಾಡು ಗಿಡ್ಡ ಪೆತ್ತದ ಗೋವುದ ಒಂಜಿ ಪೇರ ಪೆರ್ಪು ಒಂಜಿ ಸಂತಾನಕಾರಕ ಶಕ್ತಿ ಉಂಡುಗೆ ಆ ನೆಕ್ಕ ಪೇರಿಗೆ ಮಲೆನಾಡು ಗಿಡ್ಡ ಪೆತ್ತದ ಒಂಜಿ ಪೇರುಂಡತೆ ಆ ಕಂಜಿ ಮಡೆಬಾಡಿನ ಪೇರು ಉಚ್ಚಿಷ್ಟ ಇಂಚಿನುಂಡ ಅವೇನು ಬರಿದು ಕೊರಂಡ ಅವೇನು ಆ ಪರಂಡ ಆ ಸಂತಾನ ಪ್ರಾಪ್ತಿ ಮಲ್ಪನ ತಾಕತ್ತೈಕೊಂಡಗೆ ಕಾಡು ತಿಂದಿನಂಚಿತ್ತನ ತೊಪ್ಪುನ ತಿಂದು ಉರುಡು ಪೇರು ಕೊಡ್ತು ಜೋಕಲ್ನ ಬಂಜಿಂಜವನ ಅಪ್ಪೆ ಗೋವು ಉರುಡು ಬಂಜಿಂಜವನ ಅಪ್ಪೆ ಗೋವು ಆತ ಮಾತ್ರ ಅಲ್ಲಿನ ಕಟ್ಟುನು ಕಿದೆಟ್ಟೆ ಅಲ್ಲಿನ ಕಟ್ಟುನು ಕಿದೆಟ್ಟೆ ವರ್ಷಗೊರ ಕೊನದಿನ ಮಾಲ್ನ ಕಾರು ಬತ್ತದ ಮುಂಡಗ ಬಟ್ಟಬಾರ್ದು ಪೂಜೆ ಮಲ್ಪ ಪನ್ಪುನೆ ಗೋವು ಪಂಡ ಎಂಕ್ ಭಾರಿ ಪಂಡ ಅವನ ಪನ್ನಗ ನಂಗೆ ರೋಮಾಂಚನ ಹಾಕೊಂಡು ಕನ್ನಡ ಒಂದು ಕನ್ನಾಳಿ ಜೀನಿ ಬರ್ಪುಂಡು ಅಂಚಿತ್ತಿನ ಅಪ್ಪೆ ನಮಲಂಚಿನ ತುಲೆ ಏನೇ ಆ ಕಾಡು ತಿರುಗುದು ಕಾಡದ ಗಿಡಮೂಲಿಕೆದ ಬಗ್ಗೆ ಅತ್ತಂಡ ಇಂಚಿನ ತಪ್ಪುಬಾಡ್ನೆತ್ತ ಬಗ್ಗೆ ಪ್ರತಿ ಒಂಜತ್ತ ಬಗ್ಗೆ ಜ್ಞಾನ ಇತ್ತದು ಸಮಾಜೋಡು ಆ ತಪ್ಪು ತಿಂದಿನ ತಾಕತ್ತಿಡತ್ತೆ ಆ ಪೇರಿಡ್ ಆ ಬಾಲಿನ ಬದುಕವನ ತಾಕತ್ತಪ್ಪೆಗೆ ಅತೆ ಆ ತಾಕತ್ತಿಡ ಅದು ಪತೆ ಯಾನು ಎನ್ನು ನಾವು ಆ ರೀತಿ ಕಲ್ಪನೆ ಅಪಂಡ ಇಂಚಿತ್ತಿನ ಒಂಜಿ ಜನಾಂಗ ನಮ್ಮ ಯಾನು ಹೋಲಿಕೆ ಮಲ್ಪುನ ಐಕೆ ಎಂಕೋಲ್ ಬೊಕ್ಕ ಮದತ್ತುಂಡ ಅಂದ್ ಯಾನ್ ನಿಕ್ಲಂದ್ರೆ ಬನ್ನೆ ಅಂಚಾದೆ ಭಾರಿ ಎಡ್ಡೆ ಪ್ರಶ್ನೆ ಯಾರು ಕೇಂದ್ರಿ ನಿಕ್ಲ ಕುಲ ದೈವವು ಈ ರಡ್ಡು ಪಾತೆರ ಬಂಡರೆ ಕಡೆ ಬತ್ತಿನ ಚರ್ವಿತ ಜರುಣಾಭಿನ ಪಂಜುರ್ಲಿ ನಿಖಿಲಿಗೆ ಪ್ರಧಾನ ಶಕ್ತಿ ಕೊರತಿ ಅಪ್ಪೆ ನಿಖಿಲ್ನ ಮೂಲ ಅಪ್ಪೆ ಅಂದು ಐಟ್ ಬೇತೆ ಹೋಗುಂಟು ಜುಮಾದಿ ಬಂಡ ಕೊರತೆ ಅತ್ತು ಬೈಕ್ ಕಡ್ತಿ ಹಾ ಇತ್ತೆ ಯಾಂಚೂರ್ ಕತೆಗೆ ಬೋಪ ಸಮಯ ತೊಂದರೆ ಜಿ ಬಲ್ಲ ಇತ್ತೆ ಕೊರಗಜ್ಜನ ಅಜ್ಜೇರಿ ಕುರುವೆ ಅಜ್ಜಿ ಪಾಡಿ ಪಂಡದು ಅಪ್ಪೆ ಕೊರಪರು ಅಮ್ಮೆ ಓಡಿ ತಮ್ಮಳೆ ಗುರುವೆ ಮಾಮಿ
ಬೈಕಡ್ತಿ ಒಂದು ಅಕಲ್ ಒಂಜಿ ಕುಟುಂಬ ಆ ಒಂಜಿ ಬದುಕೊಂಡು ಬತ್ತಿನ ಕುಟುಂಬ ಕೊರಪ್ಪನ್ನು ಎಲ್ಲೇ ಪ್ರಾಯಡ್ ಮದ್ಮೆ ಮಲ್ತು ಕೊರ್ಪೇರು ಬಾಲ್ಯ ವಿವಾಹ ಇತ್ತೇನೆ ಸಮುದಾಯ ತುಂಬ ಮಹತ್ವ ಬಾಲ್ಯ ವಿವಾಹ ಇತ್ತೇನೆ ಬಾಲ್ಯ ವಿವಾಹ ಅದು ಮದ್ಮೆ ಮಲ್ತು ಬಿಡ್ಪೇರು ಆನೆ ಮದ್ಮೆ ಮಲ್ತು ಬಾಲ್ಯ ವಿವಾಹ ಹಾಕ್ಲೇನು ಒಟ್ಟಿಗೂ ಪೂಜೆ ಹಾಕಿ ಪ್ರಾಯ ಬನ್ನೇಟ ಆಗ್ಲೇನು ಒಟ್ಟು ಮಲ್ಪೂಜೆ ಪೊಣ್ಣಾಗ ಪ್ರಾಯ ಬತ್ತಿ ಬೊಕ್ಕನೆ ಆಗ್ಲು ಒಟ್ಟು ಅಪ್ಪ ಎಂಕ್ಲೆಟ್ ಎಂಕ್ಲ ಸಮುದಾಯಡ್ ಒಂಜಿ ಪೊಣ್ಣು ಪೋದು ಪೊಂಜವಾಪುಳು ಪಂಡ ಭಾರಿ ಎಂಕ್ಲೆಗೆ ಒಂಜಿ ಖುಷಿತ ದಿನ ಮದುಮೇಡ್ದಲ ಹೆಚ್ಚು ಒಂಜಿ ಖುಷಿತ ದಿನ ಸಂತಾನ ಅಭಿವೃದ್ಧಿ ಆಪಿನಂಚಿನ ಒಂಜಿ ಒದಗಿಂಡು ಈ ಪೊರ್ತುಡು ಕಂಡನಾಗ ಸುದ್ದಿ ಪೋದು ಬರುಡು ಬತ್ತದು ಒಟ್ಟುಗುಪ್ಪೇರು ಒಟ್ಟಿಗಿತ್ತದು ಒಂದ ಸಮಯ ಪೋದಾನಾಗ ಕೊರಪುಳು ಬಂಜಿನಾರಾಪೇರು ನಿರ್ದಿಷ್ಟ ಸ್ಥಳ ಪಣಿಯರಜ್ಜಿ ಪನ್ಪುಜ ಓಲು ತನಿಯ ಓಲು ಪುಟ್ಟಿ ಅಂತ ಪನ್ಪಿನೇನು ಎಂಕ್ಲು ಇನ್ನು ಪಣಿಯರಜ್ಜಿ ಪಣಿಯರಾಪುಜು ಪನ್ಪುಜ ಅವನಿಕ್ಲೆ ಗೊತ್ತುಂಡು ಪನ್ಪುಜ ಎಂಕ್ಲು ಕೆಲವೊಂಜಿ ಎಂಕ್ಲು ಪಣಂದಿನಂಚಿನ ಇನಿ ಪಣಂದಿನಂಚಿನ ದಾಯಗಂಡ ಎಂಕ್ಲೆಗೆ ಅವು ಹಿರಿಯರ್ನ ಅನುಮತಿ ಇಜ್ಜ ಅಂದೆ ಎಂಕ್ಲ ಹಿರಿಯರ್ನ ಅನುಮತಿ ಇಜ್ಜ ಎಂಕ್ಲೆ ಪಣಿಯರಾಪುಜು ಬಂಜಿನಾಲ್ ಆಪೇರು ಕೊರಪೊಳು 7 ತಿಂಗಳು ದಿಂಜುಡು ಹೊರಪ ತಿಂಗಳು ಅರೆಗೆ ಬೇಣೆ ಬರ್ಕೊಂಡು ಪುಣ್ಣಾಮೆ ದಾಣಿ ರಾತ್ರಿ 16 ಗಂಟೆಗೆ ಅರೆಗೆ ಪೆದ್ದುನ ಬೇನೆ ಬರೊಂದು ಉಪ್ಪುಂಡು ಆ ಪೊರ್ತುಡು ವಿಚಿತ್ರವಾಯಿನ ಒಂದು ವಾತಾವರಣ ಸೃಷ್ಟಿ ಆಪುಂಡು ಭೂಮಿ ನಡುಗುಂಡು ಸಮುದ್ರದ ನೀರು ಉಕ್ಕುಂಡು ಕೋರಿ ಕೆಲೆಪುಂಡು ಎರ್ಮೆ ಅರದುಂಡು ತೆಡಿಲ್ ಬರ್ಪುಂಡು ಬರ್ಸ ಬರ್ಪುಂಡು ಮೆಜ್ಜಿ ರಕ್ಕುಂಡು ವಿಚಿತ್ರವಾಯಿನ ಗಾಳಿಯ ಬರ್ಸ ಒಂದು ಪೂರ ಬರ್ತದ ಒಂದು ಎಂಚಿನ ಬಂದಿನ ಅರ್ಥ ಮಲ್ಪರೆ ಒಂದಿನ ಅಂಚಿನ ಒಂಜಿ ಗಳಿಗೆ ಒದಗದು ಬರ್ಪುಂಡು ಆ ಪೊರ್ತುಡು ಆ ಪೊರ್ತುಗು ಜನನ ಆಪುಂಡು ಜನನ ಅದು ಮೂಜಿ ದಿನ ಆ ಬಾಳೆ ಮೂಜಿ ದಿನದ ಬಾಳೆ ಆಜಿ ದಿನದ ಬಾಳೆದೆಲ್ಲ ಕತೋಜ್ವಿ ಆಜಿ ದಿನದ ಬಾಳೆ 16 ದಿನದ ಬಾಳೆ ಎಲ್ಲ ಕತ್ತೋಜ್ವಿ 7ನೇ ದಿನ ತಾನಿ ಬಾಳೆಗೆ ಅಮೆ ಹಾಪುಂಡು ಅಮೆ ಕರ್ಪುಂಡು ಪೆದ್ದಿ ಬಾಳೆಗ ಅಮೆ ಕರ್ಪುನಾಗ ತನಿಯೇ ಬಂತಿನ ಪುದರ್ ದೀಪ ದಾಯಿಗಂಡ ಶನಿವಾರ ದಾನಿ ಪುಣ್ಯಮೆ ದಾನಿ ಪುಟ್ಟದಿನ ಬಾಳೆ ಶನಿವಾರ ದಾನಿ ಪುಣ್ಯಮೆ ದಾನಿ ಪುಟ್ಟಿನ ತನಿ 7 ನೆಟ್ಟು ಪುದರ್ ದೀಪಿನಿ ಎಂಕಲ 7 ತತ್ತನೆ ವರ್ಮ ಒಂದೊಂಜಿ ಬಾರಿ ಎಡ್ಡೆ ಉಂಡು ಇಜಿನ ಎಂಕ್ಲೆಟ್ 14 ಕರಿ ಎಂದು ತೊಟ್ಲು ಬಾಡಿನ ಕ್ರಮ 7 ಆಮೆ ಕರಿತದು 7ನೇ ಆಮೆ ಇಟ್ಟು ತೊಟ್ಲು ಬಾಡ್ ತೊಟ್ಲು ಬಾಡ್ನತ್ತು ಎಂಕ್ ಪುದರ್ ದೀಪಿನ ತೊಟ್ಲು ಬಾಡ್ನ ಕೂಡ ಒಂದು ಬೇತ ಕಾರ್ಯಕ್ರಮ ಹೌದು ಪುದರ್ ದೀಪಿನಿ 7 ಪುದರ್ ದೀಪಿನಿ 7 ದಿನ ಆ ಬಾಳೆದ ಪುದರ್ ದೀದ ಆನಗ ಆಕಸ್ಮಿಕ ಅದು ಅಪ್ಪೆ ತೀರ್ಪುಪ್ಪೇರು ಬಾಳೆದ ಅಪ್ಪೆ ತೀರ್ಪೋಯಿ ಲೆಕ್ಕನೆ ಮಾಮಿ ತಮ್ಮಲೆನ ಬುಡೆದಿ ಬೈಕಡ್ತಿ ಅಪ್ಪೆನ ಸ್ಥಾನಕ್ಕೆ ತಂದು ಬಾಲೆಣ್ಣು ಮಲ್ಲೆ ಮಲ್ಪೇರು ತತ್ತದೆಲ್ಲ ಓಳ್ಳಾಯಿ ಎನ್ನ ಮಾಮಿ ಪಂಪಿನ ಶಬ್ದನೆ ಉಪಯೋಗ ಮಲ್ಪುಜಿ ಇನಿಕಲ ಅಪ್ಪೆಂದೇ ಪಂಪಿನಿ ಆ ಒಂಜಿ ಭಾವನಾತ್ಮಕ ಸಂಬಂಧಡ್ ಆ ಬಾಳೆಣ್ಣು ತಾಂಕದು ಮಲ್ಲೆ ಮಲ್ತೋನ್ ಬರ್ತೇರು ಆಯ್ತಾ ನಡುಟು ಅಜ್ಜೇರು ತೀರ್ದುಪ್ಪೇರು ಅಜ್ಜಿ ತೀರ್ದುಪ್ಪೇರು ತಮ್ಮಲೆಲ ಇವೇನ ತಾಂಕಿ ಅಪ್ಪೆಲ ಈ ಬಾಲೆಳ ಮಾತ್ರ ಈ ಬಾಳೆಣ್ಣು ಬಾರಿ ಕೊಂಡಾಡೋಡು ತಾಂಕುವೇರು ತಮ್ಮೆಲ್ಲ ಕರಿದಪ್ಪುಂಡು ಉರವನ ಒಡಿಲ ಅಂದ್ 40 ದಿನ ಅನ್ನಗ 40 ಬಾಳೆದ ಮೋಣೆ ತೂದು ಬಾಳೆ ತಿಲ್ಪಿನ ಸಂದರ್ಭ ಬಾಳೆದ ಅಮ್ಮೆಲ ತೀರುವೇರು ಓಡಿಲ ತೀರುವೇರು 5 ಪಕ್ಕ ಮುಗುಳು ಮುಜೆ ಜನ ಆ ಇಲ್ಲಡುಪ್ಪುನು ಆ ಕೊಪ್ಪಂದು ಬಂತೀನಿ ಉಪ್ಪೇರು ಈ ಮೂಜಿ ಜನ ಉಪ್ಪುನ ಸಂದರ್ಭ ಈ ಬಾಳೆಗೆ ಇಡೀ ಸಮುದಾಯದ ಕಥೆಯನ್ನು ಬಂದು ಉಪ್ಪೇರು ಬೈಕಡ್ತಿ ಈ ಕೊರಗ ಸಮುದಾಯದ ಮೂಲ ಕಥೆ ಅಂತ ಬಂದ್ಪೇರು ನಮ್ಮ ಇಡೀ ಜನಾಂಗ ಎಂಚಾಂಡು ಓಲು ಎಂಚಾದ್ ಬತ್ತುಂಡು ಅದಕ್ಕೆ ಏರು ಕಾರಣ ಕತ್ತೇರು
ಅವನು ಇಡೀ ಕತೆ ಬಣ್ಣ ಈ ದೋಲುದ ಕತೆನ ದೋಲಿಕಾರಸನ ಕತೆ ಪೂರ ಬಾಲೆ ಕಲ್ಪನೆ ಇಡೀ ಕತೆ ಬಣ್ಣ ಹೊರಲುಂಡು ಇಡೀ ಕತೆ ಬಂತು ಇಡೀ ಕತೆನ ಆಯ್ತು ತೆರಿಯೋನು ಇಡೀ ಕತೆ ತೆರಿಯೋಣ ಒಟ್ಟಿಗೆ ಅಜ್ಜರು ತಮ್ಮಳೆ ಬೈಕರ್ತಿ ಕೊರೊಂದಿತ್ತಿನ ಮರ್ದನ ಕಲ್ಪುವೆ ಓ ಗಿಡಮೂಲಿಕೆದ ಮರ್ದನ ಪೂರ ಕಲ್ತೊನ್ವೆ ತಮ್ಮಳೆ ಮಲ್ತೊಂದಿನ ಕುಳ ಕಸುಬುನು ಕಲ್ಪುವೆ ಕುಲಗಸವನ್ನು ಬೂರು ಮಡಪಿನ ಕುರುವೆ ಮಲ್ಪುಣ ಆ ಕಸುಬುನು ಪೂರ ಕಲ್ಪುವೆ ಪೂರ ರೀತಿದ ವಿದ್ಯೆಲ ಆಗಿ ಬರ್ಪುಂಡು ಸಮುದಾಯ ರೀತಿನ ಎಂಚಿನ ವಿದ್ಯೆಲುಂಡ ಅವು ಪೂರ ತೆರೆಯೋಣವೆ ಕಾರಣ ಅಂತ ಅಸೌಖ್ಯಡು ತಮ್ಮಳೆ ತೀರ್ಪುಪುಂಡು ತೇರು ಗುರುವೆ ತೀರುವೆ ಆರು ತೀರ್ದು ಪೋಯ್ದಾಯಿ ಬೊಕ್ಕ ಮಕ್ಕಳು ಅಪ್ಪೆ ಮಗೆ ರಡೇ ಜನ ಅಪ್ಪೆರು ಕೈತಲ್ ಬೇಲ ಬೇತೆ ಆಜಿ ಕೊಪ್ಪದಕ್ಕಳು ಉಳ್ಳೇರಿ ಆಂಡ ಅಕ್ಕಳು ಎಂಕಳ ಒಂಜಿ ಕ್ರಮಕ್ಕಳು ಎಂಜಿನ ಕೇಂಡ ಓಳು ಕೆಲಸ ಓಳು ಬೂರು ತಿಕ್ಕೊಂಡು ಅವಳು ಪೋದು ಸಟ್ಲ ಹಾಪಿನಿ ಅವಲೆಗುಲ್ಲು ಪಿರವರ್ರೇಜಿ ಬಕ್ಕ ಅಲ್ಪಡ್ದು ಕುಡೊಂಜಿ ಕಡೆಗೆ ಪೋಪಿನಿ ಅಲೆಮಾರಿ ಬದುಕು ಅಂಚ ಮಕ್ಕಳು ರಡ್ಡಿ ಜನ ಮಾತ್ರ ಒಪ್ಪೇರು ಕಡೆ ಕಾನಾಗ ಭಾರಿ ಒಂಜಿ ಎಡ್ಡೆ ರೀತಿಡು ತನಿಯನ್ನು ತಾಂಕದ ಮಲ್ಲೆ ಮಲ್ತೋಂದು ಬರ್ಪೇರು ಬೈಕರ್ತಿ ಆರು ಕೃಷಿತ ಬೇಲೆಲ್ಲ ಗೊತ್ತುಂಡಾರೆಗೆ ಕುಳ ಕಸಬು ಕುರುವೆ ಮಲ್ಪರ್ಲ ಗೊತ್ತುಂಡು ಗಿಡಮೂಲಿಕೆದ ಮರ್ದು ಕೊರೆಲ್ಲ ಗೊತ್ತುಂಡು ಒಂದು ಪೂರ ಮಲ್ತೊಂದು ಮಕ್ಕಳು ಎಚ್ಚರ ತಾಂಕೊಂಡು ಮಲ್ಲೆ ಅಂದು ಬರ್ತೇವೆ ಈತ ಮಳ್ಳೆ ಅದು ಬತ್ತದ ಅಣ್ಣಗ ಬೈಕರ್ತಿ ತೋಟದ ಕೆಲಸ ಕೃಷಿತ ಕೆಲಸಾಗ ಬ್ರಹ್ಮಾವರದ ಕೈತಲ್ ಪೈಕರ್ತಿ ಪಂಪಿನ ಒಂಜಿ ಗ್ರಾಮ ಆಗು ಬೇಲೆಗೆ ಬರ್ಪೇರು ಬೈಕಾಡಿ ಪಂಪಿನ ಒಂಜಿ ಅಲ್ಪ ಸಕ್ಕರೆ ಕಾರ್ಖಾನೆದ ಅಲ್ಪ ಬರ್ಕೊಂಡು ಅಡೆಗೆ ಬೇಲೆ ಬರೋದು ಪೇರು ಮಗಳು ಇತ್ತಿನ ಹೋಲ್ಕೆಂಡ ಬಾರುಪೂರ ಗಡಿಟ್ಟು ಅಲ್ಪಡ್ದು ಬೇಲೆಗೆ ಇಚ್ಚು ಬತ್ತೀನಿ ಬೇಲೆಗೆ ಬತ್ತದು ಕಾಂಡ ಬೇಲೆಗೆ ಬತ್ತೆರಡ ಏನು ಬೇಗ ಬರ್ಪೇನು ಬಣ್ಣದು ಪೋಪೇರು ಬೇಲೆಗೆ ಏಪಲ ತೂಪಿ ಲೆಕ್ಕ ಪೊರ್ತಾಂಡು ಆಣೆ ಬತ್ತಿಜೇರು ಮೇರೆ ಅಪ್ಪೆ ತೋಜೇರು ತಾನೇ ಬಂದ್ಪೇನೇನು ಭಾರಿ ಸೂಕ್ಷ್ಮವಾದ ತೂ ಒಂದು ಎತೆದೆತ್ತೊಂದು ಉಪ್ಪೆ ಎಣ್ಣೊಂದು ಉಪ್ಪೆ ರಾತ್ರಿ ಹಣ್ಣಗಲ ಇವಾಗ ಬಾರಿ ಒಂಜಿ ಕಡೆ ದುಃಖ ಆಪುಂಡು ಒಂಜಿ ಕಡೆ ಕತ್ತಲೆ ಒಡೆ ಪೋಡು ಇಂಚಿನದಾಲ ಗೊತ್ತಾಪುಜಿ ಎಂಕಲ್ಡ ಒಂಜಿ ಸ್ವಭಾವ ಉಂಡು ಖುಷಿಕ್ಲ ಬಕ್ಕ ಬೇಜಾರುಗಳ ದೋಲ್ ಬಿಟ್ಟರು ಸ್ವಭಾವ ಉಂಡು ಮಸ್ತ್ ಬೇಜಾರಂಡೆಲ್ಲ ಬೇಜಾರು ಕಳೆವರೆಗೆ ದೋಲ್ ಬಿಟ್ಟುವ ಖುಷಿ ಅಂಡೆಲ್ಲ ಎಂಕಲು ದೋಲ್ ಬಿಟ್ಟುವ ಅವು ಎಂಕಲ ಖುಷಿ ಬಕ್ಕ ಬೇಜಾರಿನ ಕಳೆವರೆಗೆ ಇತ್ತಿನಂಚಿನ ಎಂಕಲ ಒಂಜಿ ಸದಸ್ಯ ದೋಲು ಪಂಡ ಎಂಕಲು ಮಸ್ತ್ ಪ್ರೀತಿ ಮಲ್ಪನಂಚಿನ ಒಂಜಿ ವಸ್ತು ಎಂಕಲ ಹಿರಿಯಾಕಲ ದಿನಿ ಮುಟ್ಟ ಹೂವಿಂದ ಕೇಂಡ ಆ ಡೋಲು ಮಿತ್ರೆ ಎಂಕಲ ಸದಸ್ಯ ಅವನು ತತ್ತದ ಎಂಗ್ಲು ಕಾರು ದಂಟದ ಪೊರೆ ಬಲ್ಲಿ ಅವನು ಪುಡ್ಯಾಡೋಡು ಎಂಗ್ಲು ഒരു പൊട്ടുണ്ടല്ല അവന് പുഡ്ഡേർന്ന് പൊക്ക എത്ര പുഗ്ഗിയൽ പാടുന്നത് പൊട്ടോಡು ಓಲಾಣಲೆಂಕಲ್ ಇತ್ತೆ ಯಾಕಡೆ ಪಂಡ್ಲ ಅಜಾಲ್ದ ಚಾಕರಿಗೆ ಪೋಣ ಅವಳು ದೇವರ ನೀರು ಅಕ್ಕಳು ಕೊರೋಡು ಶುದ್ಧದ ನೀರು ಕೊರೋಡು ಎಂಕಲ ಶುದ್ಧ ಮಲ್ತದ ಪಕ್ಕ ಇಲ್ಲ ಕೊನೋಡು ಒಂಜಿ ವೇಳೆ ನಿಕ್ಲು ಓಲಾಣಲೆ ತುಳು ಜನಕ್ಲು ನೀರು ಅದು ದೇವರ ನೀರು ಕೊರ್ಜೇರು ಬಂದಾನೆ ಇಲ್ಲ ಕೊನೋದು ಜಾಲಡಿದ್ದು ಇದು ತಾರಾಯಿ ಧರ್ತದ ಅವನು ಶುದ್ಧ ಮಲ್ತದ ಪಕ್ಕ ಉಲಾಯ್ತು ಕಟ್ಟುಡು ಒಂದು ಆತು ಪಾವಿತ್ರತೆ ಇತ್ತಿನಂಚಿನ ಒಂಜಿ ಡೋಲು ಅಂಚ ಒಂದೇನು ಬೇಜಾರ ಕಲೆಯವರೆಗೆ ದೋಲು ಬೊಟ್ಟುದು ಅತ್ ಬೊರ್ತುಗು ಕೋರಿಕೆಲೆಪ್ಪುಡು ಕೋರಿಕೆಲೆತಾನ ಬೊಲ್ಪಾಣ ಪಂದು ಗೊತ್ತಾಪುಂಡ ಈಗ ಅಪಗ ಉಂಟರ ತೋಜಿಜೇರು ಬೈಕರ್ತಿ ಅತ್ ಬೊರ್ತುಗು ಇಮೆ ನಾಡಿಗೆ ಪಿದಾಡುವೆ ತಮ್ಮಲೆನ ಅಜ ಕುರುವೆ ಪಂಡ ಪುಗ್ಗೆಲು ಪಂಡ ಕುರುವೆ ಉಂಡು ಏನು ಗಾಂತ ಕುರುವೆ ಗಾಂತಿರ ಬೈಕಲ ಭಾಷೆ ಒಂಜಿ ಕುರುವೆ ಉಂಡು ಅವೇನು ಪಡೋನ್ವೆ ಆ ಕುರುವೆಡು ಇಡೀ ಗಿಡ ಮೂಲಿಕೆದ ಇಂಚಿನ ಮಾತ ಮರದುಂಡು ಅವೇನು ಪೂರ ದೀಪೆ ಸೊಂಟಗೆ ಎಕಡೆ ಪಂಡ್ಲಕಡೆ ಅಂಕೋಡಿ ಅಥವಾ ಸೊಂಟ ಪಟ್ಟಿನ ಕಟ್ಟೋನ್ವೆ ಅಂಕೋಡಿ ಕಟ್ಟುವೆ ರಡ್ಡು ಕತ್ತಿನ ದೀಪೆ ಮಾತೆರ್ನಲ್ಲ ಒಂಜಿ ಗ್ರಹಿಕೆ ಇಂಚೊಂಡು ಕೆಂಡ ಬತ್ತಲೆ ಉಳ್ಳೆ ಎಂದು ಬತ್ತಲೆ ಇಜ್ಜೆ ಕೊರಗೇರು ಬತ್ತಲೆ ಉಪ್ಪುಜೇರು ತಪ್ಪು ಕೊರಗೇರು ಎಂಚಿನ ಮಾನವಚರ ಎಂಚಿನ ವಸ್ತುನ ಉಪಯೋಗ ಮಲ್ತೊಂದಿತ್ತೇರು ಕೇಂಡ ದಡ್ಡಿದ ನೂಲು ಒಂಜಿ ಬೊಕ್ಕೊಂಜಿ ಈ ಕೊರಲ್ ಕಟ್ಟಿನಾಗ ಒಂಜಿ ನಾರು ದೆಪ್ಪುಣದುಲೆ ದಡ್ಡಲ್ದ ನಾರು ಈ
ಬೊಕ್ಕೊಂಜಿ ಒಂದು ನೆಕ್ಕಿದ ತಪ್ಪು ಬೊಕ್ಕೊಂಜಿ ನೆಕ್ಕಿದ ಈ ಮೂಜೆನೆ ಸೊಂಟ ಕಟ್ಟೋಣ ಒಂಜಿ ವಾಡಿಕೆ ಆರಂಭದ ಎತ್ತಂಡು ಅವು ಓವು ಜಾಸ್ತಿ ತಿಕ್ಕೊಂಡು ಓವು ತಿಕ್ಕೊಂಡು ಅವೇನು ಕಟ್ಟೋಣ ಅಂಚೆನೆ ಕೊರಗ ವೇಷ ಪಾಡಿರಡ ದುಂಬು ನಿಷೇಧ ಆತಂದು ತುಂಬ ಅಂಚೆನೆ ನೆಕ್ಕಿ ತಪ್ಪು ಕಟ್ಟದೆ ಕರಿನೆಕ್ಕಿಗೂ ಓಲ ಎದುರಿಜ್ಜಿಂದು ಕೆಲಂಜಿ ಗಿಡಪ್ಪನ ತಾಕತ್ತು ಬರತೆ ಪೆದ್ಮೆದಿ ಬಾಲೆ ಜಪ್ಪಳ ಸಂದರ್ಭಡು ಆ ಕರಿನೆಕ್ಕಿನ ಗಲಸನ ತೂತೆ ಬೊಕ್ಕ ಮರ್ದುಗಲ ಅವು ಕರಿನೆಕ್ಕಿದ ತಪ್ಪುನು ಇಮೆ ಕಟ್ಟೊಂದು ಮರ್ದನೇ ಶರೀರ ಧಾರಣೆ ಅಲ್ಪನ ಬೊಕ್ಕ ನೇರ್ದು ಬಿತ್ತದ ಬೊಕ್ಕ ಕರಿನೆಕ್ಕಿದ ದಂಡ ಅವು ದಂಡ ಅವೇನು ಪತ್ತೊಂದು ಪಿದಾಡುವೆ ಸೀದಾ ನಡತು ಬತ್ತದು ಬೈಕಡ್ತಿ ಬಂಪಿನ ಗ್ರಾಮಕ್ಕೆ ಬರಬೇಕು ಬೈಕಾಡಿ ಬಂಪಿನ ಗ್ರಾಮಕ್ಕೆ ಬರಬೇಕು ಸುಪ್ರಸಾದ ಶೆಟ್ಟನ ಊರು ಬೈಕಾಡಿ ಬಂಪಿನ ಗ್ರಾಮಕ್ಕೆ ಬತ್ತದಾನಾಗ ಅವು ಆ ಗ್ರಾಮದ ಪುದಾರು ಬೈಕಾಡ್ದಿ ಹತ್ರ ಬತ್ತಿನಿತ್ತೆ ದುಮ್ಮು ಇಜ್ಜಾಣ ಆ ಪುದಾರು ಅಂಚೆ ಅಡೆಗೆ ಬತ್ತದಾನಾಗ ಈ ಸುದ್ದಿ ಗೊತ್ತಾಪು ಬೈಕಡ್ದಿನ ಮಾಯ ಮಲ್ದೇ ಏರ್ ಮಾಯ ಮನ್ಪು ನಾವು ಏರ್ ಬಂದು ಗೊತ್ತು ಮಾಯ ಪಾರ್ದನಡು ಒಲ್ಲ ಇಂಚಿತ್ತಿನ ಶಕ್ತಿ ಇತ್ತೆ ಕೊರಗ ತನಿಯ ಶಕ್ತಿನ ಮಾಡಬತ್ತಿ ಮೈಸಂದಾರ ಮಾಯಮಂತಿರಂದುಂಡು ಅಂಚ ಬೈಕರ್ತಿನಿ ಏರು ಮಾಯಮಂತಿರಲ್ಲ ಸಂಧಿ ಪಾರ್ದನಡು ಇಟ್ಲ ನಿಖಲ್ನ ಕಟ್ಟು ನುಡಿ ಕಟ್ಟಲು ಇಟ್ಟ ತಿಕ್ಕು ವೇಳೆ ಬೈಕಾಡಿದ ಏರ್ಲ ಹಿರಿಯ ಆಗ್ಲಿತ್ತ ನಂಗೆ ತಿರಿಯಲ್ಲ ಅವಳು ಇನ್ನಿಲ್ಲ ಅವಳ ಒಂಜಿ ಕ್ಷೇತ್ರ ಪೂಪೂಜನೆ ಮಲ್ಪನಾಗಲು ಬಿಲ್ಲವ ಸಮುದಾಯ ಅವಳು ಕಟ್ತಿ ಬಂಪಿನ ಅವಳು ಒಂಜಿ ಸ್ಮಾರಕ ಒಂಜಿ ಗುಡಿ ಕಟ್ಟಿದೇರಿ ಯಾನು ಸ್ವತಃ ತೂದು ಬತ್ತೆ ದೇವಸ್ಥಾನ ಜಾತ್ರೆ ಹಾಪುನು ಬೈಕಡ್ದಿಗೆ ಜಾತ್ರೆ ಇತ್ತೆಲ್ಲ ಉಂಡವು ಬೈಕಡ್ತಿ ಬಂಪನವು ಕೊರಗತನಿಯನ ಮಾಮಿ ಆರೇನು ತಾಂಕನಂದ ಅಪ್ಪೆ ಅಂಡ ವಾಕಾರಗಳ ಮಾಮಿಂದ ಬಂತಿಗೇರು ತಾಂಕನಂದ ಅಪ್ಪೆಂದೇ ಸ್ವತಃ ಅಪ್ಪೆಂದೇ ವಂಚನೆ ಕ್ರಮನೆ ಅಂಚ ಅಲ್ಪ ಈ ವಿಷಯ ಗೊತ್ತಾನಾಗ ಇಡೀ ಶರೀರಡು ಪುರ ಒಂಥರ ವೇದನೆ ಆಯಗೆ ಗೊತ್ತಿಪ್ಪು ಗ್ರಹಿಕೆ ಮಲ್ಪದ ಅಪ್ಪೆಮ್ಮೆ ಗಳೇನಂಚಿತ್ತಿನ ಈತ ತಾಂಗಿನಂಚಿತ್ತಿನ ಅಪ್ಪೆ ಕರೆದುಕೊಂಡ ఆయన ಪರಿಸ್ಥಿತಿ ಎಂಚಾವು ಒಂಜಿ ಗಳಿಗೆ ಅವಳೆ ಕುಳ್ರೆ ಒಡ್ಡೆ ಪೋಡು ದಾದ ಮಲ್ಪೋಡು ಎಂಚಿನ ಏರಡೆ ಕೇನಡು ಒಂಜಲ ಗೊತ್ತಾಪುಜಿ ಯಾಕಂಡ ಇಡೀ ದಟ್ಟ ಕಾಡು ಆ ಜಾಗ ದಟ್ಟ ಕಾಡ್ದ ನಡು ತಿನ್ನಂಚಿನ ಜಾಗವು ಅದು ದಾದ ಅಲ್ಪುಣ ಅಪ್ಪಗ ಅಪ್ಪೆ ಪಂತಿನ ಪೂರ ಕತೆ ಆಗಿ ನೆನಪಾಪುನು ಎಲ್ಲ ಬಾಲ್ಯ ಮೂಲ ಕತೆಕ್ಲೇನು ಪೂರ ನೆನಪಾಪುಣ ನೆನಪಾಯಿನ ಕತೆಕ್ಲೇನು ಮಾತ ಹೋಗಿರ್ದು ಅವೇನು ಮನಸ್ಸು ದೆತ್ತೊನ್ವೆ ಇಜ್ಜಿ ಎಂಕ್ ಬದುಕುಂಡು ಅಂಚಿ ತೆನ್ಕಾಯಿ ರಾಜ್ಯಾಡು ಭಾರಿ ಎಡ್ಡೆ ಜನಕುಲುಳ್ಳರಿಗೆ ಭಾರಿ ಧರ್ಮಿಷ್ಠರುಳ್ಳರಿಗೆ ಬೆಂತಿನಾತು ಬೇಲೆಲ್ಲ ತಿಂಪಿನಾತು ನುಪ್ಪುಲ ಕೊರ್ಪಿನಕುಳ್ಳರಿಗೆ ಅಪ್ಪೆ ಪಂತಿನ ಕತೆ ನಿಮ್ಮ ನೆನಪಾಪುನು ಓಲು ಧರ್ಮ ಉಂಡ ಅಲ್ಪಯಾನು ಓದು ನೆಲೆಪೆ ಪೋಪೆನ್ ಎಡಗಿ ನೆಲೆಪೆನ್ ಪೋಪೆನ್ ಓಲು ಅನ್ಯಾಯ ಉಂಡ ಅನ್ಯಾಯದ ವಿರುದ್ಧ ಏನು ಸೊರದೆಪ್ಪುವೆ ಎಂದು ಪಂಪಿನ ಮನಸ್ಸು ಸಂಕಲ್ಪ ಕಟ್ಟೊಂದು ಅಲ್ಪಾಡು ಸೀದ ಬತ್ತೆ ಅಲ್ಪಾಡದ ಸೀದ ಬತ್ತದು ಪೇರೂರು ಸುರೆ ಕಡತ್ತದು ಈರೆಗೆ ಬರ್ಪೆ ಪೇರೂರು ಸುರೆ ಕಡತ್ತದು ಈರೆ ಬತ್ತದು ಕಡಲ್ದ ಬರಿಯ ಕಡ್ಲಗಟ್ಟದ ಬರಿಯ ಪೋಪೆ ಅನ್ ಬಂದು ಕಡಲ್ದ ಬರಿಕೆ ಬರ್ಪೆ ಓಲು ಬಚ್ಚುಂಡು ಓಲು ಕತ್ತಲೆ ಆಪುಂಡು ಅಪ್ಪ ಜಪ್ಪು ಅವಳೆ ಕುಳ್ಳೆ ಓಲು ಹೆಂಚಿನ ತಿಕ್ಕೊಂಡು ಪರ್ದು ಅವನು ಮಾತ ಗುಡ್ಡ ಕಾಡ್ದ ಓಲಾಯ್ಪೋದು ಹಾಗೆ ತಿಂಪಿನ ಆಹಾರದ ಬಗ್ಗೆ ಗುರುತು ಉಂಡು ಓ ತಿನ್ನಡೋ ತಿನ್ನರೆ ಬಲ್ಲಿ ಅವನು ಮಾತಾಡ್ತೊಂದು ಫಲ ಪರಂದಲೇನು ತಿನ್ನೊಂದು ಬರ್ಪೆ ఆయన బొడవు బాజీలను అరకెమలతోందు సీదా నడుతోంది ಬರ್ಪೆ ಮುಲ್ಪ ಕಡಲ್ದ ಬರಿಯ ಬಣ್ಣಗ ಒರಿ ದೂರದ್ದು ತೂಪೇರು ಇಮೇಲಣ್ಣೆ ಪ್ರಾಯ ಇಮೇಲಕ್ಕನೆ ಬಾರಿ ಗಟ್ಟಿ ಮುಟ್ಟದ ಶಕ್ತಿ ತೋಜುಂಡು ಮ್ಯಾಗ ಎನ್ನಲಕ್ಕನೆ ಉಳ್ಳೇರವು ಏರು ಎಂದು ಬಂದು ಇಮೆ ಮನಸ್ಸು ಲೆಪ್ಪೆ ದೂರಡು ಆರು ಸೀದಾ ಕೈತಲ್ ಬರ್ಪೇರಿ ಕೈತಲ್ ಬತ್ತಿ ಈ ದೂರ ಪೋಪಿನಿ ಒಲ್ತುದ್ದು ಬತ್ತ ಅಂತ ಕೇಳಿ ಇಮ್ಯಾಗ ದಾದನ ಅರ್ಡನ ಕಷ್ಟನ ಪನ್ಕ ಅಂದಾಪುನು ಆ ಕಷ್ಟನ ಪನ್ಕ ಹೆಂಗ್ ಆ ತಡೆವು ಜನ ಕಷ್ಟ ಅಂತ ಹೆಂಗ್ ದೆತ್ತೊಂಡ್ರೆ ತಾಂಗೊಂಡ್ರೆ ಆತ್ಮೀಯರ ಬರ್ಪೇರಿ ಅಕಲ್ನ ಪಟ್ಟೋನಿ ಬೆಟ್ಟಿಗೆ ಹಗುರಾಪುನ ಮನಸ್ಸು ದೆತ್ತೊಂದು ಆ ಪೊರ್ತುಡಾಯಿ ಯಾನು ಬಾರ್ಕೂರ ಗಡಿ ಹಿಡ್ದು ಬತ್ತೆ
ಎನ್ನ ಇಡೀ ಬದುಕು ಈ ರೀತಿ ಆಂಡ್ ಇನಿ ಯಾನು ಎನ್ನ ಅಪ್ಪೆ ಪಂತಿನ ಕೆಲವು ಕತೆ ನೆನಪಾತನೆಂಕ್ ಪಾತೆರ ನೆನಪಾತಂದು ಐಕ್ ಬೋಡದು ಎನ್ನ ಅಪ್ಪೆ ಮೂಲಲ್ಲ ಬೊಕ್ಕ ಧರ್ಮ ಓಲು ಉಂಡ ಅಡೆಗೆ ಅನ್ಬೋದು ಅಲ್ಪ ಬೆಂಪಿನಾತು ಬೇಲೆ ತಿಂಪಿನಾತು ನುಪ್ಪುಲ ಕುರಿಯಡ ಪ್ಲಾನ್ ಬದುಕು ದೂರುವೆ ಬದುಕುವೆ ಅನ್ ಪಂಪಿನ ಸಾದಿನ್ ತೂದು ಯಾನೀಚಿ ಕಡತ್ತು ಬತ್ತೆ ಆತ ಪೊರ್ತುಗು ನಿನ್ನ ಪುದರೆಂಚಿನಾಕೇನು ಬೇರಾರು ಎನ್ನ ಪುದಾರು ಕೊರೆಗ ತನಿಯೇ ಯಾನು ಕಾಡಿನಾಯ ಜಾತಿ ಅಂತ ಬಂತಾರೆ ಆತ ಪೊರ್ತುಗು ಏರ್ಲ ವೀಕ್ಷೆಗೆ ಬಂದು ಬೇಜಾರು ಮಪ್ಪಚ್ಚಿ ಯಾನು ಈ ಪೊರ್ತುಡು ಬಬ್ಬು ತಿಕ್ಕಿನ ಕತೆನ ಚೂರು ಬಂತಾನೆ ಒಂದು ಏರನ್ನು ಕೆಂಡೆ ಬಬ್ಬು ತಿಕ್ಕುನು ತನಿಯಾಗಿ ಬಬ್ಬು ಸ್ವಾಮಿ ಅದು ಒಟ್ಟು ತನಿಯಾಗೇನ್ವಿ ಅಪ್ಪ ಈರು ಏರು ಎಂದು ಅಪ್ಪಗ ಯಾಳ್ನ ಇನಿ ಇಂಚೆನೆ ಕಷ್ಟ ಇತ್ತದು ಈ ಸ್ಥಿತಿ ಉಳ್ಳೆ ಎನ್ನಲ್ಲ ನಿನ್ನಲ್ಲ ಕಷ್ಟ ಒಂಜೆ ಅಂತ ತೋಜುಂಡು ಅಂಚ ಯಾಳ್ಲ ತೆನ್ಕಾಯಿ ರಾಜ್ಯಾಗ ಓಳು ಅಧರ್ಮ ಉಂಡ ಅಲ್ಪ ಧರ್ಮ ಸಾರ್ಯರೆ ಅಲ್ಲ ಪೋಡು ಅಂತ ಪಂಪಿನ ಸಂಕಲ್ಪ ಕಟ್ಟೊಂದು ರಡ್ಡು ಜನಲ ಜತೆ ಆದ ಬತ್ತೇರಿ ಜತೆ ಆದ ಬತ್ತದು ಉದ್ಯಾವರ ಸುದೆ ತಡೆ ಮುಟ್ಟ ಬರ್ಪೇರಿ ಉದ್ಯಾವರ ಸುದೆ ತಡೆ ಬಂದಾಗ ಬಬ್ಬು ಸ್ವಾಮಿ ಬಂಪೇರಿ ತನಿಯ ಈರು ದುಂಬು ಪೋಲೆ ಯಾನು ಪೀರೋಡು ಬರ್ಪೇರಿ ತನಿಯ ದಾಯಿಗೆ ಎಂಚಿನ ಕೇಳಿಗೆ ತನಿಯ ಸೀದಾ ದುಂಬು ಬರ್ಪೇ ಬಬ್ಬು ಸ್ವಾಮಿ ಉಂತುವೇರಿ ಆಂಡ ಆ ಪೊರ್ತುಡು ಬಬ್ಬು ಸ್ವಾಮಿ ಒಂಜಿ ಪಾತೆರ ಬಂಪೇರಿ ಯಾನು ಮಂಗಳೂರಾಗ ಅಡಿಟ್ಟು ಬರ್ತದೆ ಯಾನು ಭೇಟಿ ಅಪ್ಪ ಯಾನು ಯಾನ್ ತಿಕ್ಕು ಯಾನು ಒಂದ್ಸರ್ತಿ ಎಂದು ಬಂದಿನ ಪಾತೆರನು ಬಬ್ಬು ಸ್ವಾಮಿ ಕೊಟ್ಟು ಅಂಚ ತನಿಯೇ ಸೀದಾ ಬರ್ಪೆ ತನಿಯೇ ಸೀದಾ ಬರ್ತದೆ ಕಾಪುದ ಗಡಿಟ್ಟು ಕಡ್ಲ ಬರಿಟ್ಟು ಬಣ್ಣಗ ಏಳು ಮಳೆತ ಏಳು ಜಡೆತ ಸರ್ಪೆ ಅಡ್ಡ ಜೆತ್ತನು ತನಿಯ ಬಂಪೆ ಎಂಕಲ ಒಂಜಿ ಇನಿಕಲ ಒಂಜಿ ಎಂಕಲ ಒಂಜಿ ಮದಿಪು ಉಂಡು ಒವೇ ಒಂಜಿ ಜೀವರಾಶಿಗಳ ಮೂಜಿ ಸರ್ತಿ ಸಾರು ಸಾರಿದು ಸರ್ಪೋಗಲ ಹಾಕೋಲಿ ಅಂಚ ಮೂಜಿ ಸರ್ತಿ ಮೇ ಪಂಪೆ ಎಂಕ್ ಯಾನು ಅಂಚಿ ಪೋಡು ಎಂಕ್ ಈ ಲಕ್ ಬರಿಕ್ ಪೋ ಎಂಕ್ ನೀನು ಕಡತೊಂದು ಪೋರ ಆಪುಜಿ ಎಂಕ್ ಸಾದಿ ಬಿಡ್ಲ ಅಂದ್ ಮೂಜಿ ಮೂಜಿ ಸರಿಕೇನು ತನಿ ಮೂಜಿ ಸರಿಲ್ಲ ಒಂದು ಪಂದುಜಿ ತನಿಯ ಕೋಪ ಅವ್ರು ಯಾನು ಈತ ಧರ್ಮಾಡಿಕೆ ಅನ್ನಾಗ ನೀಕು ಸಾದಿ ಬಿಡಿಯೋರು ಹಾಪುಜಾತ ಒಂದು ಪಂಪೆ ಎನ್ನುವೆ ಮನಸ್ಸುಡು ಪಂಪೆ ಅಲ್ಪನೆ ಕತ್ತಿದೆಪ್ಪೆ ಕೈತಳ್ಳು ನೆಡಿಲ್ದ ಬೂರುಂಡ ತೂಪೆ ನೆಡಿಲ್ದ ಬೂರು ಪೋದು ಬನಾಡ್ದು ನೆಡಿಲ್ದ ಬೂರು ಪತ್ತೊಂದು ಬರ್ಪೆ ಪತ್ತೊಂದು ಬರ್ತದ ಸಂಹಾರ ಮಲ್ಪೆ ಆ ಪೊರ್ತುಡು ಬಂಪೆ ತರಿ ಇನಿಡ್ದು ಬೊಕ್ಕ ಎಣ್ಣ ಕುಳಕ್ ಒವೇ ಒಂಜಿ ವಿಷಯ ಅಂತದ ಶಾಪೈಜಿ ಒಂದು ಬಂಪೆ ಅಲ್ತುಡು ಸೀದಾ ಬರ್ಪೆ ಅಂಚ ಜಾಗೆ ಜಾಗೆಡು ಬರ್ತದೆ ಕುಳ್ಳೊಂದು ಪತ್ತೊಂದು ಅಲ್ಪ ಸುಮಾರ 14 ವರ್ಷದ್ದು 14 ವರ್ಷದ ಪ್ರಾಯ ಅಲ್ಪಡ್ದು ಎಲ್ಲು ಕುಡ್ದು ಬರ್ತದೆ ಇಂಚಿ ವರ್ಷ ಕರೆಯೋಂದು ಬರ್ತದೆ ಅದಾಗ ಒಂಜಿ ದಿನ ಏತ್ ನಾಡ ಪರಾಪನು ಓಲ್ ಕುಳ್ಳರಾಪನು ಓಲ್ ಕುಳ್ಳುನು ಬರ್ಪೆ ಈ ಸಂಹಾರ ಮಲ್ತದ ಸೀದಾ ಎಂಗ್ಲ ಸಮುದಾಯದ ಇಲ್ಲಾಗ ಬರ್ಪೆ ಕಾಪುಗೆ ಎಂಗ್ಲ ಕಾಪುಡು ಎಂಗ್ಲದು ಒಂಜಿ ಮನೆತನ ಉಂಡು ಕಾಪುಡು ಅವಳು ಬತ್ತು ಒಂಜಿ ರಾತ್ರಿ ತಡೆವೆ ಅವಳು ಒಂಜಿ ರಾತ್ರಿ ತಡೆದು ಮಣದನಿ ಕಾಂಡ ಪಿದಣ್ಣಗ ಅಕ್ಳು ಇಲ್ಲದ ಅಕ್ಳು ಬಂಪೇರು ಸಮುದಾಯದ ಅಕ್ಳು ಬಂಪೇರು ಈ ಕುಳ್ಳು ಮೂಲು ಎಂಕ್ಲು ಉಳ್ಳತ್ತ ಇಚ್ಚಿ ಯಾನು ಪೋಪೆ ನನ್ನಲ್ಲಿ ಎನ್ನ ಬೇಲೆ ಉಂಡು ಎಂಕ್ ಎನ್ನ ಬೇಲೆ ಮುಗಿದಿಜಿ ಪೋಪೆ ತಿಕ್ಕುವೆ ನಿಕ್ಲ ಇಲ್ಲ ಬರ್ಪೆ ಆ ರೀತಿಯ ಒಂಜಿ ಎಡ್ಡೆ ರೀತಿಯ ಒಂಜಿ ಪಾತ್ರೆಗತ ಮಾಲ್ತ ಇದು ಬರ್ಪೆ ಅಂಚ ಸೀದಾ ಬತ್ತದು ಮಂಗಳೂರ ಗಡಿಗೆ ಬರ್ಪೆ ಮಂಗಳೂರ ಗಡಿಗೆ ಬರ್ಪೆ ಮಂಗಳೂರ ಗಡಿಗೆ ಬಂದಾಗ ಇವಾಗ ಅಪ್ಪೆ ಬಂದಿನ ಪುದಾರ್ದ ನೆನಪಾಪುಂಡು ಏರು ಮೈರ ಬಂದಿನ ಪುದಾರ ಅಕ್ಳೇನು ನಮ್ಮ ಸಮುದಾಯದ ಅಕ್ಳು ತಾಕದು ಮಲ್ತೀನಿ ಅಕ್ಳು ನಮ್ಮ ಸಮುದಾಯ ಒರ್ತದ ಬದುಕಾದಿನ ಅಂದು ನೆನಪಾಪುಂಡು ಅಂಚ ಅಡೆ ಬಂದಾಗ ಮೈದಕ್ಕೆ ಬೈದೇದಿ ಕಳಿ ಪತ್ತೊಂದು ಅಲ್ಪ ಸಾದಿ ತಿಕ್ಕುವೇರು ಅಪ್ಪಗ ಇವನ ಕೇನುವೇರು ಅಂದ ಬಾಳೆ ಏರದ್ದು ಯಾನ್ ಆಯ್ತು ಪಂತೆ ಯಾನು ಕೊರಗ ತನಿಯೇ
ನಾನು ಓಳು ಬೆನ್ಪಿನಾಥ ಬೇಲೆ ಉಂಡು ಓಳು ತಿನ್ಪಿನಾಥ ನುಪ್ಪು ಕೊಡ್ಪಾರು ಅಡೆಗೆ ನಾನು ಬರ್ಪೆ ಈರ್ನ ಪುದರ್ ಎಂಚಿನ ಅನ್ನಕ್ಕೇನೆ ಅಪಗ ಎನ್ನ ಪುದರ್ ಮೈರಕ್ಕೆ ಬೈದಿರಿ ಅಂತ ಅಪಗ ಮಗ ಕ್ಲಿಯರ್ ಆಪುಂಡು ಮೇರೆ ನಾನು ತಾಂಕುವೇರಂದು ಎಂಕಲ್ನ ಕುಲ ಜನ್ಮೋಡ್ದು ಬದುಕದ ಬತ್ತಿನಂಚೆತ್ತನ ಅಪ್ಪೆ ಎಂಕ್ ಬದುಕು ಕೊರ್ಪೇರು ಬೆನಲಾತ ಬೇಲೆ ಕೊರ್ಪೇರು ಉಣಲಾತ ನುಪ್ಪು ಕೊರ್ಪೇರು ಪಕ್ಕ ಆಪುಂಡು ನಮ್ಮೊಲಿಗೆ ಬರ್ಪುಂಡು ಅಲ್ಪಡ್ದು 6 ಪೋಪೇರು ಆ ಸಂದರ್ಭಡು 6 2 ಜನರಿಗೆ ಒರಿಯೆ ಚೆನ್ನೈ ಮಾತ್ರ ಒಪ್ಪುಣು ಚೆನ್ನೈ ಬಂಡ ಮೆಗ್ಗಿಯನ ಮಗೆ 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 ಚೆನ್ನೈ ಮಾತ್ರ ಒಪ್ಪುಣು ಯಾಕೆಲ್ಲ ಹಿರಿಯಾಕಲು ಬಂದಿನ ಕತೆ 2 ಜನ ಇಜ್ಜೇರಿ ತೆಂಗೊಂಜಿರಡ ಐಟೊಂದು ಸಂಶಯ ಉಂಟು ಒಂದೊಂಜಿ ಚಲನಚಿತ್ರ ನಿರ್ಮಾಪಕರಿಗೆ ಹೆಣ್ಣಂಚಿತ್ತನ ಪ್ರಶ್ನೆ ಇಲ್ಲ ಧರ್ಮಣ್ಣ ಪೂಜೆ ಮೈರಕ್ಕೆ ಬೈದಿದೆ ಅವಳಾರನ ಕತೆಟ್ಟು ಓಲಾರನ ಕಂಡನೆನ ಪುದರ್ ಬರ್ಪೂಜ ಅಂದ್ ಆರು ಅವಳು ಎಂಚ ಇತೆ ಕಂಡನೆ ಸೈಪುನ ಸಹಜ ವಿಧವೆನ ಮಗೆ ಇತ್ತಂದಂಡ ಕಂಡನಿಪ್ಪೊಡೆ ಕಂಡನಿಜ್ಜಿಂದಂಡ ವಿಧವೆನ ಒಂಜಿ ವೇಳೆ ಈ ಕ್ರಮ ಅವೇನು ಚಲನಚಿತ್ರೋಡಿಂಚ ದೆತ್ತೊಂಡ ತಪ್ಪು ಅವ ಪಣಪುನಂಚಿತ್ತನ ಪ್ರಶ್ನೆಯನ್ನು ಕೇನ ಬೇರೆ ಅರ್ಥ ಅಂಡೆ ಅಪ್ಪಾಗ ಅವಳು ಖಂಡನೆನ ಉಲ್ಲೇಖ ಮೈರಕ್ಕೆ ಬೈದಿದ್ದಿಗೆ ಐಟಿಜ್ಜಿ ಪುದರಿಜ್ಜಿ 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 ಇತ್ತೆ ಎಂಕ್ಲ ಸಮುದಾಯ ಎತ್ತೋ ಪೊಂಜೋನಕಲ ಕಣ್ಣನ ಪುದರ್ ಬರ್ಪುಜಿ ಪುದರ್ ಬರ್ಪುಜಿ ಅಂಜಂದು ಇತ್ತು ಇಪ್ಪೇರ್ಲ ಯಾರು ಇಜ್ಜಿಂದ ಪಣೇರ ಆಪುಜಿ ಜೋಕುಲುಂಡತೆ ಜೋಕುಲುಂಡತೆ ಅತ್ತ ಜೋಕುಲು ಇಪ್ಪುಂಡು ಜೋಕುಲು ಆಯಿ ಬೊಕ್ಕೋ ಅಂಚ ಕರಿದು ಬೋದುಪ್ಪೇರು ಕರಿದು ಬೋದಿಪ್ಪೇರು ಅವೇ ಅವೇ ಇತ್ತೆ ಕೊರಗತನಿಯನ್ನೆಲ್ಲ ಅಪ್ಪೆಮ್ಮೆ ಕರಿದು ಬೋದಿಪ್ಪೇರು ಅಂಚ ಒಂದು ಆಯ್ತ ಬಗ್ಗೆ ಸ್ಪಷ್ಟತೆ ಅಂತ ನಾಳೆ ಸ್ಪಷ್ಟತೆ ಗೊತ್ತುಂಡ ಅಂದಕ್ಕೆ ನನಗೆ ಅಂಚ ಕರಿದು ಬೋದಿನಂಚಿತ್ತಿನ ಐತೆ ಮೈರಕ್ಕ ಬೈದಿದೆ ಕಣತ ತಾಂಕ ಬೇರೆ ಅದೊಂಜಿ ತೆರಿಯ ಕುಂಟು ಕೊರ್ಪೇರು ಬಣಪನ ಆರ್ನ ತರೆಟ್ಟಿತ್ತಿನ ಕುಂಟು ಆಯ್ಕೆ ಸೊಂಟ ಕಟ್ರೆ ಅತ್ತಿ ಕಡ್ಡೆ ತುಂಬರೆಗೆ ಕೊರ್ಪಿನಿ ಕಡ್ಡೆ ತುಂಬರೆಗೆ ಕೊರ್ಪಿನಿ ಕಡ್ಡೆ ತುಂಬರೆಗೆ ಕೊರ್ಪಿನಿ ನಾನು ಒಂಜೇನು ಬಿಡ್ತೇನೆ ಅಲ್ಪಡ್ದು ಬಣ್ಣಗನೆ ಎಂಕಲ ಸಮುದಾಯ ಮುಟ್ಟಲೆ ಉಂಟು ಮುಟ್ಟಲೆ ಬಣ್ಣ ಎಂಗ್ಲ ಮೂಡೆ ಅಂದ್ ಬಂತು ಮೂಡೆ ಮೂಡೆ ಮುಟ್ಟಲೆಗೆ ಮೂಡೆ ಅಂದ್ ಮೂಡೆ ಎಂಗ್ಲ ಭಾಷೆ ಮೂಡೆ ಅಂದ್ ಬಂದು ಅವೇನ ಎಪ್ಪಳ ಅವೆಟ್ಟೆ ಬಾಜಲ್ ಪರ್ಪಿನಿ ಅವೆಟ್ಟೆ ಒಣಸ್ಮಲ್ ಬಣ್ಣ ಈಗ ಫಸ್ಟ್ ಬತ್ತದ ಬೇರೆ ಕೇಂದ್ರ ಎಂಜಿನ ಕೇಂಡ ಎಂಗೊತ್ತೆ ಬಾಜಲ್ ಕೊರ್ಲೆ ಅಂದ್ ಈ ಬಾಜಲ್ ಬಂಪಿನ ಶಬ್ದ ಎಂಚಿನ ಕೇಂಡ ಅವು ಕಳಿ ಗಂಗಸರ ನೀರು ಅಂಚ ವಿಂಗಡಣೆ ಮಲ್ಪರಾಪುಜಿ ಬೊಡವುಗು ದಾದಂಡಲ ಕೊರ್ಲೆಂದು ಬಂಜಿರಿಂಜರೆ ಬೊಡವುಗು ಬಡವು ಬಾಜೆಲ್ ಬೊಡವು ಬಾಜೆಲ್ ಅಂತ ಬಾಜೆಲ್ಗೆ ಆಯ್ ಬೊಂಡ ಕೊರ್ನಲ ಓಲಾಪುಂಡು ಬಾಜೆಲ್ ಬಂದ್ಬನ ಶಬ್ದ ಎಂಕಲ ಎಂಚ ಮುಟ್ಟಲೆ ಎಂಕಲ ಮಾತಕಡಿಟ್ಲ ಪೋಂಡೆ ಬಾಜೆಲ್ ಕೊರ್ಲೆ ಬಾಜೆಲ್ ತಾಂಕ್ಲೆ ಅದ ಬಾಜೆಲ್ ಕೊರ್ಲೆ ಯಾನ್ ಒಂಜಿ ಯಾನ್ ತಪ್ಪು ಬಣ್ಣೊಂದಿತ್ತಿತ್ತೆ ಭಾಷೆ ನೋಡ ನನ್ನ ತಿದ್ದೊನ್ಬೆ ಯಾನ್ ಬಣ್ಣೊಂದಿತ್ತೀನಿ ಆರು ಆಯ ಬತ್ತದ ಅಲ್ಪ ತೆಲಿಪೆ ಮಲ್ತ ಬುಳಿಪೆ ಅಪ್ಪಗ ಎಂಗ್ ಪುದೆಲ್ ದಡ್ಡೆ ಪುಣ ಆರು ತೆರಿಯದಕ್ಕುವೇರ ಸೊಂಟ ಅಂಡೆ ಕಟ್ರೆ ಕುಂಟಿಜ್ವನ ಯಾರು ಅಂಚವನ ನನ್ನ ಖಂಡಿತ ತಿದ್ದೋನು ದಯಬಂಡೆ ಈರು ಬಂಡೆ ಒಕ್ಕ ಕರೆಕ್ಟ್ ಗೊತ್ತ ಅಂಡ ಒಂದು ಪಂಡಿನ ಸರಿ ಬಂಡರಿ ಓವು ಬಾಜಿಯಲ್ಲಿ ಬಣಪಿನಕ್ ಅವು ಕಲಿಗಂಗ ಸರ ಹತ್ತೊಂದು ಈರೆ ಬಂಡ ದಯಬಂಡ ಆ ಕುಲ ಜನ್ಮದ ನಿಕುಲೈಕ್ ವಕ್ತಾರ ಹೊರತ ಅದೇನ್ ಕುಲತ್ ಇತ್ತೆ ಈರು ಬಣ್ಣ ಕುಂಟುಗುಲ ಆ ವಕ್ತಾರ ನಿಕುಲೆ ದಯಬಂಡ ಅವು ಹೆಂಗ್ ಕುಲ ಇಟ್ಟು ವಾದ ಮಲ್ಪೆರಚ್ ಅಂದೆ ಅವಾಗ ಅವು ಅಂಚ ಬಂಡ್ರಜ್ಜಿ ಅವನು ತೆರಿಯಗು ಕಲಿತ ಕಡ್ಯ ತುಂಬೆರೆಗೆ ತೆರಿಯ ಕೊಡ್ತೀನಿ ತುತ್ತರೆ ಕೊಡ್ತೀನಿ ತಪ್ಪುಂಡು ಸೊಂಟಡು ನೆಕ್ಕಿ ಕರಿಯ ನೆಕ್ಕಿ ತಪ್ಪು ಕಟ್ಟೋನೆ ಬಾಣದ ಓಜ್ಜಿ ಅಲ್ಪಡ್ದ ಸೀದಾಯಿ 6 ಲೆತ್ತನ್ ಪೊಪ್ಪೇರಿ ಇಲ್ಲಗ ಪೋಣಗಾಯಿ ಪನ್ಪೆ ಎಂಗೊಂಜಿ ಒಂತೆ ಮಡಲ್ ಕೊಡ್ತಲೆ ಯಾನು ಬೇತೇನೆ ಒಂಜಿ ಗುಡ್ಕಿಲ್ ಪಾಡ್ದುಕೊಳ್ಳಿ ಅದು ಆಯ್ ಏರ್ನಲ್ಲ ಇಲ್ಲಾಡು ಉಪ್ಪರೆ ಇಷ್ಟ ಮಾಡ್ಕೊಳ್ಳಿ ಆಯ್ ಸಪ್ರೇಟ್ ಆದ ಒಂಜಿ ಗುಡ್ಚಿಲಿ ಒಂಜಿ ಮಡಲ್ದ ಗುಡ್ಚಿಲಿ ಒಂಜಿ ಚೌಪಡಿ ಪಾಡ್ದುಕೊಳ್ಳಿ ಆ ಇಲ್ಲಲ್ದ ಬೆನ್ನಿಗೆ ಸಂಬಂಧಪಟ್ಟಿನ ಎಂಚಿನ ಮಾತ ವಸ್ತುಲು ಬೋಡ ಅವೇನು ಪೂರ ಮಾಡ್ಕೊಳ್ಳಿ ದಯಬಣ್ಣ ಆಯ್ತು ಗುತ್ತುಂಡ ಬೇಳೆ ಗೊತ್ತುಂಡು ಕತ್ತಿ ಉಂಡು ಊರ್ದ ಗುರ್ತುಂಡು ಆಯ್ತಾ ಒಟ್ಟಿಗೆ ಅವಳು ಎಂಚಿನ ಮಾತ ಮಿತ್ ಪಿದೆ ಎಂಚಿನ ಬೇಳೆ ಮಲ್ಪರೆ ನಾವು ಮಲ್ಪಿ ಅವು ಮಲ್ ತೊಂದುಪ್ಪಿ ತಣಿಯ ಏಪ ಇಲ್ಲಾಗ ಪೊಗ್ಗುದೇನ ಐಡ್ದು ಪಕ್ಕ ಆ ಎಂಚಿನ ಮಾತ ವೃದ್ಧಾತನ ಬಂದಿನ ಕಲ್ಪನೆ ಮಲ್ಪರೆ ಸಾಧ್ಯ ಯಾತು ವೃದ್ಧಾಪುಣವು ತನಿಯೇ ಪೊಗ್ಗಿ ಬೆಟ್ಟಿಗೆ ಶನಿವಾರ ಬುಟ್ಟಿನಂಚಿತ್ತನ ವ್ಯಕ್ತಿ ಆಗ್ಲೇ ಕಬ್ಬಿನಂಚಿತ್ತನ ಸರ್ವ ಗ್ರಹಚಾರ ದೂರ ಹಾಕೊಂಡು ಸಂಪತ್ತು ವೃದ್ಧಿ ಸಂಪತ್ತು ಒಲಿದು ಭಾರಿ ಸಂಪತ್ತು ಬರೀತೇವೆ ಅದು ಬೇರೆ ಕೆಲವು ಸಮಯ ಪೋಣ ಕೆಲವು ವರ್ಷ ಪೋಣಗ ನಾನು ಮಗನ ತರಣೆ ತೂಪೇರು ದಾಳ ಬೇದೇಜ ಅಂದ್ರೆ ಮಗೆ ಸ್ವಂತ ಪೆದ್ದಿನ ಮಗನ ಸಮಾನವಾದ ತೂಪೇರು ದಾಳಂದುಚ್ಚಿ ಒಂಜಿ ಟೈಮ್ಡು ಸ್ವರ್ಗ ಬರದೆ ಪರ ಬರ್ತಾರೆ ಕಿದೇಡು
ಬಾಕಿಯರಿಗೆ ದಕ್ಕರೆ ಸ್ವರ್ಗೊಬ್ಬರ ಗೊಬ್ಬರ ಬಂದ ಕಿದೇರ್ದು ಗೊಬ್ಬರ ವೆಪ್ಪನಿಗೆ ಸ್ವರ್ಗ ಗೊಬ್ಬರ ಅದು ಮಾಡ್ತೀನಿ ಪಜ್ಜಿ ಪಜ್ಜಿ ಗೊಬ್ಬರ ಅವೇನು ದೆತ್ತು ದಕ್ಕರೆ ಬಂತೇರಿ ಅಪ್ಪ ಕೈಮಾಗ ಯಾನು ನಿಕ್ಲ ಮುಕ್ಕೊಲ್ದಾಯಿ ಹತ್ತು ಬಂತೆ ಆ ಬೇಲೆ ಮಲ್ಪರಿಗೆ ಆಗಿ ಇಷ್ಟ ಆಪುಜಿ ಕಿದೇರ್ದು ಗೊಬ್ಬರ ದೆತ್ತು ದಕ್ಕರೆಗೆ ಆಗಿ ಇಷ್ಟ ಆಪುಜಿ ಆ ಪೊರ್ತುಡು ಬಿಡ್ದು ಬಿಡ್ಪೇರ ಪಾತಿರ್ತೀರಿ ಇಷ್ಟೆತ್ತಿನ ಬೇಲೆ ಬೇಲೆ ಮಲ್ಪ ಹೋಜರಿ ಉಪ್ಪು ಅಲ್ಪನೆ ತಾಲಾಜಿ ಇಮೆ ಹೂ ಮಲ್ಪೆ ಅವು ಮಲ್ಪೆ ಇನ್ನೇನು ಮಲ್ಪುಜಿ ಪೊರ್ತಾತಂಗೆ ಸರಿ 10 ನಿಮಿಷ ಕರಿಂದ ಅಂಚ ಯಾನು ಚುಟುಕು ಒಂದೇ ದಿನ ಪೋನಾಗ ಒಂದೇ ಚೆನ್ನೈಯ ಬೈದಾಗ ಅಸೌಖ್ಯ ಆದಾಗ ಬೆತ ಮಾತ ಮರ್ದು ಮಲ್ಪೇರಿ ವೈಟ್ಲ ಗುಣ ಆಪುಜಿ ಕಡೆಕ್ ಏರ ಪಂಪೇರಿ ಕಾಡಿನಕ್ಲಿಗೆ ದಾನ ಕೊರಡು ಉಂಟು ಅನ್ನದಾನ ಕೊರಡು ಪಂಪೇರಿ ಅಪ್ಪ ಕಾಡಿನಕ್ಲು ಓಲ್ಲೇರು ನಾಡಿಯರು ಇಡೀ ನಾಡುವೇರು ಒಂದು ಅಂಗ ಹಿಡಿ ತುಪ್ಪದಿ ಬೆನ್ನದಿ ತುಪ್ಪಗ ನಾಡ್ಲಿಕ್ಕೆ ಅಂಚೆ ಕಡೆಕ್ಲ ಏರ ಪಂಪೇರು ಈ ನಿಗ್ಲು ಓಲೋಲು ನಾಡ್ರೆ ಒಪ್ಪಿಂದಾಗಿ ನಿಗ್ಲ ಇಲ್ಲಡೆ ಉಲ್ಲೆ ಅತ್ತ ಅಂತ ನೀಚದಾನ ಅಂತ ಪನ್ಪಿನೇಗೆ ನೀಚದಾನ ಕೊರ್ರೆಗೆ ಮೇಲೆ ಗುರುತು ಮಾಡ್ಕೊಂಡು ಇತ್ತೆ ನೀಚದಾನ ಬಣ್ಪನ ಶಬ್ದ ಇತ್ತಂಡು ದುಂಬೆ ಅವು ಕಠಿಣವಾಯಿನ ದಾನ ಅಂಚ ಐಟ್ ದಾನ 10 ನಕ್ಲಿಗೆ ಆಯ್ತ ಕ್ರಮ ಗೊತ್ತುಪುಡು ಅಂಚ ಲಾಸ್ಟಿಗೆ ಇವೇಡ ಪನ್ಪೇರು ಈ ತಪ್ಪು ನೆನಪು ಚಿಂಚ ಇಂಚ ಎಗ್ಲೆ ಬೇತೆ ಎಲ್ಲ ತಿಕ್ಕಜೇರಿ ಇಕ್ಕ ದಾನ 10 ಬೇ ತಿರಸ್ಕರಿಸೈಜೆ ಆವು ಖಂಡಿತ ಪುರಸ್ಕಾರ ఆయన జీవోరిపన ಆತ ಪಂಡದು ಒಂಜಿ ಮುಡಿಯಾರಿ ವೈಪವಡು ಒಂಜಿ ಮುಡಿಯಾರಿ 10ನ ತಡಪೆನೆ ಅಂತ ಕಟ್ಟಿದು ಕೊಡ್ಪೇವಂತೆ ಪ್ರತಿಭಟನೆ ಉಂಡು ఆయన ಒಂಜಿ ಮುಡಿ 10ನೆ ಕಡ್ಡಿಜ್ಜಿ 10 నండ ಒಂಜಿ ಮುಡಿಯಾರಿ ವೈಪವಡು ಅವು 10 ನಂಚಿತ್ತನ ತಡಪೆ ಅನವಲ್ಲ ಯಾನ್ ಕಟ್ಟಿದು ಕೊಡ್ತಾ ಇಂಬೆ ತಡಪೆ ಕಟ್ಟುವೆ ವೈಪವೇರು ಬಳಸುವೇರು ఆయనకంత ಕುಳ್ಳವೇರು ಜಾಲ್ದ ಎದುರು ಕಲ್ಲಾಯರಿ ಆ ತಡಪೇತ ಮಲ್ಲೆಪ್ಪು ಇಡೀ ನುಪ್ಪುಣ ದೆತ್ತದು ಮೂಜಿ ಸುತ್ತು ತೊರಪುವೆ ನುಪ್ಪುಣ ದೆತ್ತದು ಸೀದಾ ಎದುರು ಪತಂಬೋದು ಅವಳು ಕಂಕನೆ ಮಾಡಿದು ಇಲ್ಲು ಬಿಡ್ದು ಪೋಪೆ ಸರಿಯೇ ಇಲ್ಲು ಬಿಡ್ದು ಪೋಯ್ಲಕನೆ ಬರ್ಬತ್ತಪ್ಪೆ ಒಂದು ಎಂಕ್ಲ ಕತೆ ಬೇತ ಕತೆ ತಿಂಗ್ ಗೊತ್ತು ಒಂದು ಎಂಕ್ಲ ಎನ್ನ ಹಿರಿಯಾಕಲ್ ಬಂತಿನ ಕತೆ ಬರ್ಬತ್ತಪ್ಪೇರು ದಾಳೈಜಿ ಅಪ್ಪ ಗೊತ್ತಾಪುಂಡು ಮೈರಕ್ಕೆ ವೈದ್ಯರಿಗೆ ಗೊತ್ತಾಪುಂಡು ಒಂದು ತನಿಯನ ತೀರ ತನಿಯನ್ ನಾಡೊಂದು ಗೊಪ್ಪೇರು ತನಿಯನ್ ನಾಡೊಂದು ಪೋಣಾಗ ಅಯ್ಯೊಂದು ಮಲೆತ ಬರಿಟ್ಟು ಉಪ್ಪುವೆ ಮಲೆಗೆ ಬೂರು ಕಾಣತದ ಆ ಮಲೆತ ಬರಿಟ್ಟು ಉಪ್ಪುವೆ ಆ ನಿರ್ದಿಷ್ಟ ಸ್ಥಳ ಪದ್ಪುಯ್ಯಾರು ಮಲೆತ ಬರಿಟ್ಟು ಉಪ್ಪುವೆ ಅವಳು ಪೋದು ಲೆಪ್ಪುವೇರು ಲೆಪ್ಪುನಾಗ ಮ್ಯಾಗ ಆ ನುಪ್ಪು ತಿಂತಿನ ಋಣ ಉಂಡತ್ತೆ ಅಂತ ಕೂಡ್ಲೆ ಓಕೊನ್ವೆ ಬೇಲೆ ಕೊಲ್ತೀರಿ ನುಪ್ಪು ಕೊಡ್ತೀರಿ ಓಕೊನ್ವೆ ಪನ್ಪೇರಿ ಹೆಂಗ ತಪ್ಪು ಮಲ್ತಾ ತಪ್ಪಾಣ ಹೆಂಗಿಲ್ಲ ಕ್ಷಮೆ ಕೊಡ್ಲ ಇಲ್ಲ ಬಲ ಹೆಂಗ ಕಷ್ಟ ಈ ರೀತಿ ಬತ್ತು ನಂದು ಆ ಇರು ದುಂಪಲೆ ಬರ್ಪೆ ನಾನು ಬರ್ಪೆ ಪಿರ ಬರ್ಪೆ ಪಿರ ಬರ್ತದೆ ಪಿರ ಅಂಚೆನೇ ವೃದ್ಧಾಪುಂಡು ಆ ಸಂದರ್ಭಡು ಇಡೀ ಕಂಜಿಕಾಯ್ಕಲ್ಲಿ ಮೇಪವಣ ಬೇಲೆ ದಪ್ಪುಣ ಬೇಲೆ ಗೊಬ್ಬರ ಒಂಜಿ ಮಾತ್ರ ದೆಪ್ಪುಜೆ ಗೊಬ್ಬರ ದಕ್ಕುಜೆ ಪೂರ ಬೇಲೆ ಗೊಬ್ಬರಗಳಾಯಿಗಳ ಆಪುಜಿ ಅಂಚ ಒಂದು ಪೂರ ಮಲ್ತೊಂದು ಬರ್ತದೆ ಆ ಸಂದರ್ಭಡು ಕುತ್ತಾರ್ ಪದವಡು ಏಳು ಕೊಪ್ಪ ಉಂಡು ಕೊರಗೇರ್ನ ಇತ್ತೆ ಎಂಜಿನ ಕುತ್ತರ್ಡು ಅಗೇಲಿ ಪಾಣ್ಣ ಅಥವಾ ಕೋಲ ಕೊರ್ಪಿನ ಸ್ಥಳ ಉಂಡ ಅವು ಕೊರಗೇರಿ ಇತ್ತಿನ ಸ್ಥಳ ಕೊರಗೇರ್ನ ಮೂಲ ಕೊರಗಜ್ಜನ ಮೂಲ ಸಾನ್ನಿಧ್ಯ ಕೊರಗೆರೆ ಕೊಪ್ಪದು ಕೊಪ್ಪ ಏಳು ಕಡೆ ಇಟ್ಲ ಕೊರಗೇರ್ನ ಕೊಪ್ಪ ಒಂದು ಎಂಕ್ಲ ಹಿರಿಯಾಗಲ್ ಪಂತಿನ ಕತೆ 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 ಏಳು ಕೊಪ್ಪ ಇಮೆ ಅಲ್ಪ ಸಂಪರ್ಕ ಉಂಡು ಇಮ್ಯಾಗ ಅಲ್ಪ ಪೋದು ಬರ್ಪೆ ಅಗಲ ಪಾತಿರುವೆ ಅಗಲ ಎಡ್ಡೆ ಪುಡುಪುವೆ ಆ ಸಂದರ್ಭಡು ಈ ಹೆಸರು ಬರ್ಕೆಡ್ದು ಗೇನಿ ಕೊರ್ಪುನಂಚಿನ ಕಾಳ ಒದಗದು ಬರ್ತದೆ ಗೇನಿ
ಒಡೆಗೆ ಬಸ್ತಿಗೆ ಜೈನ ಬಸ್ತಿಗೆ ಜೈನರ ಒಂದು ಭೂಮಿ ಅಡೆಗೆ ಏನಿ ಕೊರ್ಪಿನ ಸಮಯ ಒದಗಿದು ಬತ್ತಂಡು 7 ಜನ ತುಮ್ಮುನ ಪುದೆ ಗೇನಿದ ಪುದೆ ತುಂಬೋಡು ಏರ್ಲ ಜನಕ್ಕೆ ಇಜ್ಜೇರಿ ಅಪ್ಪಗ ಆ ಕಾಲುಡೆ ಜೈನರು ತುಳುನಾಡಿತ್ತೇರಿ ಅಕ್ಲೇ ಕೊರ್ಪಿನಿ ಗೇನಿ ಜೈನರಿಗೆ ಜೈನ ಅರಸರಿಗೆ ಗೇಣಿ ಸಂದಾಯ ಮಾಡ್ಕೊಂಡು ಅಂಚ ಗೇನಿ ಕೊನೆರೆಗೆ ಜನ ಇಜ್ಜವನ ಸಂದರ್ಭಡು ಏರ್ಲ ತಿಕ್ಕುಜೇರಿ ಮೈರೆ ಬೈದೇತಿ ಪನ್ಪೇರಿ ಇಂಚೆ ಇಂಚ ದಾದ ಮಲ್ಪುಣ್ಣ ಪರಿಸ್ಥಿತಿ ಆತಂಡು ಪ್ರಾಣದ ಇಂಚಾಣಲಿ ಏನು ಒಪ್ಪಿಸವಲಿ ಅಂದು ಒಪ್ಪಿಸವಡು ನಮ್ಗೆ ಒಪ್ಪಿಸವಲಿ ಅಂದು ಇಮ್ಯಾಗ ದಿಂಗೆರಳತ್ತು ಉಬ್ಬಿರಳತ್ತು ಆ ಪೊರ್ತುಡಿಮೆ ಪಂತೆ ಎಂಕ್ 7 ಮುಡಿ ಬಾರು ಸುರುಕು ಕೊಡ್ಲೇನು 7 ಮುಡಿ ಬಾರು ಕೊಡ್ಪೇರು ಒಂಜೊಂಜಿ ಕೊಪ್ಪಾಗ ಒಂಜೊಂಜಿ ಮುಡಿ ಬಾರು ನಾಲ್ಪ ಕೊಡ್ಪೆ ಕುತ್ತಾರಡು 7 ಕಡೆಟ್ಟು 7 ಮುಡಿ ಬಾರು ನಾವು ಕೊರ್ದು ಪಂಪೆ ಯಾಣ್ಣ ಬರ್ಪೂಜಿ ಏನ ನೆನಪಿತ್ತಣ್ಣ ಯಾವ ನಿಕ್ಲೇರಿ ಯಾಣ್ಣ ಬರ್ಪೂಜಿ ಬಂತೆ ಆಗ ಅಪ್ಪಗನೆ ಯಾನು ಯೋಗ ಬಿಡುದು ಮಾಯೋಡ ಆಪನ ಆಗ ಸ್ಪಷ್ಟ ಉಂಟು ದಾಯಂದು ಕೇಂಡ ನಿಮ್ಮೆ ಶಿವನ ಒಂಜಿ ಅಂಶ ಇಮೇಡ ಉಂಡು ಗೊತ್ತುಂಡು ಬರ್ಪೆ 7 ಜನತ ಪುದೆನು ತುಂಬೆ ಬರ್ಪೆ ಮತ್ತೊಂದು ಬರ್ಪೆ ಅಪ್ಪಗ ದೂರಾಡ ತೋದು ಅವು ಏರು ಬತ್ತಿನ ಪನ್ಪೇರಿ ಅಪ್ಪಗ ಕಾಡಿನ ಕೊರಗತನಿಯೇ ಎಲ್ಸೂರು ಬರ್ಕೇರ್ದು ಕಪ್ಪ ಬತ್ತೊಂಬರೊಂದುಲ್ಲೆ ಗೇಣಿ ಸಂದೇಹ ಗೇಣಿ ಬತ್ತೊಂಬರೊಂದುಲ್ಲೆ ಆತ ಹೊರತುಗು ಪನ್ಪೇರಿ ಇನ್ನ ಈ ಕೈತಾಲ್ ಬರ್ರೆ ಬಲ್ಲಿ ದೂರ ಹೊಡೋದು ಕೈತಾಲ್ ಹೊಡೋದು ದೀಪೆ ಜಾವೆ ಅಲ್ಪ ಜಾಪೆ ಜಾದ ನಗೆ ಮೇಗೊಂಜಿ ಕುಲಾಯ್ ಪೋಡೆ ದಾದ ಅಪ್ಪನ್ ತೂಗೋಡು ಕೋಪ ಬರ್ಪುಂಡು ಯಾಣ ಕಣತಿನ ಈ ಗೇಣಿದ ಪುದೆ ಆವುಗೆ ಆನೆ ಬಾಕಿಲ್ ಮಗಳು ದಾಯಿ ಬುಡು ಪೂಜೆ ಹೆಂಗ ಆನೆ ಬಾಕಿಲ್ಲೇ ಪೊಗ್ಗೋಡು ಬಂತೇನೆ ಹಠಗಾಡುವೆ ಕುಲಾಯ್ ಪೊಗ್ಗು ಬರ್ಪೆ ಬಣ್ಣಾಗ ತಡಪೇರು 2 ಜನ ತಡಪೇರು ಕಾಳಗಾಪು ಮುಕ್ಳಿಗೆ 2 ಜನಕ್ಕೆ ಕಾಳಗಾನ ಏರ್ಪುರವು ಒಂಜಿ ಮೈಸಂದಾಯೆ ಬೊಕ್ಕೊಂಜಿ ಮಾಡಬತ್ತಿ ಮೈಸಂದಾರು ಬೊಕ್ಕೊಂಜಿ ಕೊಡಂಗಿನಾರು ಮುಕ್ಳು 2 ಜನ ತನಿಯನ್ ತಡುಪೇರು ತಡೆತದಾನ ಕಾಳಗಾಪು ಮುಕ್ಳ ನಡುಪು ಕಾಳಗಾದ ಮೂಜಿ ಜನಲ ಮಾಯಾಪೇರು ಕಾಯ ಬುಡ್ದು ಮಾಯ ಮೂಜಿ ಜನಲ ಒರಿಯತ್ತು ಮೂಜಿ ಜನಲ ಮಾಯ ಆತೇರಂದು ಅನ್ಪಿನ ಎಂಕ್ಲ ಹಿರಿಯಾಕಲಿ ಎಂಕ್ಲೆಗೆ ಪಂತಿನ ಕತೆ ನೆಟ್ಟು ಒಂದು ಎನ್ನೊಂಜಿರಡು ಸಂಶಯ ಪೊರ್ತು ಅಲಕ್ಕ ಮುಗಿದಾತ ಆಂಡಲ ಇತ್ತೆ ಆರು ಪುದೆ ಕರ್ಣಗ ಆರು ಬಂಡ್ರೆ ಎಂಕ್ ಬಾರು ಮಾತ್ರ ದೇತಂದನೆ ಎಂಕ್ 7 ಜನ ಉನ್ಪನಂಚಿತ್ತನ ಮನಸ್ಸು ಕೊರ್ಲೆ ಅವು ಅಂದ ಐಟ್ ಕೆಲವು ಕಲಿಗೊರ್ಲೆ ಬಣ್ಪನಂಚಿತ್ತನ ಉಂಡ ಅಂಚದಲ ಬಾಜಲ್ ಬಂತೆ ಬಾಜಲ್ ಪಣ್ಣೆ ಒಣಸು ಕೊರ್ಲೆ ಬಾಜಲ್ ಒಣಸ್ಕೆ ಬಾಜಲ್ ಕೊರ್ಲೆ ಬಡವ ಬಾಜಲ್ ಕಳ್ಳಿಗಂಗ ಸರಣಿಕೆ ಎಂದು ಜೈ ಎನ್ನ ಈ ಕಾರ್ಯಕ್ರಮ ಅಕೇರಿಗೆ ಸಮಯ ಕಂಡ 4 ಗಂಟೆ ಅಕೇರಿದೊಂಜಿ ಪ್ರಶ್ನೆ ಒಂದು ಏನು ಏಪಲ ಬರ್ಪನಂಚಿತ್ತನ ಪ್ರಶ್ನೆ ಈ ಗಂಗಸರ ಪಣಪನವು ಇತ್ತೆ ಕಲಿ ಬಣ್ಪನ ಅಮೃತ ಅವಿನಂಜಿ ಕೊರ್ಪನಂಚಿತ್ತನ ಉರ್ಕರುನಂಚಿತ್ತನ ಅಮೃತ ಮುಹೂರ್ತ ಕಾಲಡು ಮುಹೂರ್ತದಾರಿ ಮೂರ್ನಂಚಿತ ನೀರ ಅವಿನ ಸಂದೈತ ಮಲ್ಪೊಲಿ ಇಂದ ಯಾನ ಮಲ್ಪೆರೆ ಬಲ್ಲಿ ಅಮಲ ಹಾಪುಂಡವು ಆಂಡಲ ಯಾನ ಬಣ್ಪುನೆ ಅವರ ಒಂತೆ ಒತ್ತೊನಲಿ ಈ ಗಂಗಸರ ಬಣ್ಪುನವು ಆ ಕಾಲಡು ಕೊರಗ ತನಿಯ ಕೊರ್ಪನಂಚಿತ್ತನ ಕ್ರಮ ಇತ್ತನ ಗಂಗಸರ ಪನ್ಪಿನೇ ಇತ್ತಿಜ್ ಕೊರ್ಪಿನ ಇತ್ತಿಜವು ಗಂಗಸರ ಪನ್ಪಿನ ಆ ಸಂದರ್ಭ ದೆಪ್ಪುಣ ಒಂಜಿ ಹಿಂದೆ ಇತ್ತಿಜ್ ಆ ಪೊರ್ತುಡು ಕಳ್ಳಿ ಮೂರ್ನ ಮಾತ್ರ ಬೊಕ್ಕ ಗಂಗಸರ ಇತ್ತೀಚೆಗೆ ಜನಕಲು ಪರ್ದು ಜನಕಲ್ಲ ಹಾಲಾಯಿರಿ ಬೊಕ್ಕ ಒಂದು ಇಡೀ ಅವೇಡ್ದು ವೃದ್ಧಿ ಆತಜಿ ಗಂಗಸರ ಪರ್ದು ಗಂಗಸರ ದೈವದ ದೀಪನ ಕ್ರಮಣ ಇಜ್ಜಿ ಅಂತೂ ಎಂಕಲ್ನ ಸಮುದಾಯದ ಗಂಗಸರ ದೀಪನ ಕ್ರಮ ಇಜ್ಜಿ ಬಾರಿ ಪೊರ್ಲಾಂಡ್ ಇಡೆಗೆ ಮುಗ್ಗಿಜಿ ನನ್ನ ಒಂಜಿ ದಿನ ನಿಕಲು ಮುಜ್ಜನ್ಲ ಬರಡು ದಾಯಿಗೆಂಡ ಮಸ್ತ್ ಒರಿಂಡಿಗೆಂಡ ಇಂಕ ಮಸ್ತ್ ಪ್ರಶ್ನೆಲುಳ್ಳ ನಾನೊಂಜಿ ಮೂಜಿ 4 ದಿನ ಬಿಡ್ದು ನಿಕಲು ಮೂಜಿ ಜನಲ ಬರಡು ಆಯ್ತಾ ಜನಕಲು ಮಸ್ತ್ ನಿರೀಕ್ಷೆ ಪನೊಂದುಲೇ ಅಂಚಾದ ಸಾಮಾಜಿಕ ಜಾಲತಾಣಗ ತುಯ್ಯರೆ ಪೋತು ಜನ ಐಟು ಸುರುತ್ತೊಂಜಿ ಪ್ರಶ್ನೆ ಸುನಿಲ್ ಪೂಜಾರಿ ಎಸ್ ಒಂಜಿ ದಿನ ಮಂತ್ರದೇವತೆ ದೈವದ ಬಗ್ಗೆ ಕಾರ್ಯಕ್ರಮ ಮಲ್ಪಲೆ ಸರ್ ಖಂಡಿತ ಮಲ್ಪ ಆಯ್ಕೆ ನಿಘಂಟು ಮಲ್ತದಾತಂಡು ಪಾತ್ರೆಗತೆ ಮಲ್ತದಾತಂಡು ಬೊಕ್ಕ ಬಾಕಿದಕ್ಕಲ್ನ ಒವಿನ್ಲ
ಯಾನಿರೆಗೆ ಓದರೆ ಪೋಪುಜಿ ನೆಟ್ ಏರ್ಪುರಲ್ಲಿ ಎಪ್ಪು ಕೊಡ್ತಾರೆ ಪಾತ್ರೆಗತೆ ಮಲ್ತಾರೆ ಮಾತೆರೆಗಳ ಮಲ್ಲ ಸೊಲ್ಮೇಲು ಇನಿತ ಈ ಕಾರ್ಯಕ್ರಮದ ಸುಂದರಣ್ಣ ಅಂದೆ ಅಜ್ಜನೆ ಬಾಲರಾಜನ್ನ ಅಣ್ಣನ್ನ ಭಾರಿ ಪೊರ್ಲುಡು ನಿಕುಲು ಸಮಯದ ಮಿತಿಟ್ಟು ಒಂಜಾತ ಉತ್ತರ ಕೊರಿಯರ್ ನಿಕ್ಲಿಗೆ ಮಾತೆರೆಗಳ ನಮ್ಮ ಟಿವಿದ ಮಾತ ವೀಕ್ಷಕ ಬಂದಳು ಮಾತಿರ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತಂದಳ ದುಂಬ ದಿನಕ್ಕೆ ಮುರ ನಿರ್ದಿಂಚ ಈತ ನಿಕ್ಲು ಬರ್ಪುಜಿ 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 ಹಿಂದೆ ಬಂತಾರೆ ಇಂಥ ದಿನ ಬರ್ತಾರೆ ಮಸ್ತ್ ಜನದ ನಿರೀಕ್ಷೆ ಉಂಡು ಖಂಡಿತವಾದ್ಲ ಬರಡು ದಾಯಗಂಡ ನೀ ಬರ್ತಾರೆ ಪಂಡಿಜಿಂಡ ತಪ್ಪು ಆಪಂಡು ಎಂಕ್ ನಿಖಿಲ್ನ ಸಂಜೆ ಬಣ್ಣೆ ಭಾರಿ ಪ್ರೀತಿದಾರೆ ಅಂಚೆ ಇಲ್ಲ ಕಡೆ ಒಟ್ಟಿಗೆ ಬೆನಂತಿನ ಒಂದು ನಿಮಿಷ ಅಂಚೆನೆ ವೀಕ್ಷಕ ಬಂಧುಲೆಗ್ಲ ಅಂಚೆನೆ ಸಮುದಾಯದಾಗ್ಲೆಗ್ಲ ಯಾನು ವಿನಂತಿ ಮಾಡ್ತೋನೆ ಅಂಚನೆ ಕಂಡ ಕೋವಿಡ್ ದ ಇಂಡೇಶನ್ ಕಡ್ಡಾಯವಾದ ದೇತೋಡು ಯಾನ್ ದೇತೋಂದ್ರೆ ನಿಖಿಲ್ ದೇತೋಡು ನಮ್ಮ ರೋಗ ನಿರೋಧಕ ಶಕ್ತಿನಿ ಜಾಸ್ತಿ ಮಾಡ್ಕೊಂಡು ಬಂದಾಂಡ ಬೊಕ ಕೋವಿಡ್ ಕಾಯಿಲೆ ಬಲ್ಲಿ ಬಂತಿನ ಮನಸ್ಸು ಇತ್ತನಾಣ ಕಡ್ಡಾಯವಾದ ಇಂಡೇಶನ್ ದೇತೋಡು ಒಂದು ಸರ್ಕಾರದ ಕಾನೂನು ಸರ್ಕಾರ ಮಲ್ದಿನಿ ವಿಜ್ಞಾನಿ ನಕಲ್ ತಯಾರು ಮಾಡ್ತೀನಿ ಅಂಚಿನ ಇಂಡೇಶನ್ ಒಂದೊಂದು ಕಡ್ಡಾಯವಾದ ದೇತೋಡು ಬಂದು ನಿಖಿಲ ಮಾತಾಡಲು ವಿನಂತಿ ಮಾಡ್ತಾನೆ ಮಾತ ಮೂಜಿ ಜನ ಭಿನ್ನರಿಗಳ ಮಾತ ವೀಕ್ಷಕ ಬಂಧುನ ಬತ್ತಿರ್ದು ನಮ್ಮ ಟಿವಿದ ಬತ್ತಿರ್ದು ಕೃತಜ್ಞತಾ ಪೂರ್ವಕ ಚಿತ್ರ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತಂದಲ್ಲ ಸೊಲ್ಮೇಲೆ ವೀಕ್ಷಕ ಬಂಧುಳೆ ನಿರಂತರವಾದ ತೂಂದಿಪ್ಪುಲೆ ದೈವದಗಳ ಕಾರ್ಯಕ್ರಮ ಎಲ್ಲದ ದಿನತ ದೈವದಗಳ ಕಾರ್ಯಕ್ರಮದ ಏರು ಬರ್ಪೇರು ಎಂಚಿನ ವಿಷಯ ನಿಗಲು ಕಾತರ ತಿಡುಪುಲೆ ಇಂಥ ದಿನ ಮಾತಿರಲ ಬಾರಿ ಪೊರ್ಲು ಲೆಪ್ಪು ಕೊರಿಯರು ಪಾತ್ರಗತೆ ಮಲ್ತಾರೆ ನಿಕ್ಲಿಗೆ ಮಾತಿರಗಳ ತುಳುವನಾಡದ ಮೂಲ ಅಪ್ಪೆ ಕೊರಗತಿ ಅಪ್ಪೆ ಅಂಚಿತ್ತಿನ ಅಪ್ಪೆನ ಆಶೀರ್ವಾದ ಅಂಚಿತ್ತಿನ ಬೈಕರ್ತಿನ ಆಶೀರ್ವಾದ ಇಡೀ ಕೊರಗ ಸಮುದಾಯದ ಅನುಗ್ರಹ ನಂಗೆ ಮಾತಿರಗಳಿಪ್ಪಡು ನಮ್ಮ ಬದುಕುಡು ಸಂಕಷ್ಟ ಬತ್ತಿನಂಚಿತ್ತಿನ ಸಂದರ್ಭಡು ಈ ಪ್ರಕೃತಿದ ನಡುಟು ಮೇಳೈಸೇನಂಚಿತ್ತಿನ ಈ ಸಮುದಾಯ ನಮ್ಮನ್ನು ಒರ್ತು ಕಟ್ಟದು ಬದುಕಾದು ಒರಿಪಾದಿಂಡು ಮೊಕ್ಕಲಿಗೆ ನಮ್ಮ ಕೃತಜ್ಞರಾಕ ಪಣಪನ ಪಾತ್ರದೊಟ್ಟಿಗೆ ಇನಿತ ದೈವದಗಲ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದಿವಡ ದುಂಬು ಯಾನ ಮಾತ ಭಿನ್ನೆರಡ ಭಿನ್ನಪ ಮಲ್ಪುನೀತೆ ನಿಖಿಲ ಒಂಜಿ ಭಿನ್ನಪದಾದಂದು ಕೆಂಡ ದಯಮಂತುದು ಸಮಾಜದ ನಡುಟು ಸಂಕಷ್ಟಲು ಬರ್ಪುನಿ ಸಹಜ ಆಂಡ ನಮ್ಮ ಸಮಾಜಗೂ ಬೆರಿಪಾರ್ದು ಪೋಯರಬಲ್ಲಿ ರಾಷ್ಟ್ರೀಯತೆದ ಚಿಂತನೆ ನಮೈಪೊಡು ಸನಾತನ ಸಂಸ್ಕೃತಿದ ನಮೈಪೊಡು ನಮ್ಮ ತಪ್ಪು ನಂಕದಲ್ಲ ಅನ್ಯಾಯ ಆನಂದಂಡ ಎಂಚ ದುಂಬುದ ಕುಲು ಎದುರಿಸದರ ಅಂಚೆನೆ ನಮ್ಮ ಎದುರಿಸದು ನಮ್ಮ ಸನಾತನ ಭಾರತದ ಸಂಸ್ಕೃತಿದೊಟ್ಟಿಗೆ ಪಡತ್ತಂದೆ ಈ ಸಂಸ್ಕೃತಿಗೆ ಬೆರಿಪಾರ್ದು ಪೋಪನಂಚಿತನ ಪಲಾಯನವಾದಿಲು ನಮ್ಮ ಆಯರ ಬಲ್ಲಿ ಪಣಪನಂಚಿತನ ವಿನಂತಿದೊಟ್ಟಿಗೆ ಇನ್ನಿತ ಕಾರ್ಯಕ್ರಮ ಮುಗಿತಲ್ಲದ ಚುಕ್ಕಿದೇವಂದಲ್ಲೇ ಮಾತರೆಗಳ ಸೊಲ್ಮೇಲೆ